ಸಾರಿ, ನೆಟ್ವರ್ಕ್ ಪ್ರಾಬ್ಲಮ್. ಹಾಯ್, ನೆಟ್ವರ್ಕ್ ಇಜ್ಜಿಯಾ ಅತ್ತ ನೆಟ್ ಇತ್ತಿಡು ಯಾನ್ ಪಿರಪೋದು ಫುಲ್ ನೆಟ್ ಆಫ್ ಮಂತ್ ನೆಟ್ ಆನ್ ಮಂತೆ ಫುಲ್ಲು ನೆಟ್ ಕಟ್ಟಾದಿತ್ತನು ಎಂಚಿನ ಅಂದ್ ನೆಟ್ವರ್ಕ್ ಇಜ್ಜಿ ನೆಟ್ವರ್ಕ್ ಮುಲ್ಪ ಏರೆಗ್ಲಿ ಇಜ್ಜಿ ದಾದನ ಕಟ್ಟಾದಿತ್ತು ನೆಟ್ವರ್ಕ್ ದ ಸಿಂಬಲ್ ತುಪ್ಪೆ ಕಟ್ಟಿಯ ಯಾನ್ ಅಂಚ ಪೊಕಲ ಓಲೆ ಅಂಡ ಕಾಸಿಜ್ಜ ಅಂಚ ಪಂಡದ ತೂನಗ ಇತ್ತುಂಡು ಸುಮೇಶ್ ವಿಲ್ ಸೂಜಿನಿ ಚಂದ್ರ ವಲಯ ಗೊತ್ತು ಫ್ರಾಮ್ ಕೇರಳ. ಓ ಕೇರಳ. ಸುಮೇಶ್ ಲಾಲು ಸೂರಜಿನಿ ಚಂದ್ರ. ಓ ಮಮ್ಮಿ ನೆಟ್ವರ್ಕ್ ಇಜ್ಜಂಡೆ ಸಂತೆ ಕಟ್ಟಿ ಅವರ 4G ಬತ್ತಿಡು 4G ಬತ್ತಿಬೇಕು ನೆಟ್ವರ್ಕ್ದ ಅಡ್ಡಗೆರೆ ಬುರ್ದುನು ಅವು ಆನ್ ಐನೇಜಿ ಬೊಕ್ಕ ಕೂಡ ರೀಪ್ಲೇ ಪೋದು ಫುಲ್ ಬ್ಯಾಕ್ ಪೋದು ಕನೆಕ್ಟ್ ಮಂತದ್ದು ಬತ್ತೀನಿ ಒಂಚು ಸಂತೆ ಮಾರ ನೆಟ್ವರ್ಕ್ ಕರ್ಮನೆ ಸಾಕಾನಿಂಗ್ ಬಕ ಒಂಜಿ ಲೈವ್ ಒಂಜಿ ಲೈಕ್ ಕೊರು ಮಾರಯ. ಕನ್ನಡ ಆರ್ ತುಳು, ಕನ್ನಡ ತುಳು ಮಿಕ್ಸ್. ನಾವು ತುಳು ಮಾತಾಡೋದು, ಕನ್ನಡ ಬರ್ತದೆ. ಬಾಕಿ ಒಂದೇ ಲೈಟ್ ಆಪ್ ಮೋನಿಗೈಕ ಕನ್ನಡ ತುಳು ಮಿಕ್ಸ್. ನೀವು ಕನ್ನಡ ತುಳುವಾ? ಕೇರಳ ಮಲಯಾಳಿ ಓನ್ಲಿ? ದಕ್ಷಿಣ ಕನ್ನಡ. ನೀವು ಕೇರಳ ಅಲ್ವಾ? ಕನ್ನಡ ಬರ್ತದ ಮಾತಾಡ್ಲಿಕ್ಕೆ? ಶೋಭಾ ಅಜ್ಜಿ ಬರ್ತಿತ್ತೀನಿಯಾ? ದಿಸ್ ಈಸ್ ಮೈ ನೇಮ್ ಸುಮೇಶ್. ಡಬ್ಬಿದ ಈಗ ಐಟು ಲೈನ್ ಇಜ್ಜ ಐಟು ಮೂಜಿ ದೀತು ಜನ ಎದುರು ತಿರ್ತಿಡು ಏನ್ ದಾಸೆ ಮತ್ತು ಒಗರ್ನ ಬೇಡ ಜನ ಮೌಕೂರೆ ಇಂಕ ಸ್ಟ್ಯಾಂಡ್. ಎಸ್, ದಕ್ಷಿಣ ಕನ್ನಡ. ಅವೇ ಹನ್ನೊಂದು ದೀಪ ಮೊಬೈಲ್ ದೀಪ ಓಲುಂಡವು ತುಲೆಗಲ್ಬಿದ್ರು ಅಲ್ಪುಂಡ. ಸ್ವಲ್ಪ ಕನ್ನಡ ಬರುತ್ತೆ. ಹೌದಾ? ಮಾತಾಡಿ. ನೀವು ಮಾತಾಡ್ತಾ ಇದ್ರೆ ನಿಮಗೆ ಜಾಸ್ತಿ ಬರ್ತದೆ ಕನ್ನಡ. ಮಾತಾಡ್ತಾ ಇರಬೇಕು ಕನ್ನಡ. ಮಾತಾಡಿ ನಿಮಗೆ ಜಾಸ್ತಿ ಕನ್ನಡ ಬರ್ತದೆ. ಸ್ಕಿಪ್ ಮಾಡಬೇಡಿ ಕನ್ನಡ. ಏನಾದರೂ ಅರ್ಥ ಆಗಲಿಲ್ಲ ಅಂದರೆ ಕೇಳಿ ಹೇಳ್ತೇನೆ. ಆತ ಐಟ್ ತೊಟ್ಟೆಡು ಪೂರ ಪಾಡ. ಪ್ರಜ್ವಲ್ ಮ್ಯಾಂಗ್ಳೂರ್. ಹಾಯ್ ಚುರುಂತ್ರೆ ಒಂದೆ
ಎನ್ನ ಮೊಬೈಲ್ದ ಕರ್ಮ ಅವು ಒಂಜಿ ಸರಿ ಕಟ್ ಉಂತುಲ್ಲೆಜ್ಜಿ ಬಚ್ಚ ಕೊತಿಪು. ಇಷ್ಟೇ ಎತ್ತನ ಕೊರ್ಲೆ ಪ್ರಜ್ವಲ್ ಇಷ್ಟುಂಡಾ ಲೈಕ್ ಕೊರ್ಲೆ ಯಾಂದೆತ್ತನೆ ಚೂರು ಉಂತುಂಡ ಕಾರು ಬೇನೆ ಹಾಪುಡು ಮಲ್ಲೆಜ್ಜಿ ಎಂಕೋಸ್ಕರ ಉಂತೊಲಿ ಯಾನ ಉಂತಾರೆ ಅಂಚ ಉಂತಾರೆ ಪನ್ನತ್ ಈಟಿಡು ಕಾರ್ ಬೇನಣ ಮಲ್ಲೆ ಜೊಜ್ಜಿರು ಕುಲ್ಲೆ ಯಾನಿಕ್ಲೆ ಕುಲ್ಲವೆ ಯಾನಿಕ್ಲೇನು ಕುಲ್ಲವೆ ಯಾನ್ ಮೊಬೈಲ್ ಮುಲ್ಪ ಸ್ಟಿಕ್ ಉಂತ ಒಂದುಲ್ಲೆ ಮಾರ ಅವಸರ ಮನ್ಪೊಡ್ಚಿ ಚೂರು ಅವಸರವೇ ಅಪಘಾತಕ್ಕೆ ಕಾರಣ ಕೇಂದ್ರ ಜಾರ ಕತೆ ಹಾಂ ನನ ಕುಲ್ಲೆ ಅಂಚ ಎನ್ನ ಮೊಬೈಲ್ದ ಬತ್ತರ ತುಲೆ ಓಕೆ ಹಾಂ ಕುಲ್ಲಿಯೆ ಬಿಡ್ಲಿ ಯಾನ್ ಮೊಬೈಲಿನ ಕುಲ್ಲೆ ಆಯ್ ಮಾರ ಸಾವ ಒಂಜಿ ಕರ್ಮನೆ ಮೊಬೈಲ್ದ ಅವು ಮಗುರುಂಡು ಆನೆ ಮಗುರ್ಲಕ ವೈಶು ಅಶೋಕು ಹಾಯ್ ಪಲ್ಲೆ ದೇವರೇ ಒಂಜಿ ಸೆಕೆ ಪುನ್ ಮಾರೆ ಇತ್ತೊಂಜಿ ಗಾಲಿ ಜೋರು ಬತ್ತನೆ ಎನ್ನ ಮೊಬೈಲ್ ಡಬ್ಬ ಬುರುಡು ಫೋನ್ ಒಂಜಿ ಜಾಗ್ರತೆ ಓ ದೇವರೇ ಎನ್ನ ಫೋನ್ ಪೋಡ ಇಂಕ ಏರಲ್ಲ ಮಂಡೆ ಬಿಸಿ ಯಾನಿಜ್ಜಿ ಯಾಲ ಮಿತ್ರದಿತ್ತು ಯಾಲಲ್ಲ ಆಗಿದ್ದು ಪೂರ್ವೆ ಮೊಬೈಲ್ ಮಿನಿ ಬೂರ್ಡ ಕನ್ನಡ ತುಂಬ ಇಷ್ಟ ಲ್ಯಾಂಗ್ವೇಜ್ ಮಾತಾಡ್ತಾ ಬರಲ್ಲ ಮಾತಾಡಿ ನಾವು ನಿಮ್ಗೆ ಹೇಳಿಕೊಡ್ತೇವೆ ಕನ್ನಡ. ಇಲ್ಲಿ ಪ್ರಜ್ವಲ್ ಇದ್ದಾರೆ ಹೇಳಿಕೊಡ್ತೇವೆ. ವನಸ್ಸು ಮಲ್ತೆ ಹಾಯ್ ಅಶೋಕ್ ಹಾಯ್ ವೈಶು ನಿಕಲಾಂಡ ವನಸ್ಸು ಆಂಡ ನನ್ನ ಆವುಡ ದಾದೇಶ್ವರಿ ನೀ ಎಂಕ್ ಸ್ಪೆಷಲ್ ಯಾನಿ ಒಂಜಿ ವ್ಲಾಗ್ ಮಂತೀನಿ ಮಾರ ಪಂಡ ಎಂಕ್ ಯೂಟ್ಯೂಬ್ ಇಡ್ಬೋದು ಎಂಕ್ ಐಟ್ ಕಾಮಿಡಿ ದಲ್ಲ ದೆಪ್ಪುಡಿತು ದೆತ್ತೆ ಕಾಮಿಡಿ ದೆತ್ತದು ಫುಲ್ ಸೆಟ್ಟಿಂಗ್ ಮಂತೆನಾ ಸೆಟ್ಟಿಂಗ್ ಮಲ್ತ ಪೋಯ್ ಕಾಮಿಡಿ ತೆಲಿಪುನ ಪಾತೆರ್ನ ಒಂಜುಂಡತ ಯೂಟ್ಯೂಬ್ ಕರೆಕ್ಟ್ ಮಂತದು ಎನ್ನ ಮೊಬೈಲ್ ಮಗುರು ಒಂದುಂಡು ಮರ್ದೆ ಇರ್ಲಕ ಸರಿ ಒಂಚೂರು ಮಲ್ತೆ ಅವು ಏನೆಲ್ಲ ಅಪ್ಲೋಡ್ ಮೀನ್ದ ಒಂದು ಮೀನಿನ ಕತೆ ಎಂದು ಪಾಡ್ದೆ ಎಲ್ಲ ಕಾಂಡುತ್ತಲೆ 10 ಗಂಟೆಗೆ ವ್ಲಾಗ್ ಪಾಡುವೆ ಸ್ಟಾರ್ಟ್ ಆಪುಡು. ಎಲ್ಲಿ ಉತಿಥಿ ಪ್ಲೇಸ್ ಇದು ಮಂಗಳೂರು ಸುರತ್ಕಲ್. ನಮ್ಮದು ಮನೆಯ ಒಳಗೆ ರೂಮ್ ಉಂಟಲ್ಲ ಅಲ್ಲಿ ಕೂತ್ಕೊಂಡಿದ್ದು. ಹೊರಗೆ ಕೂತ್ಕೊಂಡಿದ್ರೆ ನೆಟ್ವರ್ಕ್ ಇಲ್ಲ, ಒಳಗೆ ಕೂತ್ಕೊಂಡ್ರೆ ನೆಟ್ವರ್ಕ್. ಹಾಗೆ ಅಂಚ ಪ್ರಜ್ವಲಿ ಅಂದಾದ ಮಂತೀನಿ ಪಾಡ್ದೆ ಅಂಡ ತೂಲೆ ಕಾಮಿಡಿ ಲಕ ಉಂಡು ಗೊತ್ತಿಜ್ಜಿ ಐಟಿ ಅನ್ ಕಮೆಂಟ್ ಇನಿಯ ನಾವು ಇನಿ ಪಾಡ್ದೋಡು ಈರೇ ಎನ್ನ ಬಸ್ ಇದು ಎನ್ನ ಬೆಸ್ಟ್ ಫ್ರೆಂಡ್ ಕಾವ್ಯ ಅಂದ ಎನ್ನ ಬೆಸ್ಟ್ ಫ್ರೆಂಡಾ ಓಲ್ಪ ಅವಳ ಕಾವ್ಯ ಪುದರ್ ತೂಕ ಎಂಚ ಉಂಡು ಈರೆನ ಮಿನಿದ ಮೀನಿ ಫ್ರೈ ಇಲ್ಲ ಕಜಿಪುಲ ಕೋಡೆ ತೆತ್ತಿಗಿಂತ ಕಡೆತಿನ ತೂಲೆ ಯಾನ್ ಇನಿತ ವ್ಲಾಗು ಎಲ್ಲೆಗೆ ಯಾನ್ ಅಪ್ಲೋಡ್ ಮಂತಂದುಲ್ಲ ಅವಂತ ಡಿಫ್ರೆಂಟ್ ಆದುಂಡು ಸೋಕಾಪುಂಡು ಬತ್ತನ ಮುಂಗುಲು ಮುಸುಂಟು ಬತ್ತೇರು ಓದಿ ಮುಸುಂಟು ದಾರು ಪಾಪ ಮಾರ ಮುಂಗುಲು ಮುಸುಂಟು ದಾರು ಪೋಯಿರು ಮಾರ ಪನ್ನೊಂದು ಜನಕ್ಲೇನು ತೆಲ್ಪ ಒಂದು ಕಾಮಿಕ್ ಮಲ್ತೊಂದು ಅನ್ನನೇ ಒಂಜಿ ಲೈಫ್ ಸ್ಟೈಲ್ ಪೋಂದಿತ್ತನು ದಾದ ಮನ್ಪುನು ಜನಕ್ಲು ಇನಿ ಇತ್ತನ ಎಲ್ಲ ಇಜ್ಜೇರು ಆತಪ್ಪ ಎಲ್ಲ ಪಾಡುವ ಮಾತ್ರ 10 ಗಂಟೆ ಪಾಡುವ ಇನಿ ನಾನು ಅಪ್ಲೋಡ್ ಮಂತೀತ ಎಲ್ಲ 10 ಗಂಟೆ ಬರ್ಪುಂಡು. ಓಕೆ ಮಿಸ್ ಮಲ್ಪಂದೆ ಎನ್ನ ವೀಡಿಯೋ ತೂಲೆ ಅಂಚನೆ ಆಯ್ತು ಒಂಜಿ ಪಾಡ್ದೆ ಗೊತ್ತುಂಡ ಆಜಿ ಮೀನುಡು 5 ಜನಕ್ಕೆ ಇಂಕ್ಲಿಗೆ ಮೀನಾಂಡ ಒಂಜಿ ಮೀನು ಒರಿದುಂಡು ಎಂಕ್ ಕಮೆಂಟ್ ಪಾಡ್ನಕ್ಲಿಗೆ ನಾ ಮೀನು ಕೊರ್ಪೆ ಪಡ್ಡು ದಾಂಡಿಗೆ ನೀ ಖಾಲಿ ಮೀನು ಎಲ್ಲ ಪಾಡ್ದಿನ ಮಾತ್ರ ನಿಕ್ಲು ದೆತ್ತೊಂದು ತಿಲ್ಲೆ ಬಾಬಾ ಒಂದು ಸ್ವಾಡಿ ಮೀನು ಎಲ್ಲ ದೆತ್ತೊಂದು ನಿಕ್ಲು ಕಾಯ್ತಿಲ್ಲ ಎಂಡ ಮೀನಿಜಿ ಕೇಳೊಡ್ಚಿ ನನ್ನ ಮೆಸೇಜ್ ಯಾರು ಬಾರ ಮಾಡಿ ಎಂಕ್ ಬೋಡ್ ಪಡ್ಡದು ಗೊರ್ಪುಜಿ ಒಂದು ಜಿಂಗು ಜಿಕ್ಕ ಓಂಡು ಜಿಂಗು ಚಿಕ್ಕ ಇನ್ನ ಜಿಂಗಿ ಚಿಕ್ಕ ಅವಳುಂಡು. ಓ ಕಾವ್ಯ ಒಂಚೂರು ಬಲೆ ಏರಿ ನನ್ನ ಫ್ರೆಂಡ್ ಬಂಡಾರತ ಬತ್ತ ಪಾತಿರ್ಲಿ ಏರವು ತುಲೆ ಯಾರವು ತೆಲಿಪುನ ಜನ ಏರು
తెలిపున జన తెలిపున జನ ಕೂ ಈ ಬರ್ತಿ ನೋಡಿ ಏನನ್ನು ಒರಿ ಆಂಡಲ ಕೇಂಡರ ಮಾರಿಲು ఏ మాతెర్ల వర శోభ బల్లే శోభ ఉండరా చాపర్యానా ఎంక ఈత జನ సపోర్ట్ ఉల్లారు లైక్ తుండ 4 లైక్ ఈతేనా ಈರು ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಯಾನ್ ಈರು ವೀಡಿಯೋ ತೂದು ಮೀನು ತಿನ್ಪೆ ಆವಾವ್ ಆಡ ಸೋಡಿ ಮೀನು ಕಾಯ್ಪಾವ ಸೋಡಿ ಮೀನು ಯಾನ್ ಕಾಯ್ತದಿನಿ ಆಜಿ ಮೀನುಡೆ ಇಂಗುಲ 5 ಜನ ತಿಂದ ಒಂಜಿತ್ತನು ಮಾರ್ರೆ ಐಟಿ ಯಾನ್ ಕಮ್ಮಿ ಇನಿ ಪಾಡುನಾಂಡ ಇನಿ ಯಾನ್ ಅಪ್ಲೋಡ್ ಮನ್ಪುನಾಂಡ ಪಂತ್ವೆ ಹಾಂ ಅಪ್ಲೋಡ್ ಮನ್ಪುನಾಂಡ ಯಾನ್ ಪಂತ್ವೆ ಇನಿ ಪಾಡ್ದನ ಇನಿ ನಿಕ್ಲಿ ಪಂತೊಲಿ ಯಾನ್ ತುಯ್ಯ ಯಾಂಕ್ ಬೋಡು ಎಂಕ್ ಬೋಡು ಯಾನ್ ಐಟ್ ಪಾಡ್ದಿದ್ ಏರೇ ಬೋಡು ಅಕ್ಲು ಕಮೆಂಟ್ ಬಂತು ಪಲ್ಲೆ ಯಾನಕ್ಲಿ ಇಲ್ಲ ಕೊರ್ಪೆ ಅಂದ್ ಬಂತೆ ಕೂ ಪಂದ್ ದಾದ ಕಕ್ಕೆದೇರುನಾ ಕುಲೆ ಕಲ್ಕುನವು ಸೋಬಾಯ್ ಆಯ್ ಅಣ್ಣ ಅವೇರು ಮಾರಯ್ಯ ಅಣ್ಣನ ಈರು ಬಾರಿ ಪೊರ್ಲು ಉಲ್ಲರೆ ತುಳುನಾಡು ಅಂದ ಕಾವ್ಯ ಬಂಡರ್ತ ಓಲ್ತ ಕಾವ್ಯ ಓ ಊರು ಈರು ಬಾರಿ పొరులు ఉల్లరే తులునాడు యాన తులునాడు పొరులు ಜನರದು ಶೋಕದಾಕುಲು ಶೋಭೊಲ್ಲಾಲ್ ಬಾಡಿ ಗಾರ್ಡ್ ನೆನಪಿಜ್ಜ ಎನ್ನ ಸೋಭ ಎನ್ನ ಬಾಡಿ ಗಾರ್ಡ್ ಎನ್ನ ಬಾಡಿ ಗಾರ್ಡ್ ಅವ ಏರ್ಲ ದಾಲ ಪನರ್ಚಿ ಶೋಭಾ ಡಾರ್ಲಿಂಗ್ ಅಲ್ಲಯ್ಯ ಅಜ್ಜಿ ಶೋಭಾ ಡಾರ್ಲಿಂಗ್ಗೆ ಅಜ್ಜಿ ಬಿಗ್ ಬಾಸ್ ಕಾವ್ಯ ಕಾವು ಬಿಗ್ ಬಾಸ್ ದ ಕಾವ ಯಾನ್ ಗಿಲ್ಯತ್ ಶೋಭ ಮುದ್ದು ಶೋಭ ಕಿನ್ನಿ ಹಲೋ ಹಾಯ್ ಭೀಮ್ರಾಯ್ ಡನ್ ಥ್ಯಾಂಕ್ ಯು ಪ್ಲೀಸ್ ಸ್ಟಡಿ ಕನ್ನಡ ಓಕೆ ಕನ್ನಡದಲ್ಲಿ ಮಾತಾಡಿ ಶೋಭಾ ಇಲ್ಲಿ ಟೀಚರ್ ಇದ್ದಾರೆ ಒಬ್ರು ನನ್ನ ಲೈವಲ್ಲಿ ಟೀಚರ್ ಇದ್ದಾರೆ ಶೋಭಾ ಅವರು ಕನ್ನಡ ಕಲಿಸಲು ಎಕ್ಸ್ಪರ್ಟ್ ಆಯ್ತಾ ಶೋಭಕ್ಕ ಕ್ಯೂ ಕೂ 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 ನಾಗರಾಜ್ ಪೂಜಾರಿ ಕೂ ನೀನು ಕುಲೆ ಒಯ್ದಿನ ಅಂದು ಬಾಡಿ ಗಾರ್ಡ್ ಲೈವ್ ಸ್ಟಾರ್ಟ್ ಹೆಣ್ಣು ಆಲುಪ್ಪಲ್ ಶೋಭಾ ಅನೀಶಾ ಯಾವ ಈರ್ನ ಐಡಿ ಕೋಡ ಏರ್ನ ಐಡಿ ಅಜ್ಜಿನ ಪಲ್ಲೆ ಮಾರ್ರೆ ಈರ್ ಪನೋಡು ಯಾನ್ಕೆ ನೋಡು ಸ್ಕೂ ಲೈಕ್ ಡನ್ ಥ್ಯಾಂಕ್ ಯು ಚಂದ್ರಶೇಖರ ಸೆ ಹಾಯ್ ಶೋಭನ ಕಂಡನಿ ತೂಯಂಡ ಗುವೆಲ್ಲಾಗಿ ಬೊರ್ಚಿ ಮಾರ್ರೆ ಪಾಪ ಆಯ್ ಪಾಪ ಬದುಕಡಿ ಲಾಸ್ಟ್ ಮುಟ್ಟಲ್ಲ ಅಲ್ಲೊಟ್ಟಿಗೆ ನಿಪ್ಪಣ್ಣಿಕು ದಾನಿ ನಂಜಿ ದಾಯಿಗೆ ನಂಜಿ ಓಲಾಂಡಲೊಂಜಿ ಬದುಕದು ನಟ್ಟದಾಂಡ್ಲ ತಿನ್ನುವೇತ ಬದುಕದಿತ್ತನ ಶೋಭಾ ಸ್ವಲ್ಪ ಕನ್ನಡ ಟೀಚ್ ಮಾಡು ಪ್ಲೀಸ್ ಶೋಭಾ ಕನ್ನಡ ಕಲಿಸಿಕೊಡಿ ಹಾಗೆ ಬರೀರಿ ಆಯ್ತಾ ಶೋಭಾ ಕನ್ನಡ ಕಲಿಸಿಕೊಡಿ ಕನ್ನಡ ಇಂಗ್ಲೀಷ್ ಹಿಂದಿ ಇರೇಗ ಕಾಮಿಡಿ ಇಷ್ಟನಾ ಹೆಂಗೆ ಮಸ್ತ್ ಇಷ್ಟ ಕಾಮಿಡಿ ಹಿಂದಿ ಸಾಂಗ್ ಕನ್ನಡ ಸಾಂಗು ತುಳು ಸಾಂಗ್ ಅರವಿಂದ್ ಬೋಳಾರ್ ವಾಮಂಜೂರು ಕಾಪಿ ಕಾಡು ಬಕ್ಕ ಕುಡು ಅಕಲ್ ಬಾತ ಮಸ್ತ್ ಇಷ್ಟ ಹೆಂಗೆ ಐ ಆಮ್ ಇಂಗ್ಲೀಷ್ ಮಿಸ್ ಶೋಭಾ ಡಾರ್ಲಿಂಗ್ ಶೋಭಾ ಕನ್ನಡ ಕಲಿಸಿಕೊಡಿ ಎಸ್ ದಾದ ಪ್ರಭು ಶೋಭಾ ಅವರಿಗೆ ಸುಮೇಶ್ ಅವರಿಗೆ ಸ್ವಲ್ಪ ಕನ್ನಡ ಕಲಿಸಿಕೊಡಿ ಚಾರ್ಜ್ ಉಂಟಾಯ್ತಾ ಕನ್ನಡ ಕಲಿಸಿದ್ರೆ ಇದು ಟ್ಯೂಷನ್ ಅಲ್ವಾ ಹಾಗೆ ಟ್ಯೂಷನಿಗೆ ಬರುವಾಗ ಸ್ವಲ್ಪ ಚಾರ್ಜ್ ಉಂಟು ಮತ್ತು ಗುರು ಭಿಕ್ಷೆನಾ ಕರ್ನಾಟಕ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ದಾದಾ ಪ್ರಭು ಥ್ಯಾಂಕ್ ಯು ಸೋ ಮಚ್ ಅಲ್ಲ ಶೋಭಾ ಈ ನಿನ್ನ ಸ್ಕ್ಯಾನರ್ ಪಾಡೋಡಾ ಕನ್ನಡ ಇಂಗ್ಲೀಷ್ ಕಲ್ಪ ಟೀಚರ್ ಉಳ್ಳೇರು ಬರೋಡಾ ನೀ ಕಲ್ಪಲಾಪು ಮುಲ್ಪಲಾಪು 2 ಜನಕ್ಕೆ ಶೇರ್ ಅವ ಗುರು ದಕ್ಷಿಣ ನಾನು ಗುರು ಭಿಕ್ಷೆ ಅಂತ ತಿಳಿಸುತ್ತ
ಅಜ್ಜಿ ಗುರು ಭಿಕ್ಷೆಗೆ ಸೋಮನ ಅಟ್ಟರೆ ಬೋಡಾತುತ್ತೆ ಈ ಅನ್ನ ಕನ್ನಡಡು ಯಾನ್ ಮೀನಿ ಕನ್ನಡ ಕಲ್ಪಾರೆ ಬೋಡ ಆಕಲಿ ಕನ್ನಡ ಕಲ್ಪಾಯರು ಆಕಿರ್ಬೇಕು ಸೇರ್ದು ಹೆಂಗೆ ದಯಪಂಡ ಹಿಂಗೆ ಕನ್ನಡ ಗೊತ್ತಿದ್ದಿದ್ದೀರಿ ಗೊತ್ತುಂಟದ ನಾವು ಕನ್ನಡ ಮಾತಾಡ್ತೇವೆ ಆದರೆ ಅಷ್ಟು ಅಂದರೆ ಇಲ್ಲ. ಐ ಆಮ್ ಸ್ಕೂಲ್ ಟೀಚರ್. ಎಸ್, ಓಕೆ. ಐ ಲೈಕ್ ಯು ಶೋಭಾ. ಕಾವ್ಯ ಐ ಲೈಕ್ ಯು ಶೋಭಗೆ ದೆತ್ತು ದಕ್ಕಲೆ ಐಡಿನ ಓ ಐಡಿನಿಯಾ ಯಶಿತ್ ಭಾರತಿ ಅಕ್ಕ ನರ್ಸ್, ನಾನು ನರ್ಸ್. ಓ ಐಡಿ ಕಾಕ ಗಗ ಚಾಚಾ ಜಾಜ್ಞ ಟಾಟಾ ಡಾಡನ ತಾತ ದಾದನ ಪಾಪ ಬಾಬಮ್ಮ. ಇದು ಕನ್ನಡ. ಕಾವ್ಯ ಪೊನ್ನ ಹುಡುಗಿ ಕಾವ್ಯ. ಓ ಕಾವ್ಯಶ್ರೀ, ನೀವು ಹುಡುಗಿಯಾ? ಯಕ್ಷಿತ್ ಏನೇನು ತಕ್ಕೊಡಿಯಾ ಯಕ್ಷಿತ್? ಏನೇನು ದಕ್ಕೆರೆ ಬಣ್ಣೀನಿ ಗೀತ ದಕ್ಕಲೆ ಬಂಡಿ. ಯಾರನ್ನು ಬಿಸಾಡಬೇಕು ಯಕ್ಷಿತ್, ಸ್ವಲ್ಪ ಹೇಳಿ. ಮನಿ ಮರ್ಲೆ ಒರಿ ಮೆಸೇಜ್ ಪಾಡೊಂದುಲ್ಲೇತಾ ಟ್ರೋಲ್ಸ್ ಅಡ್ಡ ಅತ್ ಸ್ವಯ ಡಾರ್ಲಿಂಗ್ ಮಾತ ಪನ್ನೊಂದುಲ್ಲೆ ಅవి ಈಯತ ನಿನ್ನ ಸಂಬಂಧತ ಅಜ್ಜಿ ಟ್ರೋಲ್ಸ್ ಅಡ್ಡ. ಯಕ್ಷಿತ್ ಕೋಡವೆ ಏರ ಒಂಜಿ ಮೂಜಿ ಕಾಸ್ತ ಐಡಿ ಬರೋಂತೇರಿಯ ಪೊನ್ನ ಪುದರಿ ಮೂಜಿ ಕಾಸ್ತ 3 ಕಾಸಿನವ. ಹಾಯ್ ಪೂರ್ಣಿ ಅಕ್ಕ ಲೈವ್ ಉಳ್ಳೇರು ಅಂದೆ. ಓಕೆ ಹ್ಯಾಪಿ ಲೈವ್ ಅಕ್ಕ. ಥ್ಯಾಂಕ್ ಯು ಜೇಕೆ. ನಾ ಹೊರ ಕಟ್ಟಾಂಡಿ ನೆಟ್ವರ್ಕ್ ಇಜ್ಜಂದೆ ಅವು ಅಜ್ಜಿ ಏರುಂದು ಗೊತ್ತೇಂಗ್ಲೆ ಆಯ್ನೇ ನೇರ್ಪವು ಆಯ್ನೇ ನೇರ್ಪಡ್ಬೇಕ ದಾಲತ್ತು ಅವು ಏರು ಪೂರ್ಣಿ ಶಶಿಯ ಎಂಬಂಡು ಪಾತೆರಿ ಅದ ನಿಂಡ ಯಾನು ಅವು ಪೂರ್ಣಿ ಕುಜಲ್ ಫುಲ್ಲು ಸ್ಟ್ರೈಟಿಂಗ್ ಮಂತೀತೇರು ಅವು ಪೂರ್ಣಿ ಪೋದು ಬತ್ತೀನಿ ನನ ಇರ್ನ ಲೈವ್ ಡೇ ಪುನಿ ಇಜ್ಜಿ ಪೋದು ಪಾತೆರ ಬತ್ತ ಬರೋಡಿ ಯಾರಿಗ್ಲೇ ಬೇಜಾರವ ಎನ್ನಡಿ ತಿನ್ನೋಕ್ಲು ಮತ್ತೆ ಹಂಚಿ ಪೋಂದಿಲ್ಲ ಏರ್ಪಾಡದು ಹೈಕ್ ಒಂಚೂರು ಜನ ಪಕ್ಕ ಪಾತೆರದ ಪಡು ಅಕ್ಕ ಎಂಕ್. ಎಸ್, ಎಂಕ್ ಸೊಯ್ಯ ಇಜ್ಜತ್ತು ಎನ್ನ ಇಪ್ಪುನ ಇತ್ತೆ ಒಂದು ಒಂಜಿ ಐಡಿ ఒక ಅಜ್ಜಿ ಏರು ಟ್ರೋಲ್ಸ್ ಅಡ್ಡ ಕೋಡೆ ಒಂಜಿ ಬತ್ತಿತ್ತಿಲಿಯಾ ಯಕ್ಷಿತ್ ಅವು ಇಂಚಿನ ಪಂಡೇರು ಮಾರ್ರೆ ಒಂಜಿ ಮೂರು ಕಾಸಿನವ ಬೊಕ್ಕೊಂಜಿ ಬೆತ್ತಿತ್ತೇರ ಇಜ್ಜಿ ಪೋದು ಬತ್ತಿನಿಲ್ಲ ಇವಾಗು. ಓಕೆ ಅಜ್ಜಿ ಬೇತೆ ಬೇತೆ ಅತ ಯಕ್ಷಿತ್ ಬೊಕ್ಕೊಂಜಿ 3 ಕಾಸಿನವ ಬತ್ತಿತ್ತೇರು ಐಡಿ ಬ್ಲೂ ಕೊರ್ಲೆ ಬಂಡೇರು ಬ್ಲೂ ಕೊರ್ದೆ ಬೇಕ ಬ್ಲೂ ಗೆಪ್ಲೆ ಬಂಡೇರು ದಾದ ವಿಷಯ ಅಂತ ಗೊತ್ತಿಜ್ಜಿ ಮಾತ್ರ ಆತ ಬಂಡೇರು ದಾದಕ್ಕಂತ ಗೊತ್ತಿಜ್ಜಿ. ಶೋಭನ ಅಜ್ಜೋ ಡೆನ್ನಾನ ಸುಮೇಶ್ ಎಲ್ಲಿದ್ದೀರಿ? ಕನ್ನಡ ಓದುವವರು, ಕನ್ನಡ ಮಾತಾಡುವವರು ಬನ್ನಿ. ಇಜ್ಜಿ ಓದು ಬರ್ತೀನಿ ಅಜ್ಜಿ. ವಸಂತ್ ಒನಸಾಂಡೆ ಆಂಡಿ ಎನ್ನ ಒನಸಾಂಡ್ ದಾದೆ ಕಜಿಪು ಇಂಕ್ ಸಾಡಿ ಫ್ರೈ ಬೂತಾಯಿ ಕಜಿಪು ಯಾನ್ ಹೈಡ್ ಆದಿಪ್ಪುನ ಗಾಲ ಟ್ರೋಲ್ಸ್ ಅಡ್ಡ ಮೆಸೇಜ್ ಪಾಡೊಂದು ಇತ್ತುಂಡತ ನೆಟ್ ಎಂಕ್ ಮೆಸೇಜ್ ಪಾಡ್ರೆ ಆ ಒಂದು ಇಜ್ಜಂಡದ. ಓ ಅಂದ್ಯ ಯಾರ ಅಂಚ ಅಂದಾಜು ಮಂತೆ ಬೊಕ್ಕದಾದನ ಒಂಜಿ ಡೌಟ್ಲಾಗ ಕೇನುನಿ. ಶರಣು ಪೂಜಾರಿ ಹಾಯ್. ಇನ್ನ ಕಜಿಪು ದಾದೆ ಎಂಕ್ ಬೂತಾಯಿ ಕಜಿಪು ಸಾಡಿ ಫ್ರೈ ಎಲ್ಲ ವೀಡಿಯೋ ಪಾಡ್ಬೆ 10 ಗಂಟೆಗೆ ತೂಲ ಮಿಸ್ ಮನ್ಪೊಡ್ಚಿ ಅಂದ ಅಂಚಂಡ ಅಜ್ಜಿ ಟ್ರೋಲ್ಸ್ ಅಡ್ಡ ಬೇತೆ ಅದಿಪ್ಪು ಪಂಡ್ರೆ ಅಪ್ಪುಜಿ
ಓಕೆ ಏಯ್ ದಯಾನಂದ್ ಒಂಜಿ ಲೈಕ್ ಕೊರ್ಲೆ ಮಾರ, ಶರಣ್ ಒಂಜಿ ಲೈಕ್ ಕೊರ್ಲೆ, ಅಕ್ಷಿತ್ ಒಂಜಿ ಲೈಕ್, ಶೋಭಾ ಒಂಜಿ ಲೈಕ್, ಟ್ರೋಸ್ ಅಡ್ಡ ಒಂಜಿ ಲೈಕ್, ಎನ್ನ ಲೈವ್ ಬತ್ತಿನಕುಲು ಪೂರ ಒಂಜಿ ಲೈಕ್ ಕೊರ್ಲೆ. ಲೈಕ್ ಕೊರಂದೆ ಅಂಚಿಂಚಿ ಕಾರ್ದಿ ಓಡ್ಚಿ ಕಾವ್ಯ ಈರೇ ಪೊರ್ಲು ಅರೆ ಅಂದ್ ಕಾವ್ಯ ಪೊನ್ನಾನ ಒಲ್ತಾ ಓ ಊರು ಓಲು ಓರು ಓಲು ಒಲ್ತ ಬತ್ತೀನಿ ಬತ್ ಬತ್ತಂಡ ಲೈಕ್ ಬತ್ತನ್ ಹೌದಾದ ಅಂಚ ಒಟ್ರಾಸಿ ಮೆಸೇಜ್ ಪಾಡುನಿ ಮುದ್ದು ಡಾರ್ಲಿಂಗ್ ಪನ್ನೊಂದು ಅರ್ ಬತ್ ದಾತನು ಮಾತೆರ್ಲ ಪಾಡುವೇರಿಗೆ ಮುದ್ದು ಡಾರ್ಲಿಂಗ್ ಬಂದ ಐಕಿ ಮೇರ್ಲ ಒಂಜಿ ತೂಕ ದಾದ ಮನ್ಪುನು ಒಂದು ಕುಸಲಿಗ ಅಂಜ ಮನ್ಪೊಡ್ಚಿ. ಕಾವ್ಯ ಅಕ್ಕ ನಮಸ್ಕಾರ, ಕಾವ್ಯ ಅಕ್ಕ ನಮಸ್ಕಾರ ಪಾಡೊಂದು ಲೇರು ಆನ ಪೊನ್ನ ಕಾವ್ಯ ಎನ್ನ ಒಂಜಿ ನೀ ಸಬ್ಸ್ಕ್ರೈಬರ್ ಏನಲ್ಲಿ ಎತ್ತದು ಪಾತೀರಿ ಮಸ್ತ್ ಖುಷಿಯಾಡು. ಅರ್ಷಿತ್ ಮೆಂಡನ್ಗೆ ಮೂಲೆಪ್ಪುನ ಮಾರಲ್ಲ ಎತ್ತು ಪಾತೀರಿ ರೆಂಡ ಯಾನಿರ್ನ ಸಬ್ಸ್ಕ್ರೈಬರ್ ಕುಡ್ಲವಿರುವ ಸತ ನಿಂಚೆನೆ ಮಂತೊಂದು ಉಪ್ಪಲೆ ಲೈವ್ ವಿಡಿಯೋ ಮಾತ ಬಂಡೆ ಮಸ್ತ್ ಸಪೋರ್ಟ್ ಶೋಕ ಹಾಕೊಂಡು ಬಂಡಿರಿ ಅರೆ ಮಸ್ತ್ ಥ್ಯಾಂಕ್ಸ್ ಪಂಡಿನಿಕ್. ಹೌದು ಮಸ್ತ್ ಥ್ಯಾಂಕ್ಸ್ ಪಂಡತುಲೆ ಒಂಜಿ ಗುರ್ತ ಮಂತದ್ದು ಒಂಜಿ ಲೆತ್ತದ ಪಾತೀರ್ ಬರತ್ತೆ ಈಗ ಮಸ್ತ್ ಇಷ್ಟ ಅಂಡು ಯಾನ್ ಹೈಡು ಮಂತಾಯಿನ ದಾಯಿಗೆ ಅಕ್ಷಿತ್ ಆರು ಪಾಪ ಈ ಐಡ ನಗ ಪಾಪ ಆರು ಏತ್ ಬಂಗ ಬೈದೀರ ಆಯನ್ ದೆಪ್ಪು ಯಕ್ಷನ್ ದೆಪ್ಪು ಒಂದು ಪನಂದಿತ್ತೇರು ಈ ಕೂಡ ಆಯನ್ ಆರೆಂದ ಆಯ್ಗ ಐಡ್ ಮಲ್ತಿನ. ಶೋಭಕ ನಮಸ್ಕಾರ ಅಜ್ಜಿ ಅತ್ತ ಸೈಯಡ್ ಆಯ್ತು ತೂಲೆಗೆ ಅಜ್ಜಿನ ಐಡ್ ಮಂತೀನಿ ಆರು ಬರೊಂದಿತ್ತದ ಕಾಮಿಡಿ ಮತ್ತ ಪಾತೆರ್ದು ಉಪ್ಪಿರ್ ಮಾರ ಏರಂಡದ ನಮಕ್ ಕೊಂಚ ಪಾತೆ ಆಯನ ಆಲ ಬಂದು ನಿಕ್ಕು ಗೊತ್ತುಂಡ ಅವು ಆಯನ ಆಲ ಬಂಡದು ಬೆಂಚಿನಯ ಪೂರ ಐಡ್ ಮಂದಿ ಪುನ ಅಜ್ಜಿನ ಯಕ್ಷಿತ್ ಐಡ್ ಮನ್ಪುಡ್ಚಿಯ ಯಕ್ಷಿತ್ ಐಡ್ ದೆಪ್ಪುಗೆ ಅಜ್ಜಿನ ಟೋಲ್ಸ್ ಅಡ್ಡನ ಐಡ್ ದೆಪ್ಪು ನಮಸ್ಕಾರ. ಪ್ರಗತಿ ಅಲ್ಲ ಭಾರತಿ ಕುಡ್ಲ ಬಿರ್ವಾಸ್ ಪ್ರಗತಿ ಅಲ್ಲ. कैसे हो आप? मैं ठीक हूँ. आप किधर से हो? ಮ್ಯಾಂಗ್ಳೂರ್ ಸೆ. ವನಿತಾ ಅಕ್ಕ ಇಜ್ಜೇರ ಬರ್ಪುಜಿ ಅಲ್ಲಿ 10 ದಿನ ಬರ್ಪುಜಿ ಬಂತಲ್ 10 ದಿನ ಲೈವ್ಗೆ ಬರ್ಪುಜಿ ಪಂಡ ಕೈಲಾಡ ಫಂಕ್ಷನ್ ಉಂಡುಗೆ ಐಕಾಲ್ ಬರ್ಪುಜಿ ಎಂದು ಬಂತಲ್ ಬಕ್ಕೆ ಹೆಂಗೆ ಡೌಟ್ ಐಡ್ದು ಕ್ಯಾನ್ಸಲ್ ಆತಲ್ಲದ ಅದನ್ನು ಗೊತ್ತಿಜ್ಜಿ ಅಡಾಲ್ ಬರೊಂದಿಜ್ಜಲ್ आपको क्या आँख नहीं दिखता है क्या? ये क्या है? ये क्या है? दिखता है ना आपको? ಆಯ್ಕೋಡೆ ಬ್ಯಾಡ್ ಕಮೆಂಟ್ ಬರ್ದಿತ್ತೆ ಇನಿ ಅಂಡ್ ಅಂಚ ಪಾತಿರೊಂದುಲ್ಲೆ ಮಾಂಗಲ್ಯ ಸೂತ್ರ ಕರಿಮಣಿ ಎಂಕಲೆನ ಊರು ಬಂಟ್ವಾಳ ಪುನಚ ಅಮ್ಮ ಶೋಭಾ ಗೊತ್ತುಂಡು. कुछ कुछ होता है तो तेरे माँ का सर जाओ उधर ठीक होता है. ಎಂಚ ಉಳ್ಳಾರಮ್ಮ ಓ ಮಂಗಳೂರು ಬಂಡಿ ನಮಸ್ತೆ ಹುಷಾರುಲ್ಲಿ ತ್ಯಾಗೆ ಲೈವ್ ಬರ್ರಿ ಆ ಒಂದಿತ್ತಿಜಿ ಕಾಂಡದ ಬೈ ಬೇಲೆ ಪುಡತೆ ಆ ನೈಕೆ ಬಯ್ಯ ಗುಂಜಿ ಲೈವ್ ಬರ್ಪುರಿ ಈ ಪಡ್ತೀನಿ ಫ್ರೀ ಆದುಪ್ಪ ತಾಯಿಗೆ ಬರ್ಪ ಬೇಜಾರು ಮಲ್ಪಡ್ಚೇವೆ ಆಂಡ ಈರ್ನ ಲೈವ್ ಬತ್ತಿಬೇಕ ಬರ್ಪಯಾನ್ ರೇಷ್ಮಾ आपको बका पक्काडंड पातिरपोची इंदिदाय ಐಡ ಆತಿ ಜಜ್ಜಿ ಬೊಕಾಯ ದಾದ ಪಂಡಿನಿ ಅಲಯ ಶೋಭಾ ಆಯ್ಕೆ ಕುಚು ಹೋತಾ ಹೇಗೆ
ಅಲಮೂರು ಕಾವ್ಯ ಬಂಟ್ವಾಲ ಪೊಂಚ ಪುಂಚ ಲೈಕ್ ಡನ್ ಥ್ಯಾಂಕ್ ಯು ಮನು ಅಂಡ್ ಹಾಯ್ ಥ್ಯಾಂಕ್ ಯು ಇಟ್ಸ್ ಓಕೆ ಅಕ್ಕ ಅಂಚದಾಲ ಇಜ್ಜಿ ವನಸಾಂಡ ಆಂಡಿ ಎನ್ನ ವನಸ ಆಂಡಿ ಎನ್ನ ವನಸು ಎಂಕ್ ಮೀನು ಬೂತಾಯಿ ಕಶ್ಮಂತೆ ಸ್ವಾಡಿ ಫ್ರೈ ಮಂತೆ ಎಂಚಿ ರೇಟ್ ಮಾರ್ರೆ ಈ ಸರ್ತಿ ಮೀನ್ಲ ತಿಂಡ್ರೆ ಇಜ್ಜಿ ಕೋರಿ ಅಂತ ತಿನ್ಪುನೆ ಇಜ್ಜಿ ಅನ್ನು ಜಾಸ್ತಿ ಆದ್ರೆ ಮೀನ್ಲ ತಿಂಡ್ರೆ ಇಜ್ಜಿ ಪಾಗಲೆ ಕೋನ್ ಬೇಗಲೆ ಒಯ್ಯೆ ಪಾಗಲೆ ಓ ಆಯವರಿ ಬತ್ತಿ ಕರ್ಮ ಜೈ ಶ್ರೀರಾಮ್ ಇರೇನ ಪುದರ್ ಗೊತ್ತಿಜ್ಜಿ ಐಕ್ ರಿಷಬ್ ಶೆಟ್ಟಿ ಮಿಸ್ ಪುದರ್ ಪಂದಿಲೆತ್ತೀನಿ ಓ ರಾಮ ರಿಷಬ್ ಶೆಟ್ಟಿ ತುಯ್ಯಡೆ ಮೀನು ಬತ್ತದ ಕೇಳೇರು ಮಾರ್ರೆ ಅತ್ತ ಮಾರ್ರೆ ಅನ್ನ ಪುದರ್ ಭಾರತಿ ಬಂಡದು ಜೈ ಶ್ರೀರಾಮ್ ಥ್ಯಾಂಕ್ ಯು ದಾದ ಯಕ್ಷಿತ್ ಪ್ರಕಾಶ್ ಕನಿಯೂರು ದಾಯಿಜ್ಜೇರು ಹೈಡಾತೆರಾರು ಪಾಗಲ್ ಆಪ್ ಆಪ್ಕ ಬಾಪ ಆಪ್ಕ ಬಾಪು ಹಿಂದಿದ ಉಂಟತ್ತ ಕೋಡ ಬ್ಯಾಡ್ ಕಮೆಂಟ್ ಪಾರ್ದೆ ಇನಿ ಬತ್ತದಿಕ್ಕ ಮದುವೆ ಆಗ್ತದಕ್ಕೆ ಏನೊಂದಿಲ್ಲ ನೈದ ಬಗ್ಗೆ ಕೋಡ ಸರಿನೇ ಇರ್ತಾಯ ಪೂರೆಗ್ಲ ಒಂಜೇ ರೂಲ್ಸ್ ಅತ್ತ ಮಾತ್ರೆಗ್ಲ ಒಂಜೇ ರೂಲ್ಸ್ ಯಕ್ಷ ಆಂಡ ಬಂದ್ ಅಜ್ಜಿನ ಒಂಜಿ ಐಡ್ ಮಲ್ಪೊರ್ಚಿ ಮಾರಯ್ಯ ಅಂಚಪುರ ಮನ್ಪರ ಪೋಡ್ಚಿ ಕುಚ್ಚುದೇಕೆ ಬತ್ತು ಇರೇನ ಮೈನ್ ಈರಾ ಮೈನ್ ಆಪರೆ ಇದು ಮೈನ್ ಆಪರೆ ಎಂಗೆ ಕಾಜ ಡೌಟ್ ಉಂಡು ಆನ ಪೊನ್ನ ಭಾರತಿಕೋ लाइन मारता है आप मेरे सामने आएगा ना चप्पल से मैं मारती हूँ आप लाइन है नहीं दादी ऐसा है ना मुझे मालूम ಕಾವ್ಯ ಅಕ್ಕ ಈರು ಬಂಟ್ವಾಲನೆ ಯಾನು ಬ್ರಹ್ಮಾವರ ಕಟೀಲು ದಲ್ಪ ಉಲ್ಲೆ ಎಲ್ಲೆ ಉಡುಪಿ ಬ್ರಹ್ಮಾವರ ಕಟೀಲಿದು ಪೋಡು ಕಂಪನಿ ಬೇಲೆ ಕಾವ್ಯ ಅಕ್ಕ ಬಂಟ್ವಾಲ ಕೈತಲ್ ಗುರುವನಿಕೆರೆ ಬಂಟರ ಅವು ಏರು ಕಾವ್ಯ ಯಾನ್ ಪೋಪ್ಪುಜಿ ಮೂವಿಗೆ ಪಿದಡ ಯಾನ್ ಮೂವಿಗೆ ಪೋಪುನ ಪಿದಡಿನಿ ಕಟ್ಟೆಮಾರ್ ಮೂವಿ ಈ ಅಂದ ಯಕ್ಷಿತ್ತು ತೂಲ ಕಟ್ಟೆಮಾರ್ ಮೂವಿ ಎಡ್ಡುಂಡು ತುಲ ಬತ್ತು ಪನೆ ಎಂಚುಂಡು ಪಂಡದು ಇಂಬೆ ಏರಿಯ ಸಾವು ಭಾರತಿ ಆಪ್ ಬ್ಯೂಟಿಫುಲ್ ಇಂಬೇನೊಂಜಿ ದೀಲೆ ಮಾರ್ರೆ ಏರೆಗಾನ ಸಾವು ಪ್ರೀತಿ ಮ್ಯಾಂಗ್ಳೂರ್ ಹಾಯ್ ಬಂಟರ ಭವನ ಅವು ಸುರತ್ ಕಲ್ಡು ಬಂಟರ ಭವನ ಸುರತ್ ಕಲ್ಡು ಮಾರ್ರೆ ಓ ಬ್ರಹ್ಮಾವರ ಅತ್ತಿಯೇ ಬ್ರಹ್ಮ ಕೊಟ್ಲು ಎಂಕ ನಿಕಲ ಊರ್ದ ಪುದರ್ ಗೊತ್ತಿಜ ತಾತ ಕಷ್ಟದ ಮಾತು ಎಂಕ ಪಂಡ್ರೆ ಪೋಡ್ಚಿ ಹಾಯ್ ಅಕ್ಕ ತಿಲಕ್ ರಾಜ್ ಹಾಯ್ ನಮಸ್ತೆ ಎಂಚೋಲ್ಲರು ಒಂದು ಸೈಡ ಏ ಶೋಭಾ ಈ ಲೈವ್ ಬರ್ರಾಪಜ ಜಾಸ್ತಿ ಯಾಬಕ ನಿಕ್ ಈ ನಮ್ನೆ ನಿನ್ನ ಬಾಡಿ ಗಾರ್ಡ್ ದೀತೆ ಮಾರ್ರೆ ಒಂಜಿ ಬತ್ತದ ಪಾತೆರ್ರಾಪಜಿ ಪ್ರೀತಿ ಯುವರ್ ಫ್ರಮ್ ನಿನ್ಗೆ ಯಾಕೆ ಆಪ್ಕೋ ಕ್ಯೂ ಓಲೋಗ ಆಯಗತ್ತು ಯು ಆರ್ ಫ್ರಮ್ ತುಂಬೆ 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 ಓಕೆನಾ ಎಡ್ಡೆ ಉಂಡು ಕಟ್ಟೆಮಾರ ಅಂದ ಕಟ್ಟೆಮಾರ ಎಡ್ಡೆ ಉಂಡ ತೂಕ ತೋಡು ತೋಡು ಓ ಹಿಂದಿ ನಮ್ಮ ತುಳು ಪಿಕ್ಚರ್ ಯಾಪಲ್ಲ ಬುಡ್ರೆ ಬಲಿ ಕನ್ನಡ ಪಿಕ್ಚರ್ ತಮಿಳು ಪಿಕ್ಚರ್ ಬಲಿ ಪುನತ್ತು ನಮ್ಮ ಈ ಕುಡ್ಲ ತುಳುನಾಡದ ಪಿಕ್ಚರ್ ತುಳು ಪಿಕ್ಚರ್ ಬುಡೋಡ್ಚಿ ಕ್ಯಾರೆ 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 ಒಳ್ಳೆ ಆಯ್ ಪನ್ಬುದ್ದಿಲ್ಲ ಪ್ರೀತಿ ಮೇರ ಜಾನೆ ठीक है तुम्हारा जान है तो ओके पागल हाय मैम ಆಶಾ ಪೂಜಾರಿ ಹಾಯ್ ಮ್ಯಾಮ್ ಹಾಯ್ ದಾದಾ ಒಂದುಂಡು ಗೊತ್ತಿಜ್ಜಿ ಆಯ ಮುಲು ಹಿಂದಿದಾಯ ಓರಿ ಬಗಲೊಂದುಲ್ಲೆ ಕೊರೆತೊಂದುಲ್ಲೆ ಕರ್ತೆಂಚಿ ಜಾನ್ಗೆ ಆಯ್ ಅಂಚಗೆ ಇಂಚಗೆ ಪೂರ ಕೆಪ್ಪೆದಿ ಓಡಾಯರ ಯಕ್ಷಿತ್ ನಿಕ್ ದಾದಾ ಸುರಾಂಡು ಆಯ್ ಪಿಕ್ಚರ್ ಒಬ್ಬೆಗೆ ಪಾಡು ಪೋಯ್ನಾ ಉಲ್ಲೆ ಆಯನ್ ಕೆಪ್ಪೆನ್ ಸಾವನ್ ಯಕ್ಷಿತ್ ಉಸರವಾ ಈ ಯಕ್ಷಿತ್ ಈ ಉಸರವಾ
ಒಳ್ಳೆ ಅಲ್ಲ ಬಿತ್ತು ಹಿಂದಿದಾಯಿ ಸಾವಯ್ ಪ್ರೀತಿ ಆಯ್ನ ಜಾನ್ಗೆ ಪ್ರೀತಿ ಬತ್ತೀರಿ ಮಾರ ಮ್ಯಾಂಗ್ಳೂರ್ದಾರ ಪ್ರೀತಿ ಮೇರ ಜಾನ್ಗೆ ಶಾದಿ ಹೋಗಿ ಬ್ರದರ್ ಆಯಿಷಾ ಹಾಯ್ ಆಯ್ ಕರ್ಮತ ಮಾರೆ ಈ ಹಿಂದಿ ತಕೊಳ್ ಮತ್ತೆ ಬರ್ತೀನಿ ಸಾ ಅಕ್ಲಿಗೆ ಬೇತವಲ್ಲ ಜಾಗಿಜ್ಜ ಪೋರೆ ನಮ್ಮಡೆಗೆ ಬರುಡ ಅವಳ ಸರಿಕಟ್ಟು ಹಿಂದಿ ಮತ್ತೆ ಪಾತ್ರೆ ಗೊತ್ತು ನಮಗೆ ಈತು ಬರ್ತು ಉಪ್ಪೇನ ನೆಟೆ ಎಂಗಲ್ ಎದುರು ಅವತ್ತು ಲುಡು ಕನ್ನಡ ಮೀನು ಬೈದ್ರು ಅಣ್ಣ ಮುಲ್ ನರ್ಪಡೆ ಕೆಬಿಕ್ ಇಂಚೆಡಿ ಕೆಬಿ ನೆತ್ತಿರ್ ಬರೋಡ ಆಯ್ನ ಮಂಗ್ಳೂರ್ ಬಂಡಿ ಪೋಯರಾ ಅರ್ನಲ್ಲ ಲೈವ್ ಎಡ್ಡೆ ಅಪ್ಪನ್ ಮಾರೆ ಓಲೆ ಆಯಿಷ ಯಾವರು ಅಂದು ಬೊಕ್ಕ ಯಾನು ಫಸ್ಟ್ ಉಂಡತೆ ಮನು ಅಂದ ಆದೆ ಗೊತ್ತದೆ ಯಾನು ಬಸ್ಟ್ ಎಂಕು ಇಂಚೇನೆ ಪೆದಮ್ಮತ ಪಾತೆರ್ ಬರ್ಪು ಮುಲಿ ಎಂಕ್ಲೆಗ್ ಕುಲ್ಲಡಾವಡೆ ಆಯಗು ತತ್ತತ್ತೆ ಇರೋದಿತ್ತೆ ಬೊಕ ಮಾತ ಪಂಡೀರ ಅಂಚ ಬರ ನೆರುಚಿಲ್ಲ ಇವಾಗ ಬೊಕ ತುಯಿನ ಕುಲ್ ಮತ್ತ ಇರಿಗಲೆ ಆರ್ ಪೊಂಜುಲ ಇವಿಡ ಅಂಚ ನೆರ್ಪಿರಿಂಚ ಬೊಕೊಂತೆ ಕೂಲಾಯ ನೆರ್ಪೆ ನೆರ್ಪುಜಿಂದಿಜ್ಜಿ ದಯಾನಂದ್ ಇರೇಗು ತುಳು ಕನ್ನಡ ಬರ್ಪುಜ ದಯಾನಂದకు ತುಳು ಕನ್ನಡ ಬರ್ಪು వాళ్ళు ಮಿತ್ತು ಒರಿ ಹಿಂದಿದ ಮುಜಿಕಾಸ್ತೆ ಪಾಡೊಂದುಲ್ಲೇತ ಒನಸಾಂಡಿ ತುಳುನಾಡ್ದು ಟಾಲ್ಕಿನ್ ತುಳು ಲೈಕ್ ಡನ್ ಥ್ಯಾಂಕ್ ಯು ತುಳು ಬರ್ಪುಡು ಆರು ಹಿಂದಿದಾಯಗ ಪಾತಿದ್ದೆವು ಏರವು ಐಡು ಮಲ್ಪೆ ಬನ್ನಿ ಯಕ್ಷಿತಜ್ಜಿ ದಾದ ಬರ್ರೆ ಆಪುಜಿ ಕೋಡೆಲ 11 ಮುಟ್ಟ ಇಜ್ಜಂಡ ಯಾನಿತ್ತೆ 11 ಗಂಟೆ ಮುಟ್ಟ ಇತ್ತೆ ಬೊಕ್ಕ ಈ ಬೊಕ್ಕಲ್ ಎಪ್ಪುನಗ ಶೋಭ ಇಜ್ಜೆ ಇಜ್ಜಿ ನೋ ಏ ದಾಲ ನೆರಡು ಓಕೆ ನಮೋ ಇಲ್ಲ ಥ್ಯಾಂಕ್ ಯು ಅವೇರಿಗೆ ಮಸ್ತ್ ಥ್ಯಾಂಕ್ಸ್ ಇರೇ ಅಂಚ ಒಂಜಿ ಬಾಲೆ ಉಂಡತ ಎಂಕ್ ಬಾಲೆ ಉಂಡು ಬಾಲೆ ಬರೀಡು ಜೆಪ್ಪುಂಡತ ಯಾನು ಊರ್ದಾಯನಿ ಹಿಂದಿದಾಯೆ ಯಾನತ್ ಸೊಬಕ ಹಿಂದಿ ಆಯ ಕುಡೋರಿ ಜೈ ಹನುಮಾನ್ ಜೈ ಹನುಮಾನ್ ಅಲಂಬೆ ಏ ಮನು ಮುಲ್ತುಲೆ कुछ कुछ होता है गायग आए ना कुछ कुछ होता है कि दाला मन पुलिया आपको कुछ होता है कुछ होता है तो वो समुद्र में डूबो दादे दाए राजेश आचार्य दानी पोपुनी देखले मरल पन पे यान रेड उन पे बक बर्पु नेज्जु ಬಾಲೆ ದಾಯೆ ಮಂತ್ ದಿನ ಸೋಬ ಅಜ್ಜಿ ಪೊಕ್ಕಡೆ ಇರುತ್ತೆ ಪೊಕ್ಕಡೆ ಅಲ್ಲ ಬಾ ಎಡ್ನೆರಡಕ್ಕೆ ಏನುವಾರ ಬೋಡ ಇರಿ ಖರ್ಚಿಗೆ ಅಮ್ಮಡಕ್ಕೆ ಏನಾಡು ಅಂದು ಸಾವಾಯನ ಕುಚು ಕುಚು ಹೋತಾ है क्यों ऐसा मत बोलो यार ठीक से मुंह नहीं आते बात करने को ऐसे बात करता है पागल सुरेखा नमस्ते नमस्ते डोंट आस्क क्वेश्चन पर वो आएगा कुछ होता है ये जाए लेपुगा आपका कुछ होता है ना मैंगलोर आओ ठीक है हम लोग ठीक करता है आपको कुछ को किधर होता है तुम्हारे विनोद माँ है ना कुछ होता है तुम पास आए यूं मुस्कुराए तुमने न जाने क्या सपने दिखाए अब तो मेरा दिल जागे न सोता है क्या करूँ हाय कुछ होता है आए पिक्चर द पढ़नी मार रहा है कुछ होता है तुमको मंडे सरी नहीं है ईरंच सॉन्ग पंडा कुसिया हुआ है गाय मरल मेरे को नहीं मेरे को होता है तुम मेरे सामने आओ आपको दिक्कत है आपको माँ का पास आए तो कुछ होता है ठीक है प्रीति मैंगलोर हाय प्रीति
ಇನ್ನ ಜಾನ ಆಯ್ ಪಂಡೆ ಹಿಂದಿದಾಯ್ ಪ್ರೀತಿ ಮೇರ ಜಾನೆಗೆ ಅಂದ ఆయన ಮುಂಕು ಮುಸುನ್ ದರ್ತ ಪಾಡ್ಲೆ ಮಾರೆ ತಿಕ್ಕಡ ಪ್ರೀತಿ ಮೇರ ಜಾನ್ ಕಾರ್ಮಯನ ಎಕರ್ದಿಂಚಿ ಬಗ್ಲೊಂದಿಲ್ಲಿ ಆಯ್ ಒಂಜಿ ಬರ್ಪೆ ಮರೆ ದಾಯ ಬರ್ಪನ ದಾದನ ಸಯ್ಯರ ಎನ್ನ ಲೈವ್ಗೆ आप और एक बार ऐसे बोलेगा तो ना आपको हाइड करेगा ಶೋಭಾ ಮೊಲೆನೆ ನಾನು ಬಾಡಿ ಗಾರ್ಡ್ ದೀತೀರಿ ಮಾರೆ ಮೋಲಿ ಚಲ್ ಆಯ್ ಯಾರದು ಅಲ್ಲಿ ಮೇಲೆ ಇದ್ದಾನಲ್ಲ ಆಗ ಕೆಳಗೆ ಬಂದಲ್ಲ ಪ್ರೀತಿ ಅಂತ ಕರೆದುಕೊಂಡು ಅಲಿಯಾಸ್ ಸಾಗರ ಎಂತ ಅವನು ಇಂಡಿಯವನಲ್ಲ ಅವನು ಇಲ್ಲಿಯವನೇ ಎಂತದ ಮಾತಾಡ್ತಾ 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 ಪೆದಮ್ ಮಾಡ್ತಾ ಇರ್ತಾನೆ ಅಕ್ಕದ ಅದೇ ಅಕ್ಕ ಲೈವ್ಡು ಬುರ್ಚಾದಿನ ಕಮೆಂಟ್ ಮಲ್ಪುನು ಸೈಯಡಕುಲ ಆನೆ ಬರ ಎನ್ನ ಅಂದತ್ತು ತಿಕ್ಕಿನ ಕಲೆಗಳ ಮನ್ಪೇರು ರಮೇಶ್ ದೇವಾಡಿಗ ಹಾಯ್ ಎಂಚೊಲ್ಲ ರಮೇಶು ಪ್ರೀತಿ ಆಯನ ಅಕ್ಕ ಕುಚ್ಚು ಕುಚ್ಚು ಕರು ಓ ಸಾಲೆ ಸಿಬಗೆ ಇಜ್ಜಿ ಪ್ರೀತಿ ನಮ್ಮಕ್ಕ ಬರ್ಪೇರಾರು ಯಾಪಲ ಆಯೆ ಮುಂಜಿ ಕಾಸ್ತೆ ಕೂಡ ಶಿಬಗೆ ಕೋನ್ ಸಿಬಾ ಪ್ರೀತಿ ಮೇರೆ ಜಾನ್ ಐ ಲವ್ ಯು ಅಲ್ಲೇ ತೂಲ ಪ್ರೀತಿ ನೋಡಿ ನೋಡಿ ಅಲ್ಲಿ ಅವನು ಎಂತಂತ ಹೇಳ್ತಿದ್ದಾನೆ ಅಪ್ಪಂಡ ಬೊಡಿದಿಂದಾದ ಮಲ್ಪಿ ಕೆರ್ಪೆ ನಂದು ಸಾವೇನ ಅಲ ಊಸು ವಾಸನೆ ಬರ್ತೀನಿ ಯಾರಪ್ಪ ಅದು ಅಲ್ಲಿ ಮನು ಇದ್ದಾರೆ ಮಾತಾಡಿ ಊಸುವಾಸನೆ ಊಸುವಾಸನೆ ಎತ್ತವ ಹೂ ಸುವಾಸನೆ ಹಿಂಗ ಪಣ್ಣಗಲ್ಲ ಹೂ ಸುವಾಸನೆ ಒಳ್ಳೆ ಕೆಲಸ ಮಾಡಿದ್ರಿ ಪ್ರೀತಿ ತೆಗ್ದು ಬಿಸಾಡಿದ್ರಲ್ಲ ತುಂಬ ಧನ್ಯವಾದ ವನಸ್ ಆಂಡಿ ಎನ್ನ ಆಂಡಿ ಇರ್ನಾಂಡ ಆಯನ ಬರ್ತೀನಿ ಮಲ್ಪೆರೆಗೆ ಹೂ ಸುವಾಸನೆ ಮನು ಅಲೋಗೆ ಚಾನೆಲ್ ವನಸ್ ದಾದ ವನಸ್ಸಿಗೆ ಮೀನು ವನಸುಡಿಲ್ಲ ಈ ಎದಾಲ ಪೋಪು ನೀ ವನಸುಡಿಲ್ಲ ಅಂತ ಐದ ಮಿತ್ತೆ ಕುಲ್ದನ ಬಟ್ಟಲ್ದ ಮಿತ್ತು ವನಸ್ಸಿಗೆ ಎಂಕ್ ಸ್ವಾಡಿ ಫ್ರೈ ಬೂತಾಯಿ ಕಜ್ಜಿಪ್ಪು ಸೋಬಕೈಯಲ್ಲಿ ಸೋಬಕಲ್ಲಿ ಊಟ ಮಾಡ್ತಿದ್ದಾರೆ ಬಟ್ಟಲ್ ಮೇಲೇನೆ ಕೂತ್ಕೊಂಡಿದ್ದಾಳೆ ಅವಳು ಈಗ ವಿಚ್ ಮೀನು ಸ್ವಾಡಿ ಆ್ಯಂಡ್ ಬೂತಾಯಿ ದಯಾನಂದ ಬಂಗೇರ ವಾಟ್ ಸ್ಮೈಲಿಂಗ್ ಉಸ್ವಾಸನೆ ಚಾನಲ್ ಹಲೋ ಇದ್ದೀನಿ ಅಣ್ಣೋ ಅವನು ಹೋದ ನೀವು ಹೈಡ್ ಮಾಡಿದ್ರಲ್ಲ ಒಳ್ಳೇದಾಯ್ತು ಅವನಿಗೆ ಎಂತಲ್ಲ ಭಾಷೆ ಇಲ್ಲ ಪ್ರೀತಿ ಹಲೋ ಇಲ್ಲಿ ನೋಡಿ ಪ್ರೀತಿ ನಿಮ್ಮನ್ನು ಉಸುವಾಸನೆ ಕರಿತಾ ಇದ್ದಾರೆ ಅಲ್ಲ ಊಸುವಾಸನೆ ಉಸ್ನಲ್ಲ ಒಲ್ಪುಂಡಿ ದಾದೆ ಒಲ್ಪಪ್ಪುನು ಊಸುವಾಸನೆ ನಾಳೆ ಅವಳುಂಡು ಆಯ್ಗ ಮಾರಲು ಮಾರಾಯ ಸಾವಾಯ್ ಹಾಯ್ ರಾಘವೇಂದ್ರ ಹಾಯ್ ಊಸುವಾಸನೆ ಹತ್ತು ಈ ವಾಸನೆ ಮಗ ಬಟ್ಟದ ಮಿತ್ತು ಕುಲ್ಲುಂಡ ದಾದೆ ಕೇನಿಯರತೆ ಐಕ್ ತಿಳ್ತೀನಿ ಅಂಚನಾ ಅಕ್ಕ ಏನು ಸ್ಪೆಷಲ್ ನನಗೆ ಮೀನು ಸ್ವಾಡಿ ಫ್ರೈ ಮತ್ತು ಬೂತಾಯಿ ಕಜಿಪು ನಾಳೆ ಬೆಳಿಗ್ಗೆ ನಾನು ವಿಡಿಯೋ ಹಾಕ್ತೇನೆ 10 ಗಂಟೆಗೆ ನೋಡಿ ಆಯಿತಾ ನನ್ನದು ಮೀನಿದೆಲ್ಲ ಪ್ರೀತಿ ಅಲೋ ಐ ವಿಲ್ ಓಲಾ ಉಸುವಾಸನೆ ಕನ್ನಡ ಮಾತಾಡಿ ಎಂತ ಮಾರ್ಯಾರ ದೀಪಕನ್ನ ಸುದ್ದಿಜ್ಜಿ ನೆಂಚಿನ ಐ ವಿಲ್ ಓಲ್ ಬನ್ಪುನು ಸುವಾಸನೆ ಅಲ್ಲ ಸುವಾಸನೆ ಅದೇ ಹೂ ಸುವಾಸನೆ ಅಲ್ಲ ಹೂ ಸುವಾಸನೆ ಆಯ್ಪೋಯ್ನಾ ಆಯ್ಪೋಯ ಎಂದೆ ತಕ್ಕೆ ಎಂದು ಎಂಚಿನ ಐ ವಿಲ್ ಓಲ್ ಎಂಚಿನ ಚಾನಲ್ ಅನ್ನು ಪ್ರೀತಿಯಕ್ಕ ವನಸ್ದಾದೆ వేర్ హౌసా మ్యాంగ్లూర్ మను అన్న ఉండరా ప్రీతి ఓకే ఎండేల
ಈ ಅಲ್ಪ ನಿಂಗರೆ ಕುಲ್ಲು ಬಟ್ಟಲ್ದಿದ್ದು ಎಂಡ ಏರ್ಲ ಪಾತಿರ್ಜಿರ್ ಪನ್. ಇದು ಯಾವ ಪ್ರೀತಿ ಸಿಸ್? ಇದು ಈ ಪ್ರೀತಿ ಗೊತ್ತಿಲ್ಲ ನನ್ಗೆ. ನಾನು ಅವರಿಗೆ ಬ್ಲೂ ಕೊಟ್ಟಿದ್ದೇನೆ ಮಾತ್ರ, ಯಾವಾಗ ಕೊಟ್ಟದೆ ಅಂತ ಗೊತ್ತಿಲ್ಲ. ಆದ್ರೆ ನಮ್ಮ ಚಾನಲ್ಲಿ ಬರ್ತಿದ್ರು ಕಾಣಬೇಕು ಪ್ರೀತಿ. ನಾನು ಕೊಟ್ಟಿದ್ದೇನೆ ಪ್ರೀತಿ ಮ್ಯಾಂಗ್ಳೂರ್. ಅದು ವೇರ್ ಇಸ್ ಯುವರ್ ಹೌಸು? ಮಂಗಳೂರು. ಪ್ರೀತಿ ಅಕ್ಕರೇ ಊಟ ಆಯ್ತೇನ್ರಿ? ಮ್ಯಾಂಗ್ಳೂರು ದಕ್ಷಿಣ ಕನ್ನಡ, ಕರ್ನಾಟಕ. ಎಂಚಿನ ಪುದರ್ ಮಾರ್ರೆ ಕೂಡ ಬರ್ರೆಂಡು ಕೊಡೆ ಮೂಜಿ ಕಾಸ್ತಾಯ ಬತ್ತಿತ್ತೇರಿ ಎರ ಎರ್ನ ಮೋನೆ ದೆತ್ತು ನಾಯಿ ಎರ್ನ ಮೀ ದೆತ್ತು ನಾಯಿಗ್ ಮರ್ಲೆ ಬತ್ತು ದಾಯಿಗ್ ಮರ್ಲತ್ತು ಮೀನ್ ದೆತ್ತು ನಾಯಿಗ್ ಫ್ರೈ ಬೋಡ ಎಂಡ ಉಂಡು ಎಂಕಲ್ಲ ಸ್ವಾಡಿ ಫ್ರೈ ಉಂಡು, ಫಿಶ್ ಉಂಡು ಕೊರ್ಲೆ. ಪ್ರೀತಿ ಸಿಸ್, ಇದು ನಿಮ್ಮ ಸಪೋರ್ಟ್ ಐಡಿನಾ? ಪ್ರೀತಿ ಚಾನಲ್ ಉಂಟಾ? ನಾನು ಫಿಶ್ ಫ್ರೈ ಮಾಡಿ ಬಂದೆ, ನೀನು ಮಾಡಿ ಬಾ. ನಾನು ಮಾಡಿ ತಿಂದಾಯ್ತು, ನೀನು ಈಗ ಬಂದದಲ್ಲ. ರಾಜೇಂದ್ರ ಅವರು ನನಗೆ ಒಂದು ಲೈಕ್ ಕೊಡಿ ಆಯ್ತಾ? ಎಂಕ ದಾಲ ಇಜ್ಜ ತಿಲ್ಲಡುಂಡಿ ಮೀನುಂಡು ಎಂಕಲ ಒಂಜಿ ಮೀನು ಒರಿದು ಉಂಡು. ಕಮೆಂಟ್ ಪಂಡಕ್ಲೆ ಕೊರ್ಪೆ ಬಂದೀತೀನಿ ಆನಾಯ್ತು ವೀಡಿಯೋ ಪಂತ ಐನುಂಡು ಆಜಿ ಮೀನುಂಡು ಒಂಜಿ ಒರಿಯುಂಡು. ಕಮೆಂಟ್ ಪಾಡು ಏರಾಗ್ಲೆ ಕೊರ್ಪೆ ಅಂದ ಬೋರ್ಡ್ ಬಂದು ಕಮೆಂಟ್ ಪಾಡ್ಲಿ ಎಲ್ಲದ ವೀಡಿಯೋಡು ಯಾನೆಲ್ಲ ಪಾಡ್ನ ವೀಡಿಯೋ ಇನಿಯೇ ಪಂತದ ಯಾನ್ ತಿನ್ಪೆ ಅಲ್ಪ ಊರಿಯೇ ಎಂಕಲ ಕುಡ್ಲಯೇ. ಪ್ರಕಾಶನ್ನ ಹಾಯ್ ಎಂಚೋಲ್ಲರು ಓಲೇರು ಪ್ರಕಾಶನ್ನೇ ಮುಸುಂಟು ಓಲೇರು ಮಲ್ಲ ಮಂಡೆ ಎನ್ನ ಮೆಸೇಜ್ ತೂಯಿಜ್ಜ ತೂಯೇ ದೇತಿತ್ತು ತೂಂದಿಲ್ಲ ಎಂಕ್ ದಾಲ ಇಜ್ಜ ಅಂತ ಕೇಂಡಾರ್ ಯಾನ ಐಕ್ ದಾದ ಬಂಡೆ ಉಂಡು ಉಂಡು ದಾನೆ ಬರ್ಪುಜಾರ ಲೈವ್ಗೂ ಅಂದು ಓಲುಲ್ಲೇರು. ಓಕೆ ಹಾ ಎನ್ನ ಚಾನಲ್ ಇಜ್ಜಿ ಪ್ರೀತಿ ಅಕ್ಕನ ಮಮತಾ ಹಾಯ್ ಮಮತನ್ ಪ್ರೀತಿ ಬೊಕ ಏರ್ ಹಿರಿಗು ಒಂಜಿ ದಾದ ಗೊತ್ತಾ ಪೂಜ ಅವೇ. ಹಲೋ ಪ್ರೀತಿ ಅನ್ ಕೊಡ್ತೀಜಿ ಪ್ರಕಾಶ್ಗೆ ನೀವ್ರಿಗೆ ಮಾತ್ರ ಕೊಡ್ತೀನಿ. ಅವೆಂಚ ಪ್ರೀತಿಗೆ ಬರ್ತೀನಿ ಆಯ್ ಪೋಯಿನ ಮರ್ಲಿ ಆಯ್ ಬಲ್ತೆ. ಪ್ರೀತಿ ಸಿಸ್ ನನ್ನ ಪರಿಚಯ ಇದೆಯಾ? ಇರಬಹುದು. ವನಸ್ ಆಂಡಿ ಏನ ವನಸ್ ಆಂಡಿ ಅನ್ನು ಮೀನ್ ಪ್ರಕಾಶರೇ ನಮಸ್ಕಾರ. ಅದು ಪ್ರಕಾಶರು ಓಲೇರು ಮಾರ ನೆಟೆ ಮಂಡೆ ಬರೋಕ್ಕಿ ಮುಂಡೆಟೆ ಪ್ರಕಾಶರು ಇಜ್ಜೇರು ಪ್ರೀತಿ ಅವು ಪ್ರೀತಿ ಮ್ಯಾಂಗ್ಳೂರು ಪ್ರಕಾಶ್ ಹತ್ತವು ಪ್ರಕಾಶ್ ಬೇತೆ ಪ್ರಕಾಶರೇ 90 ಉಂಡಾ ದೇ ಪ್ರಕಾಶ್ ಮುರಾಯಿನಿ ಹೈಡು ಮಂದಿ ಬೊಕ ಇಜ್ಜೇರಿ ಯಾರು ದಾದೆ ಕಜಿಪು ಸ್ವಾಡಿ ಬೊಕ ಬೂತಾಯಿ ಎನ್ನ ವನಸಾಯಿಜಿ ದಾನೆ ವನಸಾತಜಿ ವನಸ್ ಮಂತ್ ದೊಡಿ ಲೇಟ್ ಮುಟ್ಟ ಕಾಪರ ಪ್ರೀತಿ ಐಡಿ ಅರ್ನನೆ ಮಾರ್ರೆ ರೀಗ್ ದಾಲ ಗೊತ್ತಾಪುಜಿ ವನಿತಾ ತೋಜುಜೇರಿ ವನಿತಾ 10 ದಿನ ಬರ್ಪುಜಿ ನೆಂಕ್ ಸಪ್ರೇಟ್ ಮೆಸೇಜ್ ಪಾರ್ದಲ್ ಎಕ್ ಚಾನಲ್ಗೆ ಆಯ್ ಬೊಕ ಬರ್ಪೆ ಅಂದು 90 ಉಂಡು ಅಮ್ಮನ ಅವಾರ ಅನ್ನು ಆಮೀನ್ ಏಪಲ ಬತ್ರ 90 ಕೇನು ಆರು ಪ್ರಕಾಶನ್ನೇ ಒಂಜಿ ಬೊಕ ವನಿತಾ ಅಕಲ್ ಒಂಜಿ ಟೀಮ್ ಬರ್ಪುನಕಲ್ನ ಅಲೇ ಅಮ್ಮ 90 ಉಂಡುಗೆ ಆರತ್ ಪ್ರಕಾಶ್ಗೆ ನೀರು ಉಂಡು ಹೆಂಗ್ ಗೊತ್ತಾಪುಜಿ ದಾದ ಅಂದು. ಶೋಭಕ್ಕ ವನಸಂಡೆ ವನಿತನು ದಾದ ಮಲ್ತೇರು ಮಾರ್ರೆ ಆಲ್ 10 ದಿನ ಬರ್ಪುಜಿ ಬಂದ. ಕಾವ್ಯ ಇಜ್ಜೊಲೆ ಇತ್ತೆ ಕಾವ್ಯ ಬತ್ತಿನತೆ ಏರವು ಮಮತಾ ಏರು
ಕಾವ್ಯ ಇಜ್ಜಲ್ಲ ಎಂದಕೇನಿ ಅಂದು ಮಾಲುಂಡ ಮಾಲುಜಿ ಈರೆ ಮೀನು ಉರ್ಪುನ ಮೋನೆನಾ ದಾನೆ ಯಾಂಕೊರ್ಪೆ ಮೀನು ಬೋಡ ಆಂಡ ಇತ್ತೆ ಇಜ್ಜಿ ಖಾಲಿ ದಾದಿ ಕಜಿಪ್ಪುಗೆ ಏರ್ಲೆಜ್ಜೇರು ಉಲ್ಲೇರು ಹಾಯ್ ಸಿಸ್ಟರ್ ಚರಣ್ ಪೂಜಾರಿ ಹಾಯ್ ಸಿಸ್ಟರ್ ಹಾಯ್ ನಮಸ್ತೆ ಎಂಚೋಲರು ಉಲ್ಲೇರು ಉಲ್ಲೇರು ಮಾತ ಉಲ್ಲೇರು ಮುಲ್ ಪೇರೆಗ್ ಆರು ಉಲ್ಲೇರು ಏಟೆ ಈತೆ ಪ್ರಕಾಶನ್ ಈತದುಂಡ ಆ ನೆಟ್ ಬೈದು ಬೇರೆತಾ ಪೊಂಜವೇ ಮಾಲುಂಡ ಯಾನ್ ಮಾಲ್ ಬರ್ಪುಜಿ ಮನು ಇರ್ ಮಾಲ್ ಬರ್ಪಾರ ಮೆರ್ನಟ್ಟು ಕೊಂಚ ಸೇರ್ಲೆ ಅರ್ನ ಎದುರು ಕುಲ್ಲೆರಡಾಂಡ್ ಇರ್ ಪರೊಡ್ಚಿ ಇರ್ ಕಾಲಿ ಕಮ್ಮನೆದೆ ತೊಂಡಾಂಡ್ ಅವಳು ಊಸು ವಾಸನೆ ಉಲ್ಲೇರು ಆರ್ಲ ಪರ್ಪೆರ ಅಂದು ಮಾಲಿಜ್ಜಿ ಎನಡ ಉಂಡು ಅಲ್ಲ ಅರಡ ಉಂಡಿಗೆ ಮನುಡ ಉಂಡಿಗೆ ಮನು ಆನಂದ್ರುಂಡು ಮಾಲ್ಬೋಡು ಇರ್ ಮಾಲರೆ ಪೋಡ್ಜಿ ಬಾರೆ ಕಾವ್ಯ ಜೆತ್ತೊಲ ಇಚ್ಚಿ ಏರು ಕಾವ್ಯ ಬೇಲೆ ಪೋತಲು ಇಂದು ಏರು ಮಮತ ಇರೆಗ್ ಏರು ಪುಂಜವೇ ಅವಡು ಅವೇ ಸತ್ಯ ಎಂಕವು ಇಷ್ಟ ಅಪ್ಪುಜಿ ಏರೆಗ್ ಇರೆಗ್ ಇರ್ನ ಆಂಡ ಅವ್ರು ಓಲ್ಲೆರತ ಅತ್ತ ಪ್ರಕಾಶನ್ ಯಾರು ಪ್ರೀತಿ ಆದ ಪ್ರೀತಿ ಪ್ರಕಾಶನ್ ಆದಿತ್ತನಲ್ಲ ಇತ್ತ ಈತ ಪಾತೆರ್ನಾಗ ಆರು ಪತ್ತು ಪಾತೆರೋಡತ ಆರು ಕನ್ನಡ ಪಾತೆರೊಂದುಲ್ಲೇರು ಪ್ರೀತಿ ಗ್ಲಾಸ್ ಕನ್ನಲೆ ಗ್ಲಾಸ್ ಪೂರ ದರಿದುಂಡು ಎಂಕುಲು ಚೆಕ್ ಮಲ್ಪಂದೆ ಅಂಚನ ಓಲ್ಲೇರು ಅಂಚನ ಪ್ರೀತಿ ಮ್ಯಾಂಗ್ಳೂರು ಒಂಚೂರು ಬೆಲೆಗೆ ಆಯ್ತ ದೆತ್ತೊಂದ ಅಮಲು ಆಪುಂಡು ಅದೇ ಆಯ್ತ ವಾಸನೆ ದೆತ್ತೊಂಡು ಆಮೇಲೆ ಅಮಲ್ ಆಪುಂಡು ಇರು ಡಬ್ಬ ಮಗುರುವಾರು ಪೂರ ರೆಡಿ ಉಂಡು ಅಲೆ ಪೂರ ರೆಡಿ ಉಂಡಿಗೆ ಓ ಅಂಜವೆ ಪ್ರಕಾಶರೇ ಅತ್ತತ್ತು ಮನು ಆನಂದ್ ಬಂಡಿನಿ ಕಿಶೋರ್ ಹಾಯ್ ಅಲೆಗು ನೈಟಾ ಶಿಫ್ಟು ನೈಟ್ ಪೋಯಲ ಅಲು ಏರು ಮಮತ ಇಂದು ಮಮತ ಏರು ಒಲ್ತಾ ಕಾವ್ಯನ ಫ್ರೆಂಡಾ ದೇ ವನಿತಾ ಇಜ್ಜಲಿಯೇ 10 ದಿನ ಆಗ ಬರ್ಪಲ್ ಪ್ರೀತಿ ಸಿಸ್ ಈ ಪೊಂಜು ಡೈಲಿ ಅಮಲ್ಡೇ ಪಾತಿರುನು ಮಾರ್ರೆ ಓ ದೀಪು ಅಲ್ಲ ಅಲ್ಲ ಈರೇಗ ಬೋಡತ ಆಯ್ ಆಲ್ತ ಚೈನರ್ದು ಪತ್ತಂಬತ್ತೆ ದೀಪು ಪತ್ತಂಬತ್ತೆ ಜೇತೊಲ್ಲೆ ಅಲ್ಲೇ ಮನುಗ್ಲ ಕೊರ್ಲೆವಂತೆ ರೆಡ್ ಸೋಡಾ ರೆಡ್ ಗ್ಲಾಸ್ ಐಸ್ ನಕ್ಕೆರೆ ಉಪ್ಪಡೆ ಬೋಡ ಲೆಗ್ ಪೀಸ್ ಉಂಡು ದಾದಮನವು ಗೀತರಾಜ್ ಹಾಯ್ ಓ ಪ್ರಕಾಶರೇ ತರೆತ ತಾರದ ಕಟ್ಟೆಗೆ ಕನಲೆ ಓ ದೀಪು ಪೋ ತಾರದ ಕಟ್ಟೆಗೆ ಮನುಲ ದೀಪುಲ ಪೋಲೆ ತಾರದ ಕಟ್ಟೆಡ್ ಬೋದು ಕುಲ್ಲೆ ದೀಪು ಶೋಭನ ದೀಪು ಬತ್ತೆ ಯಾನು ಲಂಡನ್ ಓ ಲಂಡನ್ ಬರ್ತವಲ್ಲ ಲಂಡನ್ ಪೋದು ಪತ್ತಂಬಲ ಆಯ್ಜಾ ಲೆಗ್ ಪೀಸ್ ಉಲ್ಲೇರು ಅಲ್ಲೇ ಮನು ಅರೆಗೆ ಲೆಗ್ ಪೀಸ್ ಕೊರ್ಲೆ ಶಾರ್ಟ್ಗೋ ಕಮೆಂಟ್ಸ್ ಮಲ್ತಂಡ ತೂಪುಜಿ ದೀಪುವ ಕಾರ್ದಾಗ ಅಟ್ಟುಕೋರಾಯನ ಕವಿತಾ ಓಲ್ ಉಲ್ಲೇರು ಇತ್ತೆ ಕವಿತಾ ಕಣ್ಣನ್ನಿಲ್ಲಾಡುಲ್ಲ ಅಲ್ಲಿ ಮದುವೆದು ಅಲ್ನ ಕಣ್ಣೆನಡ ಪೋತಾಲು ಇತ್ತ ಅವಲೆ ಉಲ್ಲಾಲು ದಾರೆಪ್ಪ ಇಂದು ಏರವು ದಾರೆಪ್ಪ ಇಂದಿಗೆ ಏರು ಮಾರ್ರೆ ಪೊಸತ್ತು ಹಾಯ್ ಹಾಯ್ ಒಲ್ಪ ದಾರಿಯೇ ಯಾನ್ ಕುಡ್ಲ ದಾರಿಯೇ ಮಮತ ಏರು ಒಲ್ತಾ ಒಂಚೂರು ಸರಿಟ್ ಪಂತನ ಗೊತ್ತಾಯ್ತು ಮಾರ್ರೆ ಕವಿತೆ ಏರಿ ಕವಿತೆಯನ್ನ ಅಕ್ಕನ ಮಗಲ್ ಮೂರನೇ ಮದುವೆ ಡಿಸೆಂಬರ್ 10 ಹಾಲು ಗುಡ್ ನೈಟ್ ಏರ್ಲೆಜ್ಜೇರ್ ಈತ ಜನ ಉಲ್ಲೇರು ದೀಪು ತೂಲ ಮಾರ ಈ ಜನ ಜೆಪ್ಪುನಿಗೆ ಅಂಜು
ಉಂತಲಿ ಓಡೆ ಗುಡ್ ನೈಟ್ ಕುಡ್ಲಾಡು ಓಲಿ ದೇವರ ಯಾನ್ ಕುಡ್ಲಾಡು ಓಲುಂದು ಪನ್ಪುನು ಕುಡ್ಲಾಡೆಯೇ ಪ್ರಕಾಶ್ ಅನ್ನ ಹೊರ ಎಂಕ್ ಗೊತ್ತಿಜಿ ಶೋಭ ಈ ಪ್ರೀತಿನ ಪ್ರಕಾಶ್ ಬಂಡತ ಎಂಕಾರ್ ಬರೋಡುತ್ತೆ ಪ್ರೀತಿ ಬರೋಡು. ಸುರೇಶ್ ಆಚಾರ್ಯ ಹಾಯ್ ಲೈಕ್ ಕೊಡಿ ದೇವರ ಒಂಜಿ ಲೈಕ್ಲ ಕೊರ್ತಿಜೇರಾ ದೇವೋ ಆಂಜ ಒಂಜಿ ಲೈಕ್ ಕುಡ್ಲ ಹೊಲ್ತಾರಿ ನಿತ್ಯಾನಂದ ಕೃಷ್ಣ ಪ್ರಸಾದ್ ಪ್ರಕಾಶನ ಸುರೇಶ್ ಒಂದು ಲೈಕ್ ಕಂಪನಿ ಏರ್ಲಾ ಇಜ್ಜಿ ಕಂಪನಿಗ ದೀಪುಲ್ಲೆ ದೈನಂದ್ ಬಂಗೇರ ಬಾಯ್ ಜೆಪ್ಪುನು ದಾನಿ ಬೀತ್ ಬೇಗ ಜೆಪ್ಪುನು ನಿದ್ರೆ ಬರ್ಪುಡ ಜಾಗದ ಪುದರ್ ಯಾನು ಸುರತ್ಕಲ್ದಂಚಿಪ್ಪುನಿ ಪ್ರಕಾಶ್ ದೂರ ಪೋಯಾರು ಪ್ರಕಾಶ್ ಬತ್ತೆರಡತ್ತ ಪೋಪುನ್ ಮಾರ ಭೋಜ ಶೆಟ್ಟಿ ಹಾಯ್ ಸುರೇಶ್ ಆಚಾರ್ಯ ಲೈಕ್ ಡನ್ ಥ್ಯಾಂಕ್ ಯು ಲೈಕ್ ಕೊಡ್ತಿಜೇರಿಯರ ಪೊಕ್ಕಡೆ ಬನ್ನೋಡ್ಚಿ ಈರು ಕೊಲನಿದಾರತಿ ಕುಡ್ಲನಾ ಅಂದು ಎಂಕುಲು ಪನ್ಪುನು ಕುಡ್ಲ ಅಂದತ ನಮ್ಮ ಯಾನ್ ಇತ್ತೀನಿ ಎಂಕುಲು ಕುಡ್ಲದಕುಲೆ ಎಂಕುಲು ಬಜಲೆ ಕೇಳಿ ಇತ್ತೀನಿ ಇತ್ತೆ ಬತ್ತಿನತ ಇಂಚ ಎನ್ನ ಪಪ್ಪು ಬರ ಹಂಚಿದ್ದಾರೆ ದಯಾನಂದ ಒನ್ ಲೈಕ್ಗೂ ಒಂಜಿ ಅಂಚ ನೀರು ಕೊರಚಿರೆ ಕೊರ್ಪು ಜಾನ್ ಬೋಜರ ಸಿಟಿ ಲೈಕ್ ಡನ್ ಥ್ಯಾಂಕ್ ಯು ಪ್ರಕಾಶ್ ಬೋಡು ಪ್ರಕಾಶ್ ಬೀಡಿಯಾವಾ ಒರಿಯೇ ಜೆಪ್ಪೋಡು ಅತೆ ಬೇಗ ನಿದ್ರೆ ಬೇಗ ಬರ್ಪೀನಿ ಕಾಲೇಜಿ ಕೆಬಿ ಕೊಂಚ ಹೆಡ್ಫೋನ್ ಇದು ಪದ್ಯಕ್ಕೇನು చెప్పు ఎడ్డ నిద్ర వరపుందా అందు టెన్షన్ మనిపోవచ్చు టెన్షన్ ఫ్రీ అప్పుడు పద్ధతి చెత్తడ మొన్న సాండ్ పంజి కట్టాండు నల్తొందుల శోభ దేవరే ಒಂಜಿ ಲೈಕ್ ಕೊರ್ಲೆ ಮಾರ್ರೆ ಬತ್ತಿನ ಒಕ್ಕಲು ಪೋಪುನಿ ಪೂರ ಅಂಚೆನೆ ನಿತ್ಯಾನಂದ ಒಂದು ಲೈಕ್ ಕೊಡ್ಲೇವಾ ಭೋಜನ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಗುಡ್ ನೈಟ್ ಪೋಪುನಿಯಾ ಆತ ಬೇಗಲ ಗುಡ್ ನೈಟ್ ಪೊರ್ತಾಡ ಇಜ್ಜಿ ಮದಿಮ್ಯಾತಿ ಜತೆ ಅಂಡ್ಜವೆ ವಾಟ್ ಹ್ಯಾಪನ್ ಪ್ರಕಾಶರೇ ಕಂಪನಿಗೆ ಎಲ್ಲ ಇಜ್ಜಿ ಭೋಜನ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಮಸ್ತ್ ಥ್ಯಾಂಕ್ಸ್ ಅತ್ತ ಮಾರ್ರೆ ಅರೆ ಕಂಪನಿಗೆ ಏರ್ಲ ಇಜ್ಜರಿಗೆ ಇರುವ ಕಂಪೆಂಡುಲ್ಲಾರು ఏర్లు ఎజ్జి పనిపేరు ఆ జనంజి అదే చెప్పరే ఇజ్జేరేగు యా బుక్క చెప్పును ಗುಡ್ ನೈಟ್ ಪುಂಜಬೆ ಓ ಅಂಜಬೆ ದಾನಿ ಪೋಪಿ ನೀತ್ ಬೇಗ ದಾನೆ ಮುರಂದಿ ಇಂಜಿಜ್ಜಿ ಶೋಭಾ ಇರನ್ಗೆ ಏನೊಂದಿತ್ತಾಗ ದಾನೆ ನಮ್ಮ ಜನ ಇಜ್ಜಿ ಇಂದು ಸುರೇಶ್ ಆಚಾರ್ಯ ಥ್ಯಾಂಕ್ ಯು ಮಮತ ಹೊಲ್ತಾ ವಾ ಊರು ಮಮತನ್ ಏರ್ ಮಾಡ ಎನ್ನ ಮೆಗ್ದಿ ಎತ್ತತ ಎನ್ನ ಮೆಗ್ದಿ ಹೊಡ್ತಿಲ್ಲ ಅಲ್ಲ ಮಮತಾ ಪಂಡದು ಕೊಂಚ ಅಕ್ಕನ ಮಗಲು ಅಲ್ಲ ಮಮತಾ ಪಂಡದು ಏರ ಊರು ಒಲ್ಪ ಇಲ್ಲ ಮಮತಾ ಅಂಚನಿದ್ರೆ ಬರ್ತೀನಿ ಮದಿಮೆ ಅದು ಬಡದಿತ್ತಿಲ್ಲ ಓ ಅಂಚ ಒರಿಲೇಜರಿಗೆ ಗುಡ್ ನೈಟ್ ಫ್ರೀ ಡ್ರೀಮ್ಸ್ ಅದಕ್ಕೆ ಎನ್ನಗ ಆನ್ಸರ್ ಇಜ್ಜಿ ಒನ್ನಸ್ ಆ ತಾರೆ ಇದಕ್ಕೆ ಎನ್ನಗ ಆನ್ಸರ್ ಇಜ್ಜಿ ಒಲ್ತಾ ಪುದರ್ ಓಕೆ ಮಮತಾ ಒಲ್ತಾ ಊರು ಒಲು ಇಲ್ಲೋ ಅಲ್ಪ ಹಾಯ್ ಅಕ್ಕ ಹಾಯ್ ಇದೆಂತ ಹೆಸರು DGHUL ಜಗದೀಶ್ ದೇವಾಡಿಗ ಹಾಯ್ ಅಕ್ಕ ಹಾಯ್ ಜಗದೀಶ್ ಲೈಕ್ ಕೊರ್ದು ಪೋಲೇವಾ ಶೋಭಾ ಗುಡ್ ನೈಟ್ ಅಲ್ಲ ಶೋಭಾ ಗುಡ್ ನೈಟ್ಗೆ ಅಂಜೋ ಪೋಪಿನಾರೆ ಜೊತೆ ಏರ್ಲಿ ಇಜ್ಜೇರಿಗೆ ನೇಟೆ ಅಬೇಕು ಪೋಪೇರಿಗೆ ಕುಡ್ಲನೇ ನಮ್ಮಲ ಕುಡ್ಲನೇ ಬಂಡು ಪಕ್ಕ ಯಾನು ಕೋಲಂಡು ಬಂದು ಎಂಜ ಬಂದಿನಿ ಶೋಭಾ ಗುಡ್ ನೈಟ್ಗೆ ಹಾಯ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಓಕೆ ನನ್ನ ಪಾಲಿನ ಅದೃಷ್ಟ ದೇವತೆ ನನ್ನ ಅಕ್ಕ
ಥ್ಯಾಂಕ್ ಯು. ಓಕೆ ಇಂದೆ ಎಂದು ಸುರೇಶಾಚಾರ್ಯ ಪಾತೆರ ಜನ ಇಜ್ಜೆ ಈ ಪಾತೆರ್ನ ಹೆಂಗುಲ್ಲ ಪಾತಿರುವ ಈ ಪಾತಿರದ ಜನ ಹೆಂಗುಲ್ಲ ಪಾತಿರುಜ. ಥ್ಯಾಂಕ್ಸ್ ಆಯ್ತಾ. ನಿಮ್ಮ ಹೆಸರು ಗೊತ್ತಿಲ್ಲ, ಅದೆಂತ ಹೆಸರು DGHL ಅಂತೇಳಿ. ಪಾತೆರ ಪ್ರಕಾಶ ನೇತದ ನೆರಡ ಪಾತಿರೊಂದು ಕುಲ್ದೇರು ಮಾರ ಆರು ಬತ್ತಿಜೇರು ಉಲ್ಲಗೆ ಶೋಭ ಉಲ್ಲ ಉಂತ್ಲೆ ಬತ್ತೆ ಆವು ಓಕೆ ಆತೆ ಮಮತಾ ಆಂಟಿ ಎಡ್ಡ ಅನ್ಲೆತ್ತಿನ ಇರೇನು ಮಸ್ತ್ ಸಲ ತುಯ್ಯ ಒಲ್ಪ ತೂತೀನಿ ನಾನು ಒಲ್ಪ ತುಯ್ಯಿನಿ ಒಲ್ಪ ತೂತೀನಿ ಏರ್ನ ಅಲ್ಪ ತೂತೀನಿ. ಸೂಪರ್, ಥ್ಯಾಂಕ್ ಯು. ಜಗದೀಶ್ ಜಗ್ಗು ಹಾಯ್ ದನಿ ಪನೋಡು ಇನ್ನ ಲೈವ್ ವರೆ ಮಸ್ತ್ ಖುಷಿ ಆಪುಂಡು ಅಂದ ಎಡ್ಡನ್ ಮಸ್ತ್ ಥ್ಯಾಂಕ್ಸ್ ಅಂಚಲ್ಲ ಒಂಜಿ ಲೈಕ್ ಕೊರ್ದು ಸೀದಾ ಪೋಡ್ ನಾನು ಫೋನಾಗ ಮಾತ್ರ ಇತ್ತಕ್ಕೆ ಪೋಡ್ಚಿ ಇಲ್ಲ ಫೋನಾಗ ಬೋಲೆ ನಮನ್ ಯಾನ್ ಮದತಿಜ್ಜಿ ಮಾರೆ ಜಗದೀಶ್ ದೇವಡಿಗಿರಿ ಮದತಿಜ್ಜಿ ಬತ್ತ ಪಾತೇರ್ನತ ನಮ್ಮ ಪಾತೇರುನಿ ಏನನ್ನ ಮದತರ ಬಂಡ ಉಗ್ಗ ಉಂಡರೆ ಯಾನ್ ಉಗ್ಗ ಉಂಡೆ ಹೆಂಗ ದಾದ ನಾನು ಯಾಮೂಲೆ ಯಾಮೂಲೆ ಬುಲ್ವೆ ಮೊಬೈಲ್ ಮೂಲೆ ಬುಲ್ವೆ ಹೆಂಗ ತಿರ್ಗೊಂದು ಮೊಬೈಲ್ ಗಿರಿ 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 ಬಂದ್ಬಿಡು. ನಮಕ್ ಪ್ರಕಾಶರೆ ಬೋರ್ಡು ಕಂಪೆನಿಗೂ ಪರಿಹಾರ ಮಮತಾ ಆಂಟಿ ವನಸಾಂಡೆ ಅಕ್ಕ ಊಟ ಆಯ್ತು ನನಗೆ ನಂದು ಊಟ ಆಯ್ತು ಊಟ ಆಯ್ತು ನನಗೆ ನಂದು ಊಟ ಆಯ್ತು ಊಟ ಆಯ್ತು ನಿಮ್ದಾಯ್ತಾ? ಪ್ರೀತಿ ಆರೆ ಹತ್ತು ಗೊತ್ತಂಡಿ ಶೋಭಾ ಎಂಚಿನ ಮಾರೆ ಪ್ರೀತಿ ಆತು ಸುರೇಶ್ ಬೇರೆ ಪ್ರಕಾಶನ ಆತು ಯಾನು ಪ್ರೀತಿಗೂ ಕೊಡ್ತೀನಿ ಅಪ್ಪ ಯಾನು ಪ್ರಕಾಶ್ ಕಿರಿಯರಿಗೂ ಲೈಕ್ ಬ್ಲೂ ಕೊಡ್ತೆ ಬಕ ಆರ್ನ ಬ್ಲೂ ಅಲ್ಪ ಐಡರ್ ಪ್ರೀತಿ ಆದ್ ಬೈದು ನಾರೆಂಡ ಪಾತಿರು ಜೇರ ಯಾನ್ ಪ್ರೀತಿ ಬಂಡದು ಆರ್ ಬತ್ತದ ಕನ್ನಡ ಪಾತೇರ್ನಿ ಬಕದಲ್ಲ ಪಾತಿರ್ದು ಜೇರ ಅದು ಬಕದ ಬತ್ತನ ಮಾತಿರಲ್ಲ ಕೇಂದ್ರ ಇರತ್ತ ಪ್ರಕಾಶರು ಎಂಕ್ ಬಡಾಪುಂಡು ಮುನ್ಪಾಗೆ ಯಾವ ಪೂಜಪ್ಪ ಎಂಕ್ ಬರ್ಚಿ ಇರು ವರಸ್ ಮಗ್ಲೆ ಯಾನುಂಡ ಬಿಸ್ಕಿಟ್ ಬೋಡ ಮಾಲ್ಗ್ ಜನ ಇಜ್ಜಿ ಬಲೆ ಈರ್ದಾಯ ಟೆನ್ಷನ್ ಮನ್ಪುರು ಒಟ್ಟಿಗೆ ಬರ್ಕ ಬಲೆ ಸೈಯಡ್ ಏರಿಜ್ರ ಮಲ್ಲೆ ಜಿನಿ ಒಂಜಿ ನಂಜಿ ಪಾಡ್ದೆ ಬುಡ್ಕ ದಾದ ಆಪುಂಡಲ್ಲ ಆವಡ್ ಬಲೆ ಕಲ್ಲೆ ಗ್ಲಾಸ್ ಮಾತ ಹ್ಯಾಂಗ್ ಕಲ್ಪ ಇದಕ್ಕೆ ತಿನ್ನರೆ ಬಿಸ್ಕಿಟ್ ಉಂಡವೆ ಹಾರಿ ಬಿಸ್ಕಿಟ್ ಉಂಡು ಉಂದುಂಡು ಖಾರ ಕಡ್ಡಿ ಉಂಡು ಮುಲ್ಪ ಟೇಬಲ್ ಉಂಡು ರೆಡ್ ಗ್ಲಾಸ್ ರೆಡ್ ಸೋಡನ ಅವಳ ಕನಕ ಅಪ್ಪ ಈ ಬರ್ಕ ಇದು ಒಂಜಿ ಶೋಕುಡು ಬರ್ದು ಜಪ್ಪುಡು ಮಾರೆ ಸರಿ ಇಟ್ಟು ಶೋಕುನಿದ್ರೆ ಬರ್ಪುಣ ತುಕ. ಹಾಯ್ ಅಕ್ಕ ಹಾಯ್ ವನಿತಾ ಇತ್ತಿಂಡ ರೆಡ್ ಗ್ಲಾಸ್ ಆಂಡಲ ಕಂದುವೇರು ಯಾನ್ ಕಂತು ಕೊರ್ಪೆ ಮಾರ್ಯಾರಿ ಟೆನ್ಷನ್ ಮನ್ಪುಡ್ಚೀರು ಬಿಸ್ಟಿಕ್ ತಿನ್ನರೆ ಅಂತದ ಬಾಲೆನು ಬಿಸ್ಕಿಟ್ ಬಾಲೆ ಮಾತ್ರ ತಿನ್ನೋಡು ಬಂದಿಜ್ಜಿ ಎಂಕುಲ್ಲ ತಿನ್ನೋಲಿ ಬಾಳೆಗೂ ದಾನೆ ಎಂಕುಲ್ಲ ತಿನ್ನೋಲಿ ಅದು ಯಾನ್ ತಿನ್ಪೆ ಯಾನ್ ಫ್ಯಾನ್ ಪಾರ್ದೆ ಕೇರುಂಡದ ಪಾರ್ತಿರ್ನ ಯಾನು ವಾಯ್ಸ್ ನನ್ನ ಜೀವನದಲ್ಲಿ ನನ್ನ ತಾಯಿ ಮಡಿಲು ಬಿಟ್ಟರೆ ತಾಯಿ ಅಂತ ಪ್ರೀತಿ ತೋರಿಸುವ ನನ್ನವಳು ಅವಳೇ ನನ್ನ ಅಕ್ಕ ನನ್ನ ಪ್ರಾಣ ನನ್ನ ಹ್ಯಾಪಿನೆಸ್ ಅಕ್ಕ ಲವ್ ಯು ಅಕ್ಕ. ಗೊತ್ತಾಯ್ತು ಇದು ಯಾರು ಅಂತ ಗೊತ್ತಾಯ್ತು. ನೀವು ಫಸ್ಟ್ ದಿವಸ ಬರ್ತಿದ್ರಿ
6 ಐಡಿಯಿಂದ ಅದರಲ್ಲಿ ಒಂದು ಐಡಿ ಅಲ್ಲ ನಿಮ್ಮದು, ಗೊತ್ತಾಯ್ತು. ಇದು ಮಾತ್ರ ಅವರು ಮಾತ್ರ ಹೇಳುದು, ಬೇರೆ ಯಾರು ಹೇಳುದಿಲ್ಲ. ಥ್ಯಾಂಕ್ ಯು. ಯಾನ್ ತಿನ್ಪುಜಿ ದಿನೋಡ್ ಸಂಜೆ ಯಾನ್ ತಿನ್ಪು ಆಯಕ್ಕ ವನಸಾಂಡೆ ದಾದ ಕಜಿಪು ಎನ್ನ ವನಸ್ ಆತಡು ಸ್ವಾಡಿಲ ಬೂತೈಲ ಸ್ವಾಡಿ ಫ್ರೈ ಮಂತೀನಿ, ಬೂತಾಯಿ ಕಜಿ ಮಂತೀನಿ. ಹರ್ಷಿತ್ ಪೂಜಾರಿ, ಹಲೋ ಹರ್ಷಿತ ಪೂಜಾರಿ ಕೇಂಡತ ಪುದರಿಯಾನ ನಿಖಿಲು ವೈಟೇ ಓದು ಪೋಯಿನಿ. ನಿಖಿಲು ವೈಟೇ ಅದು ಪೋಯಿನಿ. ಏರು ವೈಟೇ ಅದ ಪೋಯಿನಿಯಾ? ಏರ್ ಪೋಯೇರು ಓಡೆ ಪೋಯೇರು ಯಾನೆಲ್ಲ ಜೈತಾರ ಪೋಯರ 1 ತಾರೀಕಿಗೆ ಪುತ್ತೂರು ಪೋಪುನಿ 1 ಗಂಟೆಗೆ ಬಸ್ಸು ಈರೆ ಬುಕ್ಕ ಏರು ಯಾನು ಓಡೆ ಪೋಪುನಿ ಎಲ್ಲ ಜೈತಾರ ಕೇನು ವ್ಯಾನು ಓಲಿ ಕೇನಿನತ್ತು ಹೆಂಗೆ ಎಕಡೆ ಪಾತೇರಿಯಾರ ನೆಲೆತ್ತದು ಎನ್ನಲೆತ್ತದು ಪಾತೇರಿಯಾರ ಅವು ಏರು ಮರ ಹರ್ಷಿತ್ ಮೆಂಡನ ಬಲ್ನ ಕಾಂಡೆ ಇಂದು ಬೊಬ್ಬೆ ಬಾಯ್ ಬರ್ಚಿ ಕೇಂಡುಗೆ ದೂರ ಪಡಂಬೂರ್ಗೆ ಏರುಲ್ಲೇರು ಇಚ್ಚ ಓಕೆ ಆರು ಬೇತೆ ನಾನು ಓಕೆ ಒಂದು ಹರ್ಷಿತ ಪೂಜಾರಿ ಒಮ್ಮ ಹೆಣ್ಣ ನಿಂತಿರು ಮಾರ ಅಂದ ದಾದ ಕಜಿಪು. ಹಲೋ ಶೋಭಾ ಏತು ಸರಿ ಬಂಡೆ ಎನ್ನ ಮೀನ್ದ ರುಚಿ ಬೋಣ ಅಂದು ಬೂತಾಯಿ ಕಜಿಪು ಸಾಡಿ ಫ್ರೈ ಎನ್ನೆಲ್ಲ ವೀಡಿಯೋ ಪಾಡ್ಬೇಕ 10 ಗಂಟೆ ಮುಂಚೆ ತೂಲ ಐಟ್ ಕೆಲವು ಎಫೆಕ್ಟ್ ಮಾತ್ರ ಪಾಡ್ದೆ ಕಾಮಿಕ್ ಲೆಕ್ಕ ಶೋಕ ಮುಂದಿಯಾರೆ ಇಂಕ ಕೇಂದಿಜಿ ಈ ಉಣ್ಣಾಗ ಕೇಂಡು ನೋಡಿ ಕೆಬಿ ಕಣ್ಣು ಬರೋ ವನಸರೆಂಡು ಸ್ವಾಡಿ ಅತ್ತಿ ಸ್ವಾಡಿ ಬೊಕ್ಕ ವನಸು ವನಸಾಂಡು ಎನ್ನ ವನಸಾದು ಕರಂಡ ಅಂದು ಮಧ್ಯಾಹ್ನ ಆಯ್ನಿ ಇತ್ತತ್ತು ಏನು ಮಧ್ಯಾಹ್ನ ಮಂತೀನಿ ಇತ್ತೆ ಮನ್ಪುಜಿ ಮಧ್ಯಾಹ್ನ ಸ್ವಾಡಿ ಎಲ್ಲ ವೀಡಿಯೋ ತುಲೆ ಬರ್ತೀನಿ ಮಾತೆಲ್ಲ ವೀಡಿಯೋದು ಕಮೆಂಟ್ ಮಾಡಲಿ. ಓಕೆ ಗುಡ್ ನೈಟ್ ಹೋಪಿನೇ ನೈಟ್ ಬಡಾ ಪೂಜಾ ನಾವು ಪರ್ಪೆತ್ತ 1 ಗ್ಲಾಸ್ ಫುಲ್ ಪರ್ಪೆ ಬೆಚ್ಚ ಅವು ಪರಿಪಕ್ಕ ಹಿಂಗೆ ಬಡಾ ಪೂಜೆ ನನ್ನ ಕಾಂಡೇನತ್ತಲ್ಲ ಅಕ್ಕನು ಎಲ್ಲ ಒಂದು ಸರಿ ಬರ್ಬೋದು ಬರಂದರಿ ನೀರು ದೋಸೆ ನಮ್ಮನೆ ಅದ ಮರ ಪೂಜೆ ಐದು ದಿನ ಪೂಜೆ ಇರೋದ ಒಂಜಿ ಒಂಜೆಪ್ಪ ನಮಕ್ ಮಾತ್ರ ಅದು ಪೂಜೆ ದಾದ ಬರ್ಪುನಿ ಯಾನೊಂಜಿ ಪೊಡಿ ಬರ್ಪುನಿಯೇ ಒಂಚೂರು ಸಪ್ಪರಾಯರ ಅವು ಪೊಡಿ ಬರೋದಿಲ್ಲ ಅವು ಯಾನ್ ರಾತ್ರಿ ಒನಸು ಎನ್ನ ಮಧ್ಯಾಹ್ನ ಒನಸು ಒಂಜಿ ಕೊಟ್ಟು ಒಂದು ಟೈಮಿಗೂ ಒಂಜಿ ಗಂಟೆ ಒನಸು ಮಲ್ಪ ಬೊಕ್ಕ ಕಾಂಡೆ ಒಂಜಿ ಚಾ ತಿಂಡಿ ಕಾಂಡೆ ಬೇಗ ಅವು ಬರ್ದು ಎನ್ನ ಚಾ ತಿಂಡಿ ಆನಾಗ 9 ಗಂಟೆ ಆದ್ನು ಮಧ್ಯಾಹ್ನ 1 ಗಂಟೆಗೆ ಒನಸು ಅವ ಬೊಕ್ಕ ದಾಲೆಜ್ಜಿ ಬಯ್ಯಾಗ ಒಂಚೂರು ಚಾ ಬಯ್ಯ ಚಾಲ ದಾಲ ತಿಂಡಿ ತಿನ್ನ ಬಾಯಿ ಬಾಡ ಬೊಕ್ಕ ದಾಲೆಜ್ಜಿ ರಾತ್ರಿ ಕೊಂಚ ಬರ್ಪೆ ಆತೆ ಬೊಕ್ಕ ದಾಲೆಜ್ಜಿ ಸ್ವಾತಿ ಅತ್ತು ಸ್ವಾಡಿ ಓ ಸ್ವಾಡಿ ಮಾರ ಏನ್ ಸ್ವಾತಿಗೆ ಆಯಕ್ಕ ವನಸಾಂಡ ಎನ್ನ ವನಸಾಂಡಿ ಇರ್ನಾಂಡ ಮಧ್ಯಾಹ್ನ ಇತ್ತಾತಿಜಿ ಎಂಟು ಸ್ವಾಡಿ ಕಜಿ ಕೇನು ಎಲ್ಲ ವೀಡಿಯೋ ಮಾಡೋದು ಏನು ಮೋನೆ ಕುಜಲ್ ಸಾವು ಕಿಡ್ಮನು ಉಪ್ಪ ಮುಟ್ಟ ದಾದ ಮಲ್ಪಾರು ದಾಲ ಮಲ್ಪ ಜಾನ್ ಕಾಂಡ ಅಷ್ಟು ಪರ್ಪೆ ಅವೇನು ಅಲ್ದು ಬಕ್ಕ ಉಲೈ ಅಟದ ಕೊನೆಡು ಚಾ ತಿಂದ್ರೆ ಮಂತ ಹಾಕೊಂಡು ಅಮ್ಮ ಕೊರ್ಬೆ ಬೇಗ ಅಲ್ತು ಬಕ್ಕ ಯಾನ್ ಬರ್ಕೊಂಡು 1 ಗಂಟೆ ಅನ್ನ ಕಂತ ಟೇಬಲ್ ಸ್ವಲ್ಪ ದೀಪೆ ಅವು ಚೌಲಿ ಅದು ಆರಾಮ್ಸೆ ಮೆಗ್ದಿರ ಫಾಂಡು ಪಾತೇರ್ ತಿನ್ಕೊಂಡು ಕೊಂಚ ಸ್ವಾತಿ ಬಂತು ಸ್ವಾಡಿ
ಅಮ್ಮ ತೇಳ್ತೊಂದುಂಡು ಎಂಚಿನ ಸ್ಪೆಷಲ್ ಓದ್ಯಾವರ ಎಂಕ ಎಂಕ್ ಸ್ವಾಡಿ ಕಜಿ ಸ್ವಾಡಿ ಫ್ರೈ ಬೂತಾಯಿ ಕಜಿಪು ಯಾ ನಾನು ಮಿತ್ತು ಪಾಡ್ವೆ ಕಜಿಪು ದಿನ ಅಂತ ಹೆಂಗೆ ಗೊತ್ತಿಜ್ಜಿ ಅಂಡ ಗಡಿ ಗಡಿ ಕೇಂದ್ರಲ್ಲೇ ನಾನು ಆಪುಜಿ ಕೇಂದ್ರ ಎಂಕೆ ನೆನಪಿಜ್ಜಿ ದಾದ ಕಜಿಪುಂದು ಚೆ ಅಂಚಿನ ಪೂರ ಪರೊಡ್ಚಿ ಗ್ಯಾಸ್ ಜಿಂಜಿದು ಬೊಕ್ಕಲ ದಪ್ಪ ಪರು ಇಜ್ಜಿಜ್ಜಿ ಯಾನಂತೆ ಮಸ್ತ್ ಸಪ್ರಾಯ ವಾಕಿಂಗ್ ಒಂದು ನಡಪೈತೆ ಸ್ವಾತಿ ಒಲ್ಪ ಉಲ್ಲಲಿ ಓ ಅಂಜೋವೆ ಹೆಂಗೆ ಗೊತ್ತಿಜ್ಜಿ ಪೋತಲ ನಾರ್ಮಲ್ ಫುಡ್ಡು ಕಡಿಮೆ ಮಲ್ಪಲೆ ಆತೆ ಅಂದೆ ಹೆಂಚು ತೂಪೆ ಸ್ವಾತಿನ ಎಲ್ಲ ವೀಡಿಯೋ ಮಾಡುವ ಇಟ್ಟುಲ್ಲ ನೇಲೊಂದು ಸ್ವಾಡಿ ಸ್ವಾಡಿ ಅತ್ತಿ ಸ್ವಾಡಿ ಸ್ವಾಡಿ ಡಿ ಐ ಸ್ವಾಡಿ ಡಿ ಐ ಸ್ವಾಡಿ ಇಂಚ ಪಂಪರ ಬಲ್ಲೆ ಅವೇ ನಿಕ್ಕಲು ಕೋಪಯಾನು ಒನಸು ಗುರ್ದು ಏರ್ಲ ಸಪ್ರಾಪಜೇರಿ ಯಾನಾಪೆ ಈ ಸರ್ತಿ ಎಂಕ ಆವಡು ಯಾನಾಪೆ ಹೆಚ್ಚಿನ ಓಡೋಲಾವಡು ಸ್ವಾಡಿ ಮೀನಾ ಸ್ವಾಡಿ ಅಕಡೆಗೆ ಅತ್ತಾಪುಜಿ ಈತು ಪನ್ನೊಂದುಲೆ ಒಂಜಿ ಚೂರ್ಲ ಅತ್ತಾಪುಜಿ ಎಂಕ್ ಪಂಡ ಸಾಕಾಣಕ್ಲೆ ಈರಲ್ಲ ಪಲ್ಲೆ ಹಾಕಲ್ಲ ಸ್ವಾಡಿ SWALI ಅತ್ತತ್ತು SWADI ಓ ನಮ್ಮನ್ ಗಬುಲ್ ಬಾರೆ ನಮ್ಮ ಮಂಡಪರ ಆಲಾಣ ವನಸ್ ಜಾಸ್ತಿ ದಾಲ ದಪ್ಪ ಪುನಃ ಕಟ್ಟರಿಚಿ ಚ್ವಾಡಿ ಓ ದೇವರ ಚ್ವಾತಿ ನಿಂಗೆ ಅರ್ಥ ಸೋಬಾರೆ ಪನ್ ಸ್ವಾಡಿ ಮಾಡೋರು ಚಾತ್ ಸಾ ಎಂಗುಲು ಚಾಡಿಗೆ ಅಚ್ಚೋ ಆಡಿ ಒಂದು ಜೋಕುಲು ಬಾತೆಲ್ಲಗ ಇನ್ನ ಮಂಡೆ ಚಾಡಿ ಸ್ವಾಡಿ ಕುರ್ಂದೊಡಿ ಸ್ವಾಡಿಯಾ ಗಿನಿಕಂತಿನ ಕುರ್ಂದೊಡಿ ಸ್ವಾಡಿಯಾ ಅತ್ತು ಖಾಲಿ ಸ್ವಾಡಿ ಬಗ್ಗೆಲೆಗೆ ಕುರ್ಂದೊಡಿ ಸ್ವಾಡಿ ದೀಪಕನ್ನೇ ಬತ್ತೇರು ಇದು ಅಮ್ಮಲ್ಪು ಇಪ್ಪುನಿ ಪಂಡೇರು ಪೋಯೇರು ಆಯ್ ಪಾತೆರ್ದು ಪೋಯಿನಿ ಮಂಡ್ಯಾನ ಅಕ್ಕ ಊರು ಇರ್ನ ಎನ್ನ ಕುಡ್ಲಯೇ ಕುಡ್ಲ ಕರ್ನಾಟಕ ಸುರತ್ಕಲವೇ ಕುಡ್ಲ ಬಂಡ ಓಲ್ಪಗೆಡೆ ಸುರತ್ಕಲ್ ಓಕೆ ಟಾಟಾ ಯಾನ್ ಪೋಪಿನಿ ಗುಡ್ ನೈಟ್ ಓಕೆ ಟಾಟಾ ಇದು ಪೋಪುದ ಬಾಯ್ ಗುಡ್ ನೈಟ್ ಅಂಜವೆ ಓಕೆ ಎಂಗನ ಸೋಪ ಉಂಡತೆ ಕೋಡೆ ಅರ್ಧಡೆ ಕೈ ಕೊರ್ಲಿ ಮಂದಿ ಒತ್ತಿ ಕುಲ್ಲಿಗೆ ಬೊಕ್ಕ ಎಲ್ಲಿಜ್ಜೇರ ಅಲ್ಲಿ ಬಿಡ್ಚು ಇಂಚ ಮೆಂಬರ ಬಲ್ಲಿತ್ತು ಸೋಬ ಎನ್ನ ಪುದರೆ ಭಾರತಿ ಚೆನ್ನದ ಪುದರ್ ಕುಡ್ಲ ಬಿರ್ವಾಸ್ ಯಾನ್ ಭಾರತಿ ಅರ್ನ ಪುದರ್ ಸ್ವಾಡಿ ಅಕ್ಕ ಏರ್ನ ಪುದರ್ ಎನ್ನ ಪುದರಾ ಇದೇ ಬೇತ ಬ್ಯಾಲೆಜ್ಜ ವಾಜನ ಮಾರೆ ಪುದರ್ ಕೇಂದ್ರಿತ ವಾಟುಲ್ಲೇರಿಗೆ ಇಂಚಿ ಕರ್ಮನ ಸಾವು ದಿನೇಶ್ ಶೆಟ್ಟಿ ಆ ಶೆಟ್ಟಿ ಹತ್ತು ಮಾರೆ ಸಾವು ದಿನೇಶ್ ಸೀತಾಡಿ ಸುರತ್ಕಲ್ಡ್ ಸೂರಜ್ ಇಂಟರ್ನ್ಯಾಷನಲ್ ಹೋಟೆಲ್ ತೂತಾರಕ್ಕ ಸಾದ್ರಿ ಕೋನಗ ತೂವೊಂದು ತೂತೆ ಅಡೆವರ ಬತ್ತಿತ್ತ ಒಂಜಿ ಎಲೆಕ್ಷನ್ದ ನೆಟ್ಟು ಬಂದಾಗ ಚಾ ಬರ್ತಾವಲ್ಲ ಇರ್ಬೋದು
ಪಾರ್ಟ್ನರ್ಗೂ ಏರ್ಲಿಜ್ಜೇರು ಪಾಪ ಈರಾಯ ಮರ್ಲಿ ಹಾಟ್ ಬನ್ನಿ ಅಲ್ಲೈತೆ ಆಳು ಮೇರೆ ಏರ ಐಡು ಮಂದಿಲೇರು ಶೋಭಾ ಐಡು ಬಂತದ ಆಯ್ನಿ ಹಾಟ್ ಬನ್ನಿ ಫಸ್ಟ್ ಪುದರ್ ಕೇಂಡೆ ಏನು ಪುದರ್ ಬಂಡೆ ಅವ್ರ ತಕ್ಕ ಒಂದು ಅಂದು ಇರು ಕೇಂಡರದ ಸೂರಜ್ ಹೋಟೆಲ್ ತೂತರ ಬಣ್ಣಿಂದ ಅಂದು ತೂತೆ ಏನು ರಡ್ಡು ಸರ್ತಿ ಬತ್ತವಳು ಚಾ ಬರ್ತೆ ರೇಪೋದು ಚಾ ಬರ್ತೆ ಬಕ್ಕ ಅವ್ಳು ಬಿದ್ದ ಇದು ಮೀಟಿಂಗ್ ಇತ್ತು ಡಬ್ಬಗೆ ಉಂತದ್ದು ಪೂರ ಗ್ರೂಪ್ ಫೋಟೋದ ಅಂಚ ಗುರ್ತ ತೂತಾರ ಇರ್ ಸ್ವಲ್ಪ ಉಪ್ಪಿನ ಆಯಿ ಓರು ಇರ್ನವರು ಕುಡ್ಲಯೇ ಸುರತ್ ಕಲಿಯೇ ಯಾರ ಈ ನಿನ್ನ ಪುದರ್ ಬಂದ್ಪುಜಿ ಮಾರೆ ಅಕ್ಕ ಸೊಲ್ಮೇಲು ಆಯ್ನ ಪುದರ್ ತುಲೆ 3 ಕಾಸಿನ ಅವಾಗೆ ಎಂಚಿನ ಪುರ ಪುದರ್ ಮಾರ ಚೆಕ್ ಕೋಡೆದ ಒಂಜಿ ಐಡಿ ಏನುಂದೆ ಗೊತ್ತಾಯ್ ಜಲ ಬತ್ತೀನಿ ಇತ್ತೆ ಅಲೇ ಬತ್ತೀನಿ ವನಸಂಡೆ ಹಾಡೆನ ವನಸು ಅವಿ ಎನ್ನ ಅನ್ನೇನ ಓ ಇರ್ನ ಅನ್ನೇನಾ ಸೂರಜ್ ಇಂಟರ್ನ್ಯಾಷನಲ್ ಓಕೆ ತೂತಾನೆ ಅತ್ತ ಮಾರೆ ಇರು ಗೊತ್ತು ನಾಂದಕ್ಕೇನು ಮಾರ ಎಂಕ್ಲು ಸುರತ್ಕಲ್ದ ಕುಲ ಅದು ಎಂಕ್ಲಿಗೆ ಒಂಜಿ ಹೋಟೆಲ್ ಗೊತ್ತಾ ಒಂದೇ ಕುಲ್ವಾ ಸೂರಜ್ ಗೊತ್ತುಂಡವೇ ಲೈಕ್ ಅನ್ನಕ್ಕ ಥ್ಯಾಂಕ್ ಯು 14 ಜೊತೆ ಲೈಕ್ ಓಕೆ ಸುಚಿತ ಅಂದ ಓಲ್ ಸುರತ್ಕಲ್ ಯಾನು ಹೊಸಬೆಟ್ಟು ಅಂದೆ ಇರ್ನ ಹೊಸಬೆಟ್ಟು ದುಮ್ಮು ಬರ್ತನೆ ಹಿಂಗಲ್ಲ ಸುರತ್ಕಲ್ಲಿ ಎಂತ ಮಾರ್ರೆ ನನಗೆ ಥಿಂಕ್ ಮಾಡಿ ತರೆಟು ತರೆಟಾಯ್ತಿಗೆ ಅಮ್ಮ ಇದೆಂದಾದನೆ ಮೆನ್ನ ಭಾರತಿ ಬಂಡದು ಮಸ್ತ್ ಥ್ಯಾಂಕ್ಸ್ ಅಕ್ಕ ಥ್ಯಾಂಕ್ ಯು ಯಾನ್ ಫೋನ್ ತೂನುಪಿ ವ್ಯಾನ್ ಅಂಚಿದ ಗೈಡ್ ಅಂಚಿ ಪೋಪ ಎಂಕುಲು ಸೂರಜ್ ಇಂಚ ಅಲ್ತರ್ದ ಎಂಕ್ಲಿಗ್ ಕೃಷ್ಣಪುರ ದುಲೈಡ್ ಬ್ರಿಡ್ಜ್ ಹತ್ರ ಬರ್ಪದೆ ಅವು ಬರ್ತೀನಿ ಸೂರಜ್ದ ರೋಡುಡೆ ಅಲ್ತದ್ದೇ ಬಂದಾಗ ಒಂದು ಪೋಪ ಡ್ಯಾಮೇಜರ್ ಇರೆಗ್ಲ ಸೊಲ್ಮೇಲು ಡ್ಯಾಮೇಜರ್ ಹತ್ತು ಮಾರ ಅವು ಶೋಭಾ ಮ್ಯಾನೇಜರ್ ಎನ್ನ ಮ್ಯಾನೇಜರ್ ಎಂದಲ್ಲ ಪಿರಾಂದ ಹಾಂ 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 ಲೈಕ್ ಬೇನಾ ನೀ ತನ್ನೆಂಗೆ ಬೇನು ಇಲ್ಲಿಂಗೆ ಬೇಡ ವಾ ಸೂಪರ್ ತೋಜಿ ಬರು ಅಂದ ಥ್ಯಾಂಕ್ಸ್ ಅವೇ ಲೈಕ್ ಬೇನಾ ತನ್ನ 3 ಸೋಬಕ್ಕ ಕೇಳೋದೇ ಇಲ್ಲ ಅಲ್ವಾ ಆಗಲ್ಲ 3 ಕಾಸಿನವ ನೀನು ಸೋಬಕ್ಕ ನನ್ನ ಕೇಳೋದಿಲ್ಲ ಅಂತ ಸ್ವಲ್ಪ ಕೇಳಲಿಕ್ಕೆ ಆಗೋದಿಲ್ಲ ನಿನಗೆ ದಾದ ಮಲ್ಪಿನ ಇಡು ವರ್ಕ್ ಇಟ್ಟ ಇಲ್ಲಡೆ ಕುಲೊಂದಲೆ ಮೂಲ ಪಟ್ಟಂಗ ಪಾತೇನು ಲೈವ್ ಕುಲೊಂದು ಆಲ ಬ್ಯಾಲೆನ್ಸ್ ಅಲೆಂಕ ಉಂಡು ಅಲೆಂಕ ಚೋರು ಉಂಡು ಇನ್ನ ಮಗೆ ನೆಪ್ಪಿನಿ ಏಪತ್ತುಂಡಲ ಅದೇನು ತೂಪುನಿ ನಿನ್ನ ಮಗೇನಾ 6 ಇರೇಗ್ ಮ್ಯಾನೇಜರ್ ಎಂಗೆ ಆಪಲ ಡ್ಯಾಮೇಜರ್ ಕೇಳ್ತಿ ಪೊಲೆ ತಂಡಲು ಒಕ್ಕ ನಲ್ಲಲೆ ನಾನು ಅಂಗಡಿ ಕಾರಣ ಎಂದಿಗೊಂದು ಲೆಕ್ಕ ಕೊರಿಯಂಗ ಬಂಡಾರಿದಳು ಅಲ್ಲ ಅಜ್ಜಿ ನಿಮ್ಮಲ್ಲಿ ಎಷ್ಟು ಐಡಿ ಉಂಟು ಅಜ್ಜಿ ಹತ್ರ ಎಷ್ಟು ಐಡಿ ಉಂಟು ಇದು ಅಜ್ಜಿ ಅಲ್ಲ ಅದು 3 ಕಾಸಿನವರು ಬರ್ಲು ಎಂದ್ರ ಕರಿ ನಕ್ಕು ಇದು ಸೋಡಿ ಫ್ರೈ ಪಿನ್ನೆ ಮತ್ತಿ ಕರಿ ಹಾಕಿ ದಾದಾ ಇಷ್ಟುಳ್ಳರಿ ಇಜ್ಜಿ ಅಕ್ಕ ಈರು ಎಡ್ಡೆ ಜನ ಅಕ್ಕ ಯಾರು ಎಡ್ಡೆನೆ ಮಾರಾಯ ಆಳಿಜ್ಜಿ ದೀಪಕನ್ನ ಜನ ಲೆಕ್ಕ ಮಲ್ಪರೆ ಬರ್ತೀನಿ ಆಯ್ ಕರಿ ಸ್ವಾಡಿ ಫ್ರೈ ಮತ್ತಿ ಕರಿ ಒಕ್ಕು ಕರಿ ಅಲ್ಲಲ್ಲ ಕರಿ ಮತ್ತಿ
ಫ್ರೈ ಹಾಕಿರೋ ಸ್ವಾಡಿ ಬುಕಯಾನ್ ಈ ಮ್ಯಾನೇಜರ್ ಬಾಡಿ ಗಾರ್ಡ್ ಮಲ್ಪೆಡು ಬಂಗುಡೆ ಮೀನು ಏ ಅಂದಿ ಯಾನು ಮುರಣಿ ಒಂಜಿ ಇನ್ಸ್ಟೆಡ್ ಅದು ತೂಯೆ ಗೊತ್ತಾನೆ ಅರ್ಧ ಕಟ್ಟು ಮಂತದೇರು ಆಯ್ತಾ ಮಂಡೆ ಜೀವನ್ ತುಲ್ಲೊಂದಿತ್ತು ಬಕ್ಕೊಂಜಿ ತೂತಾರ ನಮ್ಮ ಕೋರಿನ ಹಾಕಲು ಚೋಲಿ ಪುರದ ಎತ್ತದುಂಡತೆ ದೀತೇರಿ ಆಯ್ತಾ ಮಂಡೆ ಪುರದ ಏತೇರು ಅವೇನು ಇಡೀ ಕಾಲಿ ಮೇಯ್ ಮಂತ್ ಇತ್ತೇರು ಬೋರ್ಮಂಡೆ ಮಂತದ್ದು ಅವಿಟ್ಟು ಅಮ್ಮಿ ಕೋರಿಂಡತೆ ಕಾರ್ದಲ್ಪ ಪಂದೊಂದಿತ್ತುಂಡು ಏನ್ ತೂತೆ ಮೀನು ಜೀವ ಉಂಡತೆ ಕೈಟ್ ಬರ್ತಂದೇರಿ ಅಂದು ಏನು ಎಡ್ಡೆಂಡು ಅಂದಂದು ಅವು ನಿಜನ ಅಂದು ಮಲ್ಪೆಡು ಅವು ನಿಜ ಇತ್ತಿನಾನೆ ಅದಕ್ಕೆ ಎಡ್ಡೆ ಜನ ಹತ್ತು ಏರವು ಈರು ಪೆಟ್ಟು ಕಮ್ಮಿ ಶೋಭ ಪೆಟ್ಟು ಕಮ್ಮಿಗೆ ಮುರುಕಾಸಿನ ಈರೆಡ್ಡೆ ಜನ ಮಾರ ಪಾಪ ಅಂದಿ ಅವು ಅಂಚ ಜೀವಡು ಇಪ್ಪುನಿ ಅವೇನು ಆಕ್ಸಿಜನ್ ಎಂಚರ ನಿಮಗೆ ಮೀನುಗ ಕಾಸು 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 ಪನ್ಪೆನಿಕ್ ಉಂಟು ಬರಡು ಅವು ಉಡುಪಿ ಬಂಗುಡೆ ಮೀನು ಅಂದಂದು ಉಡುಪಿಡು ಎಲ್ಲ ಬ್ಲಾಕ್ ಪಾಡ್ಲೆ ಎಲ್ಲ ಕಾಣೆ ಪಾಡು 10 ಗಂಟೆಗೆ ತೂಲ ಮುರುಕಾಸಿಂದವ ಸೋಪು ಕವನ ಸಾಂಡೆ ಸತ್ಯ ಮೂಜಿಗಾಸ ಎಂಕ್ ಪಂಡ್ರೆಗೆ ಬೇಜಾರು ಅಪ್ಪನ ಆಯಗ್ ನಿಕ್ ಪರಕೆನಾ ಪಾತೆರೊಚ್ಚಿ ಯಾನ್ ಪೆಟ್ಟು ಕಮ್ಮಿ ಆತ ಆ ಕೋರಿಗೆ ಚಳಿ ಆತಂತ ತೋಜುಡು ಅವೇ ಕುಂಬರನು ದಯವಿಟ್ಟು ಬೀಚ್ ಕೊಡ ಪೂರಿ ಕಡಲತ್ತದೆ ಪೂರಿ ಎತ್ತು ಮೀನುಗಳ ಚಳಿ ಆಗ್ತದ ಅದಕ್ಕೆ ಆಂಡ ತೂಲಿ ಒಂಜಿ ವಿಚಿತ್ರತೆ ಕಟ್ಟು ಮಂತದ ಬಂಗುಳದ ಮಂಡೆ ಸಂತದೆ ಇದೇರು ಆಯ್ತಾ ಕರ್ಲದೆತ್ತೇರು ಆಂಡಲ ಅವು ತುಲ್ಲೊಂದುಂಡು ಮಾರ ಕಲಿಯುಗ ಮಾರ ನನ್ನ ದಾದ ಮಾತಲ್ಲ ಅಪ್ಪಂದು ಬರ್ಪುಂಡ ಜೀವ ಅದು ಬಲ್ತೊಂದು ನನ್ನ ಸೈತಿನ ಕುಲ್ಲ ಪಕ್ಕದ ನಮ್ಮತ್ತೆ ಪೋಸ್ಟ್ ಮಾರ್ಟಮ್ ಆಗ್ಬೇಕು ಆ ಕುಲ್ಲ ಹಾಕೋದು ಕುಲ್ಲಿ ಜಡ ಯಾವ ಮಾರ ಪಕ್ಕಡೆ ಜಡಲ ಪತ್ತಿಗೆ ದೂರ ಕುಜಿ ಕ್ಲಾಸ್ ಉಂಟು ಈ ಮಧ್ಯಾಹ್ನ ತುಲೆ ನಾನು 10 ಗಂಟೆ ಪಾಡ್ವೆ ಸೋಪಕ್ಕ ವನಸಾಂಡೆ ಇರ್ನ ಹೇಳೋದಿಲ್ಲ ಅಲ್ಪನ್ಪು ಜಲಿಗೆ ಕೋಪಗೆ ನಿಂಡ ಅತ್ತಿ ದಿನೇಶ್ ಯಾನು ಫಸ್ಟ್ ನೆಟ್ಟಿತ್ತೆ ಸದಾನಂದಡಿತ್ತೆ ಕಾರ್ತಿಕ್ ಪುತ್ತೂರು ಹಾಯ್ ಅಕ್ಕ ಹಾಯ್ ಕಾರ್ತಿಕ್ ಎಂಚೋಲ್ಲರು ಅನ್ಸಂಡ ದಾದ ಶೀತನ ಕಾರ್ತಿಕ್ಗೂ ಮೂಗುಡು ಜಪಡ ಒಂದೇ ಬರ್ಪ ಬಂಗುಡೆ ಬ್ಯಾಗ್ ಮನ್ಕೊಡು ಬಂಗುಡೆ ಬ್ಯಾಗ್ ಬಂದ್ರೆ ಹೋಟೆಲ್ ದಕ್ಲೇಗಂತೂ ಈ ಥರ ರೇಟ್ ಲಂಚೆ ನುಂಡು ಮಾರ ಜುನಲ್ಲ ಮೀನು ಕೈತಿನಕ್ಕೆ ಮಸ್ತ್ ರೇಟ್ ಜಾಸ್ತಿ ಊಟ ಆಯ್ತಕ್ಕ ಊಟ ಆಯ್ತು ನೀರು ನರಸಿಂಹ ಬರ್ತೀರಾ ನಾ ಒಳ್ಳೆ ಜನ ಹೇಳ್ತೇನೆ ಮೂಜಿ ಕಷ್ಟ ಒಂಚೂರು ಸೋಪನ ಎಡ್ಡ ಜನ ಬಂದು ಮಾರಾಯ ಈ ಲೈವ್ ಇಡು ಎನ್ನ ಏಸ ಐಡ್ ಮಲ್ಪೇರು ಎನ್ನ ಯಾಪ ಐಡ್ ಮಲ್ಪೇರು ಗೊತ್ತಿಜು ಮಾರ ಇಂಚರಿ ಪಾಟ ಐಡ್ ಮಲ್ಪೇರು ಕಾರ್ತಿಕ್ ಪುತ್ತೂರು ದಾನಿ ಬಿಲಿಪುನು ಬಸ್ತಿಕ್ಕಿಜ ಏ ಪುತ್ತೂರು ಬನ್ನ ನೆನಪಾಡು ಮಾರ ಏ ಕಾರ್ತಿಕ್ ಪುತ್ತೂರು ಎಲಂಜಿಯನು ಪುತ್ತೂರು ಬರೋದಿಲ್ಲ ಐತಾರ ಪುತ್ತೂರು ಬರೋದಿಲ್ಲ ಬಾಯ್ಕೆ ಉಪವಾಸ ಮತ್ತು ಜಪ್ಪಲೆ ಹೆಂಗ್ ಬಂಗುಡೆ ಕೋಡದ ನನ್ನ ತೂಲ ಮಾರ ಮೀನು ತೂನ ಕಟ್ ಮಾಡ್ತ ತೂಲೆ ಮಾರ ಅವ ಉಪವಾಸ ಜಪ್ಪಲೆ ಜಪ್ಪಡ 31 ಒಂಜಿ ಇರತ್ತಾಜ್ ದಾದೆ ಕಾರ್ತಿಕ್ ಪುತ್ತೂರು ಎಂತ ಅಪ್ಪ ಓ ಅಪ್ಪ ತೀರಿ ಹೋದದಲ್ಲ ಏ ತೀರಿ ಹೋದ್ರ ಹೌದಲ್ಲ ಎಲ್ಲ ಇಂಕ ಸೊಪ್ಪು ಕನ ಮನ್ಪು ಉಂಡರಾಮ ಎಂಚ ಉಂಡರೆ ಏನ್ ಸೌಖ್ಯ ಇಲ್ಲೇ ಕಾರ್ತಿಕ
ನಿಮ್ಮ ಅಪ್ಪ ತೀರಿ ಹೋಗಿ 1 ತಿಂಗಳಾಯ್ತಲ್ಲ ಕಾರ್ತಿಕ್. ಈಗ ಕೂಗುದಾ? ಪುತ್ತೂರು ಬರೋದಿಲ್ಲ ಮಲ್ಲ ಬಿನ್ನೇರು ಬ್ಯಾನರ್ ಪಾತು ಮುಟ್ಲಿ ಅಂದು ಮಾರ್ರೆ ಆ ಬರೋದಿಲ್ಲ. ಎನ್ನ ಮಲ್ಲ ಬ್ಯಾನರ್ ಪಾಡ್ಯಾವ ಪುತ್ತೂರು ಆ ಬರೋದಿಲ್ಲ. ಪುತ್ತೂರು ಕಾರ್ದಿ ಒಂದಿಲ್ಲ. ಪುತ್ತೂರ್ದ ಭಾರತಿ ಅಕ್ಕ ಇದು ಬಾರಿ ಎಡ್ಡ ಜನ ಅಕ್ಕ ದೇವರ ಪನೋಚಿ ಅಲ್ಲಿ ಸೋಬಗಲ್ಪ ಆಪುಜಿ ಯಾ ಪಂಡ ಜನ ಸೋಬಗ ಆಪುಜಿ ಕೋಪಿ ಏತು ಸರಿ ಪಂಪರು ಸೋಬ ಎಡ್ಡೆವ ಯಾ ಬಂತ ಸೋಬ ಎಡ್ಡೆ ಸೋಬ ಎಡ್ಡೆ ಜನ ಮಾರ್ರೆ ಅಮ್ಮಗ ನೂರುಳು ಅಕ್ಕ ನೀವು ಒಳ್ಳೆಯ ಅಕ್ಕ. ಹೌದು ನಾನು ಒಳ್ಳೆಯ ಅಕ್ಕ. ಅವರು ಒಳ್ಳೆ ಇಲ್ಲಲ್ಲ, ಮುರುಕಾಸ್ನವ್ರು ಒಳ್ಳೆ ಇಲ್ಲಲ್ಲ. ನೀನು ಗಮ್ಮತ್ತು ಪಾತಿರ್ಬಾರು ಖುಷಿ ಅಂಡು ಬಾಯ್ ಅವೇ ಗುಡ್ ನೈಟ್. ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್. ಇಂಚೆನೆ ಸಪೋರ್ಟ್ ಮಾಡ್ತಂದು ಪುಲವೇ ಅಕ್ಕ ಇನ್ನು ಮಿತ್ತೆ ಹೆಂಗೆ ಏಪರ ಮೋಗೆ ಜಾಸ್ತಿ ಅಂದ ಮಾರಯ್ಯ ಯಾನು ಓದೀಪಿನ ಮೋಗೆ ಕರೆಕ್ಟ್ ತುಂಬ ನೋಡಿ ಯಾನು ಅವ್ರು ಕಷಾಯ ಉಂಡಿಗೆ ಕಷಾಯ ಹಾಂ ಇಪ್ಪಡಿ ಇಂಚೆನೆ ಮೋಕೆ ಇಪ್ಪಡವೇ ಓ 3 ಕಾಸಿನವರು ಏನಕ್ಕೆ ಮಾರ 3 ಕಾಸಿನವರು ಆ ಸೋಬಕ್ಕ ಮಲ್ಲ ಮಾರಿ ಹೆಂಗೆ ಗೊತ್ತಿಡೊಂದು ಅಜ್ಜಿ ಅರ್ಣನೇ ಇಡಿ ಆರೆ ನಾಟಕ ಮಾತ್ರ ಬರ್ತೀನಿ ಹೆಂಗಿತ್ತು ಅಜ್ಜಿ ಬರೋಡು ಯಕ್ಷಿತ್ ಬರೋಡು 2 ಜನ ಬರೋಡು ಮಗುಲು ಬ್ಯಾತ ಐಡಿ ಬಂತಿದ್ದು ಮುಲು ಗಮ್ಮತ್ತು ಬರ್ಬೋಬೇರ. ಶೋಭಾ ತೂಲ ನಿಕ್ಕು ನೆಲ್ಪುನಿ ಎನ್ನ ಮುತ್ತಲ ಚಾಚಿ ಕಾಯ ಬರ್ತದೆ ಎನ್ನ ಮುತ್ತ ಸೀಕ್ಸುರ ಅಂದು ಮಾರ ಮತ್ತೆ ರಾತ್ರಿ ಗಂಟೆ ಆಯ್ತು 10 ಇರುವ ಗಂಟೆ 2:20 ಟೈಮ್ ಆಯ್ತಾ ನನಗೆ ಹೋಗುದು. ಎನ್ನ ಸಪೋರ್ಟು ಇರಿಗೆ ಏಪಲ ಇಪ್ಪುಡಕ ಥ್ಯಾಂಕ್ ಯು ಅವೇ ಮಸ್ತ್ ಎಡ್ಡ ಏಪಲ ಇಪ್ಪಡಿಂಚನೆ ಸೋಪ ತಿಳಿಪುನ ಪುಲಿಪುನ ನಿನ್ನ ಸಪೋರ್ಟ್ ಹೆಂಗೆ ಬರ್ಚಿ ಕಾರ್ತಿಕ್ ಪುತ್ತೂರು ಓಲು ಸೀಮಂತ ಎನ್ನ ನಂಬರು 14 ಬೊಚ್ಚಿ ಮಾರ ಯಾನ್ ಬತ್ತ ಪೋಪು ನಾನು ಬಾಯ್ಕೆ ಬರ್ಪುನು ಸೋಬಡ ಬಂತು ಮಾರ ಶೋಭ ಮಾತ್ರ ಬರಡು ಹೌದಲ್ಲ ಚಳಿಯಾಗಿದೆ ಉಪದ್ರವ ಕೊಡು ಕಲ ಅದು ಅವನಿ ಪೊಲದ ಪ್ರಸಾದ ಕಾಸು ದಿಕ್ಕು ಯಾನ್ ದಾದ ಮಲ್ತೆ ಈ ಎನಿಮಿ ಕಾಸು ಹತ್ತವು ಓ ಶಾರ್ಟ್ ಕಟ್ಟಾ ಮೂಜಿ ಕಾಸುದ ಬಣ್ಣಿಗೆ ಕಾಸು ಓಕೆ ಓಕೆ ಶಾರ್ಟ್ ಕಟ್ಟು ಮೂಜಿ ಬೇಡ ಓ ಮೂಜಿ ಹೊರ ಪುದರ್ ಚೇಂಜ್ ಮಲ್ಪ ಮಾರೆಯ ಎಂಕ್ ಲೆಪ್ಪರಿಗೆ ಬೋರಾಪು ಲೆಪ್ಪರೆ ಏತು ಅಕ್ಕ ಇರು ಬಾರಿ ಎಡ್ಡ ಜನ ಅಕ್ಕ ಆಂಡ್ ಯಾನ್ ಪನ್ಪುಜಿ ಅವಾರ್ಡ್ ಆವು ಆವು ಅವ ಮಾರ ಜಾಸ್ತಿ ಪಂಡ್ರೆ ಬೋರ್ಡ್ ಚೇಕ್ ಬುಲಿಪಲಿತ್ತ ಶೋಭಾ ಅಲ್ಲಿ ಬುಲಿಪಲ್ಲ ಪನರ್ಚಿ ಟೀಚರ್
ಬ್ಯಾಡಿ ಆ್ಯಪಲ ಎಡ್ಡೆ ಬರೋಡು. తెలుపుందిలా ಇಂದು ದಾದ ಗೊತ್ತಿಲ್ಲ ಅಜ್ಜಿನೇ ಐಡಿ ಗೊತ್ತಾನ ಆರೇ ಚೇಂಜ್ ಮಾಡ್ತಾ ಬರ್ತೀನಿ ಅರ್ಥ ಆಂಡ. ಯಾನ್ ಸ್ಟ್ರಾಂಗ್ ಮಸ್ತ್ ಆ್ಯಂಡ್ ಎಮೋಷ್ನಲ್ ಬೀಗ ಅವೇ ಬನ್ನಿ ಇತ್ತೆ ಬುಲಿಪ್ಪಲ್ ಸೋಬಾ ಬನ್ನಿ ಎಮೋಷ್ನಲ್ ಆಪತ್ತ ಬುಲಿಪ್ಪು ಐತೆ ಎಡ್ಡೆ ಪನಿ ಮಾರಯ್ಯ ಅಲ್ಲಿ ಎಡ್ಡೆಲ್ಲ ಅಲ್ಲಿ ಶೋಭ ಎಡ್ಡೆಲ್ಲ ಅಲ್ಲಿ ಹೆಂಗ್ ಮಸ್ತ್ ಎಡ್ಡೆಲ್ಲ ಅಲ್ಲಿ ಶೋಭ ಸುಳ್ಳೇ ಸುಳ್ಳು ಏರ್ ಸುಳ್ಳು ಬಂದ್ಬಂದು ಶೋಭನಾ ಏರ್ಲ ಬತ್ತೇರಾ ಅಲೆ ಮುಲ್ಲುಲ್ಲೇರು 3 ಕಾಸಿನವ ಓ 3 ಕಾಸಿನ ಇಂದ ಮಾರಯ್ಯ ಅವಳು ಮೇರುಲ್ಲೇರು ಏರ್ ಗೊತ್ತುಂಡ ಅರೆಗಿತ್ತೆ ಪಾರ್ಟಿಗೆ ಜನ ಬೋರ್ಡ್ಗೆ ಈ ಒಂಚೂರು ಅನ್ನ ಸಪೋರ್ಟ್ ಉಂಟುವನಾ. ಊಟ ಆಯ್ತಾ? ಆಯ್ತಾಯ್ತು ನಂದು ಊಟ ಆಯ್ತು ನಿಮ್ದ ಇಪ್ಪಡಕ್ಕ ಅಕ್ಬೋಡ ಎಲ್ಲರೂ ಎಪ್ಪಡಕ್ಕ ಲೋಕದ ಎಲ್ಲರ ಕಣ್ಣಿಗೆ ನಾವು ಒಳ್ಳೆಯವರು ಆಗಬೇಕಾಗಿಲ್ಲ. ಹೌದು ಮಂಜು ಹಾಯ್ ಪ್ರಕಾಶರೇ ಬೋಡು ಪ್ರಕಾಶರೇ ಇಜ್ಜೇರು ಅರೇನು ರಾಜು ರಂಜು ಬ್ಲಾಕ್ ಮಲ್ದೆ ಅಂದು ಯಾ ಪಣ್ಣತ ಬ್ಲಾಕ್ ಮಲ್ದೆ ಬಂಡದು ಪ್ರಕಾಶ್ ಶೆಟ್ಟು ದಾಯೇ ಪ್ರೀತಿ ಐಡಿ ಬತ್ತಿ ಆಂಡ ಬತ್ತಿನ ರೆಂಡ ಪಾತ್ರೆ ಶೋಭಾ ದಾಯ ಪಾತೆದ್ದು ಜೇರು. ಹಲೋ ಶೋಭಾ ಆಂಟಿ ಊಟ ಆಯ್ತಾ? ಮಂಜುಕೆ ಎಂಕೆ ನಂದುಲೇರಿಯ ಶೋಭಾ ಶೋಭಾ ಆಂಟಿ ಊಟ ಆಯ್ತಾ? ಓಯ್ ಎನ್ನ ಬ್ಲೂ ದೆಪ್ಪುಲೆ ಪೊಂಜವೆ ದಯಕ್ಕೆ ದೆಪ್ಪುಡು. ಮಂಜು ಅಂಕಲ್ ನಿಮ್ಮದು ಆಯ್ತಾ ಊಟ? ಮಂಜು ಅಂಕಲ್ ನಿಮ್ಮದು ಊಟ ಆಯ್ತಾ? ಮಂಜು ಅಂಕಲ್ ಕೇಳ್ತಿದ್ದಾರೆ ಶೋಭಾ. ಆಯಿತು ಶೋಭಾ ಆಂಟಿ ಊಟ ಏನು ಸ್ಪೆಷಲ್ ಇವತ್ತು? ಅಂಕಲ್ ನಿಮ್ಗೆಂತ ಸ್ಪೆಷಲು? ಶೋಭಾದು ಲಯ ಆಕಾರ ಹೆಂಗ್ ಏರ್ಲಿ ಇಜ್ಜರ್ ಮಾರ್ರೆ ಅಲ್ಲೇ ಉಲ್ಲಿ ಗಣೇಶ್ ಪುತ್ರ ಬತ್ತೀರು ನಮಸ್ತೆ ಬತ್ತಿನ ಲೈಕ್ ಕೊರ್ರೆ ಮಾರ್ರೆ ಆಂದ ಅಂಚ ಮನ್ಪೆರೆ ಆರು ಪ್ರಕಾಶ್ ದಾಯಿ ಅಂಚ ಅಕೌಂಟು ಹೋಲ್ಡಿಂಗ್ ಅದೇನ ಬುಧಾರಿತ್ತು ಅಂದ ಮಂಜು ಅಕ್ಕನು ಮಂಜು ಅಕ್ಕ ಅನ್ನು ಯಾರ ನಮ್ಮದು ಮುದ್ದೆ ಸಾಂಬಾರು. ನಾನು ಆಂಟಿ ಅಲ್ಲ ಓಕೆ ಈಗ 20 ನೀನು 20 ವರ್ಷದವರನ್ನೆಲ್ಲ ಆಂಟಿ ಕರಿತೀಯಲ್ಲ ಇನ್ನೂ ಒಂದು 30 ವರ್ಷ 40 ವರ್ಷ ಅದೆಂತ ಅಜ್ಜಿ ಕರಿತೀಯಾ? ಹೌದವಾ ಎಂತ ಅವಸ್ಥೆ ಮಾರೆಯ ನಿನ್ನದು ಶೋಭಾ ಆಂಟಿ. ನಾನು 10 ವರ್ಷ ತೂಲ ತೂಲ ನಿಂಗೆ 10 ವರ್ಷ ಅಷ್ಟೇ ನಾನು 7 ವರ್ಷ ಆಯ್ದಷ್ಟೇ. ಓ ಅರ್ಜುವೆ ಈರ್ದಾನಿ ಇವರ ಪೋಪಿನಿ ಇವರ ಬರ್ಪುನಿ ನಿಜ ಚೂರು ಚೆಪ್ಪುಡಿ ಎಲ್ಲ ರಜೆನಾ ಗೌರ್ಮೆಂಟ್ ರಜೆನಾ ಇರಿಗೂ ಗಗನವೇ ಬಾಗಿ ಅಕ್ಕ ಹಾಯ್ ಹಾಯ್ ಏ ಊಸ್ ಬಸ್ಸನ್ನು ಪೋಯಿನ ಮಾರೇ
ಆಯ್ ಒಂಜಿ ವಾಸನೆ ಪತ್ತ ಬರ್ಪೇತ ಇಚ್ಚಿ ಉಸು ವಾಸನೆ ಶೋಭಾನಿನ ಉಸು ವಾಸನೆ ಶೋಭನ ಉಸು ವಾಸನೆ ಓಂಡಿಯಾ ಅಕ್ಕ ಯಾನು ಅಂದಿ ಬಕೇರು ಆಂಟಿ ಒಂದು ಅದ್ಭುತ ಹಾಡು ಹಾಡಿ. ಅಂಕಲ್ ನನಗೆ ಹಾಡು ಬರಲ್ಲ, ನಮಗೆ ಹಾಡು ಬರಲ್ಲ, ನಾನು ಹಾಡು ಹಾಡುವುದಿಲ್ಲ. ಅಕ್ಕ ಯಾನು ಏರು ಮಂಜು ಅಕ್ಕ ಅನ್ನು ಓದಿಯ ಫುಲ್ ಮೆಸೇಜ್ ನನ್ನ ಓಲುಂಡು ಫುಲ್ ಮೆಸೇಜ್ ಆಂಟಿ ಓಕೆ ಮುರ್ಗ ಅಕ್ಕ ಹಾಯ್ ಅಕ್ಕ ಯಾನ್ ಫುಲ್ ಮೆಸೇಜ್ ತುಲೇಕ ತೂಯ ಅಕ್ಕ ಹೇಳಿ ನೋ ಆಂಟಿ ಏರಂದು ಫುಲ್ ಮೆಸೇಜ್ ತುಲೆ ಬಣ್ಣ ಮೆಸೇಜ್ ಫುಲ್ ತೂಯ ಯಾನು BRJ ಆರ್ ಬರ್ಪೂಜೆ ಇರುತ್ತೆ BRJ ಬರ್ಪೂಜೆ ಅಕ್ಲಿ ಮಾತ ನಾಟಕಯ ಒಂಜಿ ಸರಿ ಬರ್ತೇಳ ಬೊಕ್ಕ ಬರ್ಪೂಜೆ ಅಕ್ಲಿಗೆ ಮಾತ ನಾಟಕ ಅವು ಮಾತ ನಾಟಕ ಹೆಂಗೆ ಇಷ್ಟ ಆಪುಜಿ ಶೋಭಾ ಹೆಂಗೆ ನಾಟಕ ಇಷ್ಟ ಆಪುಜಿ ಹೆಂಗೆ ಅವು ಕೋಪಲ ಬರ್ತೀವಿ ಅಂಚಪ್ಪರ ಬಲ್ಲಿ ಏರ್ ಬತ್ತೀಜ ತಾನೆ ಹೆಂಗೆ ಜನ ಬರ್ಪೇರು ಹೆಂಗೆ ಎನ್ನ ಅಭಿಮಾನಿನಕ್ಕೆ ಮಸ್ತುಲ್ಲೇರು ಅಭಿಮಾನಿಗಳೇ ನನ್ನ ಉಸಿರು ಓಕೆ ಅಪ್ಪಂಡ ಏರ್ಲ ಇಜ್ಜೆ ಅನ್ಪೋಪೆ ಅಮ್ಮ ಬಾರಿ ಬಾತೇವೇರು ಕೊಡ್ಜವೆ ಆನ ಬಚ್ಚ ಮನವರ್ಗು ಒಂದು ಯಾವ ಏನು ನಮಗೇತ ಖಾರ ಇಲ್ಲುಂಟು ದೋಸೆ ಅಂತ ಹಾಂ ತಾನೇ ಆಪಲ ಒಂದು ಬಿಜ್ಜಾಗಿ ಎಲ್ಲ ಬಟಾಣಿ ಉಂಟದ ಗ್ರೇವಿ ಮಾಡ್ತಾರೆ ಅವೇ ಕಾಲಿಫ್ಲವರ್ ಬಟನ್ನ ಪಾರ್ದು ಕೊಡುಂಜವೆ ಓ ಅಂಜುವೆ ವಾಟೆ ಪೆನ್ ఒక ವಿಶೇಷ ಮಾತ ಅಂಜವೆ ಯಾಕ ನೆಟ್ ಖಾಲಿ ಏನೈತೆ ಹೊರ ಲೈನ್ ಬಂದಾಗ ನೆಟ್ ಖಾಲಿ ಅದು ಪೋಯಿನೆ ಬೊಕ್ಕ ಇಜ್ಜಿ ಬೊಕ್ಕ ಯಾನು ಕೂಡ ಪೋದು ಸರಿ ಮಂತಿ ಇಂಟರ್ನೆಟ್ ಇಜ್ಜಿ ಕಾಸಿದೆ ಸೋಬಡ ಬಂಡೆ ನೆಟ್ ಪಾಡುಂದ ಅಲ್ಲಿ ಪಾಡಿ ಜಾಗ ಬಕ ತುನಾಗ ಅಕೌಂಟ್ ಒಂಜಿ ಐವೈತನು ಸ್ವಾತಿನ ದೇವರ ಸ್ವಾಡಿ ನಮ್ಮ ಪಾಡಿಯ ಫ್ರೈ ಒಂಜಿಂಡದ ಪಾಂಡ ನಿಕ್ಕ ಹೊಡೆದ್ನಾ ಸ್ವಾಡಿ ಸ್ವಾಡಿ ಎಂಕ್ಲು ನರಮನೆ ಹತ್ತದ ಏರು ನರಮನೆ ಹತ್ತು ಓ ಎಂಕುಲು ನರಮನೆ ಅಪ್ಪ ಸೊ ಮೋನಿಗೆ ಇದು ಮುಳು ಮಾರ ದಾದೊಂದು ಚಕ್ಕರ್ ಒಂದಿಲ್ಲ ಓಯ್ ಮುರುಗಾಸಿನವ ಎಂತ ಹೆಸರು ಯಾರು ನೀನು ಹೆಂಗೆ ಡೌಟ್ ರಂಜು ಅಂದವು ಅತ ರಂಜು ನಾಟಕ ಮಂತ ಬರ್ಪುನ ಜನ ಎಲ್ಲ ಪೊಂಜುವೆ ನಿಮ್ಮ ಜನ ಎಲ್ಲಿ ಹೋಗಿದ್ದಾರೆ ಪಾಪ ಅವರನ್ನು ಐಡ್ ಮಾಡಿದಾರಲ್ಲ ಐಡ್ ಮಾಡಿಬಿಟ್ಟು ಅವರಿಗೆ ಬ್ಲೂ ಅಲ್ಲಿ ಬರುವುದಿಲ್ಲ ಪ್ರೀತಿ ಮ್ಯಾಂಗ್ಳೂರು ಅವರಲ್ಲ ಮೀನ್ ಸಾರಿ ಅವರೆಲ್ಲ
ಇತ್ತೆ ಒಡೆಜಿ ನಿದ್ರೆ ಬಣಿಕ್ ನಿದ್ರೆ ಓ ಪರಿಹಾರ ಇಜ್ಜಿದಾಲ ಪರವಚ್ಚಿ ನೀರು ಪಾರ್ಲೆ ಬೆಚ್ಚ ನೀರು ಅತ್ತ ಶೋಭಾ ಶೋಭಾ ಓಲಯ ಅಲ್ಲಿ ಇಬ್ಬರು ತನ್ನ ಪೋಪನ್ ಮಾರ್ರೆ ತೂಲ ಇಜ್ಜಾಲದ పోయిరా శోభ పోయినా ಚಾರ್ಜ್ ಜಾಂಜವೆಂದೆ ಚಾರ್ಜ್ ದಿತ್ತು ಪುಣ್ಯಾನ್ ಚಾರ್ಜ್ ಇಂದು ಅಂತೆ ಮೊಬೈಲನ್ನ ನಾ ಕುಡಂಜಿ ಬರ್ತೇನೆ ದೆತ್ತು ಪಾಡ್ದಿನ ಲೇಚಿ ಅಲ್ಲ ಸೈತನೇ ಬತ್ತೆ ದಾದ ಕಮೆಂಟ್ ಪಾಡು ತೂಕ ಗೋವಿಂದರಾಜು ಹಾಯ್ ಗೋವಿಂದರಾಜು ಬತ್ತೆ ಲೈಕ್ ಕೊಡಿ ಆಯ್ತಾ ಗೋವಿಂದರಾಜ್ ಛೇ ಈ ಒಂಜಿ 5 ಮಂತ್ ಆಯ್ಜಿ ఆయన ಮಗನಿ ಅಂತ ಈತಾಯನ್ ಲೋರಿದ ಬ್ಯಾಟರಿ ದೀಲಿ ಚಾರ್ಜ್ ದೀವುಡಿ ಲೋರಿದ ಬ್ಯಾಟ್ರಿ ಕನೋಡು ಗೋವಿಂದ ಲೈಕ್ ಕೊಡಿ ಒಂದು ಲೈಕ್ ಕೊಡಿ ಆಯ್ತಾ ಗೋವಿಂದ ಸುಮಾರು ಖಾಲಿ ಆಪಿನಿ ಸಂತೆ ಮೊಬೈಲ್ ಮಗ ಮೊಬೈಲ್ ಉಳ್ಳತ್ತೆ ಬೆಚ್ಚ ಇರ್ನು ಮಾರ ಸಾವು ಅಕ್ಕ ಸ್ಕಿಪ್ಪು ಓಲುಂಡು ಸ್ಕಿಪ್ ಮೆಸೇಜ್ ಪಾಡಲ್ಲ ಅವ 3 ದಿವಸ ಆಗುದು ನಾನು ಓಂಡಿಯ ಮೆಸೇಜ್ ಸತ್ಯ ಬರೋಂದಿಜ್ಜಿ ಬೈಜಿ ದೇವರ ಹೆಂಗೆ ಉದರ್ ಗುಡ್ಚವ್ ಬೈಜಿಯ ಹೆಂಗೆ ಲೈಕ್ ಥ್ಯಾಂಕ್ ಯು ಗೋವಿಂದರಾಜ್ ಮೆಸೇಜ್ ತೂಯ್ಜಿ ಅವೊಂಜಿ ಓದಿಯ ಬಾಕಿದ ಹೆಂಗೆ ಮೆಸೇಜ್ ಬರ್ಪುಜಿಯ ನಮ್ಮ ಮೊಬೈಲ್ ಐಡಾಪು ಗೊತ್ತಾ ಒಂದಿಜ್ಜಿ ದಾದ ಪಂಡ ಸೆಟ್ಟಿಂಗ್ ಆಫ್ ಅಂತಲ್ಲ ನಮಗೆ ಮೆಸೇಜ್ ನಮಗೆ ಶೋ ಆಪುಜಿ ಐಡ್ ಆಪುನಿ ಮೆಸೇಜ್ ಬಂಡ ಬ್ಯಾಡ್ ಕಮೆಂಟ್ ಪಡ್ಡದು ಸೆಟ್ಟಿಂಗ್ పోతే చూపే బొక్క ఇంకా మదతే పోతుంది బొక్క ఏది నాడియా ఓకే బాయ్ అక్క గుడ్ నైట్ యాన్ ఏది నాడే ಗೊತ್ತಿಲ್ಲ ಸೆಟ್ಟಿಂಗ್ ದಿಕ್ಕಿನೇ ಜೆಂಕ್ ಕಾಸು ಸ್ಕಿಪ್ ಆತಿಜಿ ಮಾರೆ ಮೆಸೇಜ್ ಇತ್ತ ಕೂಡ ಪಾಡ್ಲೇತ ಯಾನ್ ಓದುವೆ ಯಾನ್ ಮಿತ್ತ ಪೋತುಯ ಸ್ಕಿಪ್ ಆತಿ ಒಂಜಿ ಪಂಡರ ಯಾನ್ ಅಕ್ಕ ಯಾನ್ ಒಂದು ಪಂಡರ್ ಬೊಕ್ಕ ತೂಯ ಬೊಕ್ಕ ಇಜ್ಜಿ ಅಲ್ಲಿ ಮೂಜಿ ಬಂಡಿಜ ಲಾಸ್ಟ್ ಕಾಸು ಬಂಡಾಲ್ ಗೋವಿಂದರಾಜ್ ಕಾಪಿಯಾ ಕುಡಿ ನನಗೆ ಕಾಪಿ ಬೇಕೀಗ ಹಾಗೆ ಆಗ್ತಾ ಉಂಟೀಗ ಹಾಯ್ ವರ್ಲ್ಡ್ ಮ್ಯಾಂಗ್ಳೂರ್ ಡಿಜೇಸ್ ಅಕ್ಕ ನಮಸ್ತೆ ಅರ್ಧಾನೆ ಬರ್ಪುಜೇರು ಏರು ಬರ್ಪುಜೇರು ವನಸಾಂಡ ಮಾಡಿ ಡಿ ಆರ್ ಜಿ ಗೊತ್ತಿಜ್ಜಿ ಶೋಭಾ ದಯ ಬರ್ಪುಜೆ ಬಂದ ಹೆಂಗೆ ಗೊತ್ತಿಜ್ಜಿ ಯಾನ್ ಬರೋದಿಲ್ಲದ ಅವು ನಾಟಕಕ್ಕೆ 4 ದಿನ ಬರ್ಪುನೆ ಎಡ್ಡೆಡ್ ಪಾತ್ರೆ ಬಕ ಇಚ್ಚಿ ಬಿಡು ವರ್ಲ್ಡ್ ಮ್ಯಾಂಗ್ಳೂರು ಓಕೆ ವನಸಾಂಡ ಇರ್ನಾಂಡ ವನಸು ಪ್ರೀತು ಆಯ್
ಪೀತು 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 ನಿನಗೆ ಗೌತಮ್ ಬೈಜಿ ಇಜ್ಜಿ ಇದಾನೆ ಲೇಟ್ ಗಂಟೆ ಪತ್ತೊಂದು ಬರ್ತದೆ ಮನಸ್ಸಿಜ್ಜಿಗೆ ಬೇಗ ನೋಡಿ ಮನಸ್ಸು ಬೇಗ ಮಲ್ಪೊಡು ಗೌರ್ಮೆಂಟ್ದಲ್ಲೇ ಮನಸ್ಸು ಆವಡು ಅವಕ್ಕೊಂದು ಎಡ್ಡೆ ಪ್ರದೀಪ್ ಹಾಯ್ ದೀಪಕ್ ಲಂಚೆನೆ ಬರ್ತೀನಿ ಪೋಪನಿ ಏಲೊಂದು ಆಂಡವನಸು ಆಂಡು ಅಮಾಸೆಗೆ ಪುನ್ನಮೆ ಬರ್ ನಂದು ಬೇಜಾರ ದಾಯ ಬೇಜಾರು ಹೆಂಗೆ ಬೇಜಾರಿಜ್ಜಿ ಆಂಡವನಸು ಪ್ರದೀಪ್ ಆಂಡಿಯವನಸು ಇರ್ನಾಂಡ ಪ್ರದೀಪ್ 2-3 ಜನ ಬರ್ತಾರಾತ ಅಂಚೆನೆ ಪೋದು ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊರ್ಲೇವಾ 15 ತಿರ್ಚಪ್ಪಲೆ ಮಿತ್ತುಕೊಲ್ಲೊಚ್ಚಿ ನವೀನಾಚಾರ್ಯ ಒಲ್ಪ ಊರುಡು ಕುಡ್ಲಾಡು ದಾದೆ ಕಜ್ಜಿಪು ಸ್ವಾಡಿ ಫ್ರೈ ಬೂತಾಯಿ ಕಜ್ಜಿಪು ಎಂಕ್ ಇರೇಗ ಬೇಜಾರ ದಾಯಕ್ ಬೇಜಾರು ದಾದ ಆತ ನಂಚಿನ ಬೇಜಾರ್ದ ಲೈಕ್ ಕೊಡಿ ಲೈಕ್ ಮಾಡ್ತಾ ಥ್ಯಾಂಕ್ ಯು ದಾಯದೆ ಬೇಜಾರಾತೀರಿ ಬೇಜಾರ್ದಾದೆ ಅಕ್ಕ ಇರೇನ ಇಲ್ಲವಲು ಅನ್ನ ಎನ್ನ ಇಲ್ಲ ಕುಡ್ಲಾಡು ನಿಮ್ಮ ಊರು ಯಾವುದು ನನ್ನ ಊರು ಮಂಗಳೂರು ನಮ್ಮೂರು ಮಂಗಳೂರು ನಿಮ್ಮೂರು ಯಾವುದು ಮೂಡ್ ಆಫ್ ದಾನಿ ಮೂಡ್ ಆಫ್ ದಾದಾಂಡು ಮೂಡ್ ಆಫ್ ಆಯರ ದಾಯ್ತಾಂಡು ಮೂಡ್ ಆಫ್ ಆಪಿಂದ ಇಡವು ಅಂಚ ಮೂಡ ಬಾಯ ಇಜ್ಜತ ಖುಷಿ ಟುಪ್ಪೊಡಿ ತೆಲ್ತೊಂದುಪ್ಪೊಡು ಅತ್ತಂಡೆ ತೆಲ್ತೊಂದುಪ್ಪೊಡು ಖುಷಿ ಟುಪ್ಪೊಡು ದಾದಾಂಡಲ ಮೈಂಡ್ಗೆ ಎತ್ತಂಡ್ರ ಬಲ್ಲಿ ಕುಡ್ಲಾಡ್ಪಡೆ ಅನ್ಸುರತ್ ಕಲ್ಪನ್ಪನವೇ ಮಂಗಳೂರು ಚೆಂದ ಉಂಟು ನಮ್ಮ ಊರು ಬೆಂಗಳೂರು ಹೌದಾ ನಿಮ್ಮೂರು ಬ್ಯಾಂಗ್ಳೂರಲ್ಲ ನಮ್ಮ ಊರು ಮಂಗಳೂರು ಎರಡು ಬೇಜಾರು ಏಪ ಬೆಂಗಳೂರು ಯಪ್ಪ ಬ್ಯಾಂಗ್ಳೂರು ಸಾಹಸ ಬೇಡ ಅಲ್ಲಿ ಎಂತ ಗೊತ್ತುಂಟ ಬ್ಯಾಂಗ್ಳೂರಲ್ಲಿ ಮಂಗಳೂರಿನವರಿಗೆ ಅಲ್ಲಿ ಸೆಟ್ ಆಗೋದಿಲ್ಲ ಅಲ್ಲಿ ವೈಟ್ ರೈಸ್ ಮತ್ತು ಫುಡ್ಡಲ್ಲಿ ನಮಗೆ ಅಲ್ಲಿ ಸೆಟ್ ಆಗೋದಿಲ್ಲ ನಮಗೆ ಇಲ್ಲಿ ಮಂಗಳೂರಲ್ಲಿ ಎಲ್ಲಿ ಹೋದರೂ ಕೂಡ ಮಂಗಳೂರಲ್ಲಿ ಕಡೆ ಕೊಡಿ ಉಂಟಲ್ಲ ಅಲ್ಲಿ ಹೋದರೂ ಕೂಡ ನಮಗೆ ಫುಡ್ ಸೆಟ್ ಆಗ್ತದೆ ಗಜಿಬಿಜಿ ಎಲ್ಲಿ ನೋಡಿದ್ರು ಟ್ರಾಫಿಕ್ ಹಾಯ್ ಮೇಡಮ್ ಹಾಯ್ ಬಿ ಎಚ್ ಮ್ಯೂಸಿಕ್ ಒಂದು ಲೈಕ್ ಕೊಡಿ ಆಯಿತಾ ಊಟ ಆಯಿತಾ ಮೇಡಮ್ ನಂದಾಯ್ತು ರೀ ನಿಮ್ದಾಯ್ತಾ ಲೈಕ್ ಕೊಡಿ ಅವರು ಯಾರು ಬಂದ್ರಲ್ಲ ಪಾಪ ಅವರಿಗೆ ಮೂಡ್ ಆಫ್ ಆಗಿದೆ ಮೂಡ್ ಆಫ್ ಯಾಕೆ ಆಗೋದು ಲವ್ ಬ್ರೇಕಾ ಅಂದರೆ ಅಲ್ಲಿ ಟೇಬಲ್ ಇಲ್ಲ ₹2 ಸಿಗುತ್ತೆ ಮಿಕ್ಸ್ ಹೌದು ನಂದಾಯ್ತು ರೀ ಹೌದಾ ನಮಗೆ ಮೀನು ದಾದ ಎಂತ ಗೊತ್ತುಂಟ ವರ್ಡ್ ಅದಕ್ಕೆ ಮೂಡ್ ಆಫ್ ಹಾಕ್ಲಿಕ್ಕಿಲ್ಲ ಇವತ್ತಿದ್ದವರು ನಾಳೆ ಇಲ್ಲ ಎಷ್ಟು ಚೆಂದ ಮಾತಾಡಿ ನಾಳೆ ಇಲ್ಲ ಅಂದರೆ ಎಂತ ಪ್ರಯೋಜನ ಅಲ್ಲ ಇರುವಷ್ಟು ದಿವಸ ನಗರ್ತಾ ಖುಷಿಯಾಗಿ ಮಾಡಿ ನಿಮಗೆಂತ ಸಬ್ಸ್ಕ್ರೈಬರ್ ಮಾಡ್ತಾಯಿರಿ ಸಬ್ಸ್ಕ್ರೈಬ್ ಮತ್ತೆ ತೋಲೆ ರಿಟರ್ನ್ ಮಲ್ಪಲೆ ಈರೆಂಗೆ ಸಬ್ಸ್ಕ್ರೈಬ್ ಮಲ್ಪರು ಮಾತ್ರ ಹೆಂಗೆ ಗೊತ್ತಾ ಪುಜಿ ಈರು ಸಬ್ಸ್ಕ್ರೈಬ್ ಮಲ್ತನ ಎನ್ನ ಕಮೆಂಟ್ ಕೊಂಚ ಮೆಸೇಜ್ ಪಾಡ್ಲೇವೆ ಹೆಂಗೆ ಕೈಟ್ ಸಬ್ಸ್ಕ್ರೈಬರ್ ಬರ್ಪುಜಿ ಗೊತ್ತಾನೆ ಈರೆನ್ನ ಒಂಜಿ ಓವಾಂಡ ಶಾರ್ಟ್ ವೀಡಿಯೋ ಅತ್ತನ ಒಂಜಿ ಎಲ್ಲಿ ವೀಡಿಯೋ ತೂದು ಐ ಕೊಂಚ ಕಮೆಂಟ್ ಪಾಡ್ಲೆ ಆ ಕಮೆಂಟ್ಗೆ ಓಕೆ ಕೊಡ್ತು ನಿಕಲ ಚಾನಲ್ಗೆ ಬರ್ರೆ ಆಪುಂಡು ಇಜಿನ ಹೆಂಗೆ ಆಪುಜಿ ಹೆಂಗೆ ಕೊಂಚ ಕಮೆಂಟ್ ಮಂತ್ ಬಿಡ್ಲೆ ಇಲ್ಲಿ ದಾದಾನ ಒಂದು ಹಾಯ್ ಬಂದು ಕಮೆಂಟ್ ಮಂತ್ ಬಿಡ್ಲೆ ಮಲ್ಪ ಫ್ಯಾನ್ ಸೌಂಡ್ ಬರ್ತಾ ಇದ್ದೀರಿ ಮೇಡಮ್ ಹೌದ್ರಿ ಸ್ವಲ್ಪ ಸೆಕೆ ಜಾಸ್ತಿ ಆಯಿತು ಅದಕ್ಕೆ ಹಾಕಿದ್ದು ಓ ದೇವಾ ಎಂತವ ಓ ದೇವಾ ಶೋಭಾ ಎಂತಾಯ್ತಾ ಶೋಭನವರೇ
ಓಕೆ ಓಕೆ ಯಾಪ ಫಸ್ಟೇ ಮಲ್ದಾರಾ ಓಕೆ ಅಂತೂದು ಮಲ್ಪೇವೆ ಇತ್ತೆ ಎಕಡೆ ಬತ್ತಿನಾರು ಬಂತಾರಾ ಓಕೆ ಯಮ್ಮನ್ಪೆ ಅವೆನ್ ತೂದು ರಿಟರ್ನ್ ಯಾನಿರೆ ಮನ್ಪೇವೆ ಓಕೆ ಹೇಳಿ ನೀವು ಹೇಳಬೇಕು ನಾನು ಕೇಳಬೇಕು ನೀವು ಹೇಳಬೇಕು ನಾವು ಕೇಳಬೇಕು ಶೋಭಾ ಅಂಚನ ವನಸಾಂಡತಾ ನವೀನ್ ಬಳ್ಳಾರಿ ಹಾಯ್ ಜಿ ಹಾಯ್ ಜಿ जी जिया जी ಹೇಳಿ ಜಿ ಕ್ಯಾ ಜಿ ಹಾಯ್ ಊಟ ಆಯ್ತಾ ಊಟ ಆಯ್ತು ನಿಮ್ದಾಯ್ತಾ ಊಟ ವಿನುತಾ ವಿನುತಾ ಹ್ಞೂ ಊಟ ಆಯ್ತಾ ನಮ್ಮದು ಕೂಡ ಆಯಿತು ಲೈಕ್ ಕೊಡಿ ಆಯಿತಾ ಎಂತ 23 ಮಾತ್ರ ಇರೋದು ಇನ್ನೂ ಹೋಗಲಿಲ್ಲ ಮೇಲಕ್ಕೆ ಶೋಭಾ ಈ ಕೋಡೆ ಜತ್ತ ಇನಿಮಿನಿ ಜಪ್ಪೋಡು ಗೊತ್ತಲ್ಲ ಲಕ್ಕೊಂದು ಸೀದಾ ಹೋಗುತ್ತೆ ಏರಿ ಇದನ್ನ ವ್ಲಾಗ್ ತೂಪ್ ಏರಿ ಇದನ್ನ ವ್ಲಾಗ್ ತೂಪೇರು ಹಾಂ ಈರು ಏರ್ನ ಬ್ಲಾಗ್ ತುಪ್ಪಾರು ಏರ್ನ ಬ್ಲಾಗ್ ತುಪ್ಪ ಮಂಗಳೂರು ಜಪ್ಪಂದೆ ಪತ್ತಂಜೆ ಆಗ್ತದೆ ಕೋಡೆ ಅಂದು ಕೋಡೆ ಇತ್ತ ಯಾನ್ ಬಕ್ಕಲ್ಲ ಒಂದು ಸರ್ತ ಪೋಯ್ನಿಯಾ ನೆಟ್ಟಿ ಏರ್ಲಿ ಇಜ್ಜಿರು ಬೊಕ್ಕ ಇತ್ತೇರು ಯಾನ್ ಬಕ್ಕಲ್ಲ ಐಡ್ ಮಂತೆ ಬೊಕ್ಕ ಚಾರ್ಜ್ ಎಲ್ಲ ಖಾಲಿ ಅಲ್ಲ ಇತ್ತೆಲ್ಲ ಉಲ್ಲೇರಿಯ 14 ಜನ ಗಂಟೆ 10 ಜಾತಿಜಿ ಓ ಒಡ್ಡೆ ಪಪ್ಪನಿ ಅಲ್ಲೇ ಕಾಂಡ ಒಂದು 10 ಗಂಟೆ ಪೋಣರನ್ನ ಆಪು ಜಾನ್ ವೀಡಿಯೋ ಐಟೊಂದು ಎಫೆಕ್ಟ್ ಬರ್ದೆ ಅಂಚ ಮೊಬೈಲ್ ಜಾಸ್ತಿ ಪತ್ತಿಂದ ನೆಪ್ಪು ಜೀರ ಮಾರೆ ಎಂಚ ಏರಿಗೆ ನಿಕ್ಕ ಶೋಭಾ ಮೇಡಮ್ ಯಾಕಡೆ ಅಜ್ಜಿ ಹಿಂಗೆ ಕಮೆಂಟ್ ಮಾಡತ್ತೇನೆ ಪರಬ್ಬಗಳ ಪೋಪಿಗಾಲ ಪಡ್ಡದೆ ಡ್ಯಾನ್ಸ್ ಮಾಡ್ತೀನಿ ಈಗ ಈ ಶಾರ್ಟ್ ವಿಡಿಯೋಗು ಐಕ್ ಬರೆ ಬಂಡೆ ಅಜ್ಜಿ ಗುಡು ಬಂಡೆ ಆಯಿಗೆ ಶೋಭಾ ಆಯ್ ಬರಂದಿಲ್ಲ ಮನಸ್ಸಾಂಡ ಎನ್ನ ಮನಸ್ಸಾಂಡ ನಿಕಲಾಂಡೆ ಮನಸ್ಸು ಎನ್ನ ಮನಸ್ಸು ಎಕ್ಕಡ ಆತನು ಹೊರ ಮನಸ್ಸು ಅದು ಕುಲ್ಲಿ ಬಕ್ಕ ಒಂದು ಕಂಪ್ಯೂಟರ್ ಕುಲ್ಲಿಲಕ್ಕ ಲಕ್ಕೆರಿಜ್ಜಿ ಒಂದು ಇಪ್ಪಡು ಹಾಯ್ಗೆ ಹಾಯ್ ಅಂತೆ ನಿಮಗೆ ಸಹಿತ ಏನು ಮಾಡ್ತಾ ಇದ್ದೀರಾ ಆರಾಮಿದ್ದೀರಾ ಮೇಡಮ್ ತುಂಬ ಆರಾಮಾಗಿದ್ದೆ ನಾನು ಆರಾಮಾಗಿದ್ದೇನೆ ನೀವು ಶೋಭಾ ನನಗೆ ಹೇಳಿದ್ರಾ ಅವರು ಕೂಡ ಆರಾಮಾಗಿದ್ದಾಳೆ ಶೋಭಾ ಮೊಬೈಲ್ ಇಂಚ ಚಾರ್ಜ್ ಇಲ್ಲ ಮೊಬೈಲ್ ಹೋಗ್ಬಿಡ ಮೇಡಮ್ ನಿಮ್ಮದು ಶಾರ್ಟ್ ವಿಡಿಯೋಗೆ ಕಮೆಂಟ್ ಹಾಕಿದ್ದೀನಿ ಚೆಕ್ ಮಾಡಿ ನಿಮಗೆ ಚಾನಲ್ ಉಂಟಲ್ಲ ಫೈನ್ ನೋಡಿ ಬಿ ಎಚ್ ನನಗೆ ಲೈಕ್ ಕೊಟ್ಟಿಲ್ಲ ವಿನಿತಾ ಲೈಕ್ ಕೊಟ್ಟಿಲ್ಲ ಲೈಕ್ ಕೊಡ್ತಿದ್ದಾರೆ ವಿನಿತಾ ಬೊಕ್ಕ ಶೋಭ್ ಮೇರ್ ಬಿ ಎಚ್ ಮ್ಯೂಸಿಕ್ ನೀವು ಕೂಡ ನನಗೆ ಲೈಕ್ ಕೊಟ್ಟಿಲ್ಲ ಇನಿ ಹೈಡ್ ಸುಮಾರು ಹಾಂ ಬಂದ ಕಡೆ 30-40 ಜನ ಬರ್ತೀರಿಯಾ ಸ್ಟಾರ್ಟಿಂಗ್ ಡೇನು ಅವು ಟೈಮಿಂಗ್ ಅಂತ ಚೇಂಜ್ ಆಂಡೆ ನಂಚ ಲೈಕ್ ಕೊಟ್ಟಿನಿ ಮೇಡಮ್ ಹೌದಾ ಓಕೆ ಥ್ಯಾಂಕ್ ಯು
ಚಾರ್ಜ್ ಇದ್ದಿದ್ದು ಅಂದು ಮಾರ್ರೆ ಚಾರ್ಜ್ ಇದ್ದಿತ್ತ ಐಟ್ ದಾಲ್ ಎತ್ತಿಜಿ ನಾನು ಅವು ಎಂಡ್ ಮನ್ಪುಗ ಅಂದು ಚಾರ್ಜ್ ಇದ್ದಿದ್ದು ವರ ಬಲ್ಲಿ ಮಾರ್ರೆ ಡೊಮರ ಪುಂಡ ಗೋವಿಂದರಾಜು ಆಯ್ ಕೊರಿಯ ಲೈಕ್ ಓಕೆ ಬ್ಯಾಟ್ರಿ ಪೋಪುಂಡು ಓ ಅಂದಿಗೆ ಬ್ಯಾಟ್ರಿ ಪೋಪುಂಡು ಜಿಲ್ಲದ ಅಂದು ಒಂದು ಸಮಯ ಬೇಕಾದ್ರೆ ಎప్పుడు ಬಂದುಲ್ಲೆ ಮೊಬೈಲ್ ಸರಿಜಿ ಒಂಜಿ ಪವರ್ ಬ್ಯಾಂಕ್ ದೆಪ್ಪುಡು ಏತ್ ನೇಲ್ವರಿ ಎప్పుడు ಜವೆ ನೇಲುನೇ ಹನಿ ಹಾಯ್ ಸಿಸ್ ಹಾಯ್ ಹನಿ ಏನು ಇಷ್ಟು ದಿವಸ ಇರಲಿಲ್ಲ ಕಾಣಲಿಕ್ಕೇನೇ ಇರಲ್ಲ ಲೈಕ್ ಡನ್ ಥ್ಯಾಂಕ್ ಯು ಅಂದೆ ಅಂದಿಯೇ ಏತ್ ನೇಲ್ವರಿ ಎప్పుడు ಜವೆ ಜನ ಉಳ್ಳೇರಂಚ ನೇಲು ನೀ ಹನಿ ಊಟ ಆಯ್ತಾ ಸಾರಿ ನಾಷ್ಟ ಆಯ್ತಾ ಎಂತ ನಾಷ್ಟಕ್ಕೆ ಇವತ್ತು ಮೊಬೈಲ್ വെച്ചേരു നീ ಸಂತೆ ಸಿಸ್ಸಿಗೆ 31ಗೆ ಎಂಗೇಜ್ಮೆಂಟಾ ಹೌದಾ ಓ ಆಯ್ತಾ ಇನ್ನು ಆಗಬೇಕಾ ಲಾಸ್ಟಿಗ ಹಾಗೆ ಸ್ವಲ್ಪ ಬ್ಯುಸಿ ಹೌದಾ ಈ ಟೈಮಲ್ಲಿ ನಾಷ್ಟನ ಮೇಡಮ್ ಹೌದು ಅವರು ನಾಷ್ಟ ಮಾಡ್ತಾರೆ ಪತ್ತಿರು ಚಿಕನ್ ಕರಿ ಸೂಪರ್ ಕಾಂಬಿನೇಷನ್ ತುಂಬ ಇಷ್ಟ ಆಯಿತು ಮೊಬೈಲ್ ಡಮರವ್ ದೇ ಅಂದಿ ಪನೋರ್ಚಿ ಮಾರ್ರೆ ಚಾರ್ಜ್ ದೆಪ್ಪಲೆ ಸ್ಯಾಟರ್ಡೇ ಎಂಗೇಜ್ಮೆಂಟ್ ಹೌದಾ ಓಕೆ ಒಳ್ಳೇದಾಗಲಿ ಏಕೆ ಗೊತ್ತಿಜ್ಜಿ ಮಾರ್ರೆ ಸಾವು ಮೊಬೈಲ್ ಫೋನ್ ಹಿಂಗೆ ಗೊತ್ತಿಜ್ಜಿ ನಿಮಗೆ ಎಂತ ಸ್ಪೆಷಲು ನಮಗೆ ಇವತ್ತು ಬೂತಾಯಿ ಸ್ಪೆಷಲ್ ಪೀಸಾ ಕೈತೆ ಪ್ರಾಬ್ಲಮ್ ಬರ್ಕೊಂಡು ಪ್ರಾಬ್ಲಮ್ ಬರ್ಕೊಂಡೆ ಹೊಸ ಮೊಬೈಲ್ ಗೆಪ್ಪಲಿ ದೆಪ್ಪೊಡಿಯೇ ಸೂಪರ್ ಥ್ಯಾಂಕ್ ಯು ಅಂಚತ್ತಿ ಒಲೆ ಪಿರ ಬೆಚ್ಚಾಂಡು ಮಾರ ಸಾವಿರ ಬೆಚ್ಚಾಪುಡ ಅಂದು ವನಸಮೈ ಪುಣ್ಯ ಇಟ್ಟಿತ್ತೆ ಕಜ್ಜಿಪುಲ ಕೊದ್ದಿಡು ಸೂಪರ್ ಸೇಮ್ ಬೂತಾಯಿ ನಿಕ್ಲಿಲ್ಲ ಬೂತಾಯ ಎಂಕಲೆಗಳ ಬೂತಾಯಿ ನಾನು ಮೊಬೈಲ್ ನಾನು ದೆಪ್ಪನಾಗ ಒಂದು ಪವರ್ ಬ್ಯಾಂಕ್ ಗೆದ್ದು ನೋಡಿ ಹೆಂಗೆ दादी ब्लास्ट अपना नमस्ते आंटिया दाला आप जाती पकड़े पनोर्च मार रहे अक्का सापटिया हाँ सापटी ఆయన మండే ఆంటీ ఏరిగే నమస్తే ఆంటీಗೆ ఆయన అమ్మ ಸಾವು ಈ ನೀವು ಎಂತ ಮಾರೇರೆ ಆಂಟಿಗೆ ಆಂಟಿ ನಮಸ್ತೆ ನನಗೆ ಊರಿನಿಲಿಕ್ಕೆ ಸಂಬಂಧದವರಿದ್ದಾರೆ ನನಗೆ ಊರಿನಿಲಿಕ್ಕೆ ಸಂಬಂಧ ನಿಮ್ಮ ಅಮ್ಮ ನನ್ನ ಅಕ್ಕನ ತಂಗಿನ ನೀವು ಮಾತ್ರ ಆಂಟಿ ಸೂಂಟಿ ಅಲ್ಲ ನೀವು ಸಣ್ಣ ಮಗು ಸಾವು ಮಾರ್ಬೇಕಲ್ಲ ಸಾವು ಗಟ್ಟದ ಪುರ ಬರ್ತದ ಆಂಟಿ ಕುಂಟಿದೆಪ್ಪು ಅಮ್ಮ ಆಯ ಆಯ ಒರಿ ಬತ್ತು ಬಂಡೆತ ಒಲ್ತ ಮಾತ ಬರ್ಪನ ಆಂಟಿಗೆ ಸಂತ ಏ ಓಲು ಆಂಟಿ పోతుంది నాయిలే కొంచెం నైటీ బాధ పుల్లరే జిల్లాడు సిరుమన్ మారలేదు ఇల్లాడు చూదర పాటరు మరలు బతుంది బేవసి ఆంటీ కరిదరు ಬಿಡುದಿಲ್ಲ ಬೇವಸಿ
ಅದು ಬೇರೆ ಒಂದು ನೈಟಿ ಪಾಡ್ದಿಲ್ಲ ಫುಲ್ ಸೈಯರೇಜಿಲ್ಲ ಇವನ್ ಬೇರೆ ಕರ್ಮನ ನಾನು ಇಲ್ಲಡ ಪಾಡ್ರೆಗ್ ಚೂಡಿದಾರ ಮತ್ತ ಪಾಡ್ದು ಕುಲ್ಲೋಡ ಅಂದು ಎಂಕ ಅವು ಕಿರಿಕಿರಿಯ ಪುನಿ ಚೂಡಿದಾರ ಮತ್ತ ಉಂಡೆ ಎಂಡ ಪಾಡ್ನಾಂಡ ಎಂಕ ಅವು ಎಂಕ ಇಲ್ಲಡ ಸಟ್ ಆತನ ಎಂಕ ನೈಟಿ ಬತ್ತ ಪಾಡ್ದು ಇದೇ ಇಂಚ ಪೋಂಡ ಚೂಡಿದಾರ ಪಾಡ್ಬೆ ಮಾರ್ಗ ಮಾತ ಕೂಡ ಉಂಡೆಟ್ ಎಂಕ ಆಪುಜಿ ಐಕ್ ನೈಟಿ ಪಾಡ್ಡು ಮಾರೆ ಸಾವು ಐಕ್ ಲಿಸ್ ಇಂತ ಪೋತಿನ ಅವಸ್ಥೆನೆ ಅಂದಿ ಕರ್ಮ ಅಕ್ಕ ಮಂತ್ರಿ ಓಕೆ ಒಕ್ಕ ಮೇಡಮ್ ಮಾತ ಲೆಪ್ಪೇರಿ ಇಂಚ ಅವು ಕೆಲವು ಉಂಡತೆ ಬಾಸದ ಅಂತಿನ ಬಾಸದ ಮರ್ಲಕಲೆ ಓ ಹಾ ನೈಟ್ ಉಂಡು ನೈಟ್ ಸುಮಾರು ಉಂಡಿ ಚೂಡಿದಾರ ಉಂಡು ನೈಟಿಲ ಉಂಡು ಚೂಡಿದಾರಲ್ಲ ಉಂಡು ಬರುದಾ ಬರುಡಾ ಬೂರುಂಡ ಅನ್ನ ಹೋಗುದಾ ಇದಕ್ಕೆ ಪಂಡಿ ಬಗ್ಗೆ ಹಿಂಗೆ ಧೈರ್ಯ ಇಜ್ಜಿ ಮ್ಯಾರೇಜ್ ಆಗುತ್ತೆ ಓಡಿಗೆಲ್ಲ ಇಜ್ಜಿ ಅದೇ ಇಜ್ಜಿ ಇಂಕೆ പൊടിಗೆಲ್ಲ ಲೆತ್ತೆ ಚಾರ್ಜಿದ್ದು ನೈಟಿಗೆ ಚೂರು ಉಪ್ಪಡಿಬೋಡು ಉಪ್ಪಡಿಜ್ಜಿ ಒಂಜಿ ಮೀನು ಫ್ರೈ ಉಂಡು ಸೂಪರ್ ವರ್ಕ್ ಉಂಡೆ ವರ್ಕ್ ಇಜ್ಜಿ ವರ್ಕ್ ಅದೇ ವರ್ಕ್ ವರ್ಕ್ ಪೂಂದಿಜ್ಜೆ ನನ್ನ ತೂ ಪೋಪೆ ಅಂದಿಲ್ಲ ಈ ಒಂಜು ಪಾಡು ಮೋಪೆ ಎಂಕ್ ನಾ ಎಂಕ್ ನುಡ್ರೆ ಬರ್ಪುಂಡು ಜಪ್ಪಲೆ ನಿದ್ರೆ ನಿದ್ರೆ ಜಪ್ಪಲೆ ಯಾಲ್ನ ನನ್ನ ಜಪ್ಪುನಿ ನಾನೇ ಎಲ್ಲ ಯಾಲ್ನ ಜಪ್ಪುನಿ ಇನ್ನ ಮಾನಿಟೈಸ್ ಏಪ ನಿಖಿಲ್ ಪುರ ಸಪೋರ್ಟ್ ಮಂಕನೆ ಎನ್ನ ಮಾನಿಟೈಸ್ ಆಪು ವಿಡಿಯೋ ಫುಲ್ಲು ತಗೋಡು ಐಕ್ ಲೈಕ್ ಕೊರಡು ಎಡ್ಡೆ ಕಮೆಂಟ್ ಪಾಡೋಡು ಅಂಚೇನಿ ಸ್ವಾತಿ ಮೀನು ಅತ್ತ ಸ್ವಾತಿ ಮೀನುಂಡು ಒಂಜಿಂದು ಎನ್ನ ವೀಡಿಯೋ ತುಲೆ ಕಮೆಂಟ್ ಪಾಡ್ಡೆ ಎನ್ನ ವೀಡಿಯೋ ಕಂಪ್ಲೀಟ್ ತುಲೆ ವೀಡಿಯೋ ತುಲೆ ಶಾರ್ಟ್ ವೀಡಿಯೋ ತುಲೆ ಬಕ್ಕ ಎನ್ನ ಪ್ಲೇ ಲಿಸ್ಟ್ ಉಂಡು ಅವಿನ ಆನ್ ಮಂತದಿಲೆ ನಿಖಿಲ್ ಸಪೋರ್ಟ್ ಮಂತನ ಎಂಕ್ಲ ಮಿತ್ ಪೋಲಿ ಒಂಜೊಂದು ಜನದುಂಡು ಆಪುಜಿ ಓಕೆ ಅಕ್ಕ ಇರಿನ ಜೋರ ತಿಳಿಪುಲಿಗೆ ಮೇಡಮ್ ಜೋರುಲ್ಡಾ ಇರೋ ಜೋರು ತಿಳಿಪ್ಲೆ ಮೇಡಮ್ ದಾಯಿಗೆ ಮಲ್ಪುಗ ಸಪೋರ್ಟು ಓಕೆ ಥ್ಯಾಂಕ್ ಯು ಪ್ರಶಾಂತ್ ಯಾನು ಒಂಜಿ ಚಾಪ್ ಬರ್ಪೆ ಓಕೆ ಬರ್ರಿ ರವೆ ಬೆಸ್ಟ್ ಇರೇಗಿ ಕನ್ನ ಚಾತು ಪೇರ್ದ ಚಾ ಇಂಕ್ ದಾದ ಗೊತ್ತುಂಡ ಇತ್ತ ದಾದನ ಚಾ ಪಂಡಿ ಬಕ್ಕೊಂಡತ್ತೆ ಇಂಕ್ ಚಾ ಪರಡು ಬಂದ ಆಸೆ ಒಂದುಂಡು ಚಾತ ಆಸೆ ಒಂದುಂಡು ಗುಲ್ದು ಸಂತೆ ಓಂಡಿಯ ಸೋಬ ಅಂದಿಯ ಸೋಬ ಚಾತ ಆಸೆ ಅಪ್ಪುಂಟು ಚಾ ಪೆಪ್ಪೆತ್ತ ಮಂತದು ಒಂಜಿ ಲೋಟ ಪೇರು ಪೈಪಡು ಒಂಜಿ ಚಾಪುಡಿಲ ಸಕ್ಕರೆಲ್ಲ ಪಾಡು ಶುಂಠಿದೊಂದು ಸಣ್ಣ ಗುದ್ದೊಡು ಪಾಡೋಡು ಶೋಕ್ ಕೊದ್ಯಾವಡು ಅರಿಪೊಡು ಉರ್ತು ಬರಡು ಸೂಪರ್ ಆಪ್ ನನ್ನ ಚಾಪರ್ನ ಇದ್ರೆ ಬರ ಹೆಂಗೆ ನಿದ್ರೆ ಹೆಚ್ಚಿನ ಬರ್ಪುಜಿ ಇದು ತೀತು ಉಂಡು ಹ್ಯಾಪಿಡೆಂಟ್ ವೈಟ್ ಗ್ಲೋವಿಂಗ್ ತೂಯಿಲಕ್ಕ ಆಪುಂಡು ಆಯ್ತು ಕ್ಲೀನ್ ಕೂಲಿ ಅನ್ನ ಕ್ಲೀನ್ ಉಂಡುಂದಾ ಕೂಲಿ ಕ್ಲೀನ್ ಉಂಡುಂದಾ ಎಂಗಲ ಕೂಲಿಯ ಬೊಲ್ದಿ ಹ್ಯಾಪಿಡೆಂಟ್ ತಿನ್ಪುನತ್ತೆ ಎಂಗಲ ಪೆಪ್ಸಿಡೆಂಟ್ ಕಾಲ್ಗೇಟ್ ಪೆಪ್ಸಿಡೆಂಟ್ ಎಂಗ ಬರ್ಪುಂಡು ನಿದ್ರೆ ಬರೊಂದೆ ಪುಂಡು ಜಪ್ಪುನೆ ನಾನ
ಎಂಕಲ ಬೋಡು ಚಾ ಅಂದೆ ಈರ್ಲ ಪರ್ಲೆ ಯಾನ್ಲ ಮಂತ್ ಬರ್ಪೆ ಚಾ ತಾಸೆ ದಾಲ ನಿಂಚಿನೊಂಡದು ಕ್ರೋಂದು ಉಪ್ಪೇತೆ ಅದಾಗ ಹೆಂಗೆ ಹಾಪುನ್ ಮಾರೆ ಚಾ ಪರ್ಕನ ಅಪ್ಪ ಚಾ ಬೋಡಾಪುನ್ ಆಸೆ ಬೆಚ್ಚ ಬೆಚ್ಚ ಚಾ ಒಯ್ತು ಎದ್ದು ಪರೋಡದೆ ಸೂಪರ್ ಆಪುನ್ ಎಂಕಿತ ಪರೋಡ ಆಂದ್ಯಾನ್ പോപ്പിത്തെ പെപ്പേച്ച 32 కూలీల పలబల రైస్ ಎಂಕುಲು ಉಂಡತೆ ಈ ಕೂಲಿ ಫಸ್ಟಿಗೆ ಎಂಕುಲು ಈ ಎನ್ನ ಅಪ್ಪದಾದ ಮಂತಂತೇರು ಮಜ್ಜಿ ದಿಕ್ಕಿಲು ಪುರತೆ ಮಜ್ಜಿನ ಗುದ್ದುದು ಐ ಕೊಂಚ ಚೂರು ಉಪ್ಪು ಪಾರ್ದು ಗುದ್ದುದು ಪೇರು ಒಂಜಿ ಬರಿಟು ಕಾಣ್ಲಕ್ಕಿ ಕೂಡ್ಲೆ ಎಂಕ್ಲೆ ಪೇರು ಗುರಿ ದೆಕ್ಲೇಂದು ಅವೇನು ಪತ್ತನ ಕೈಟ್ ಕಟ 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 ದೆಕ್ಕುನು ಈ ಕೊಡು ದಾದ ಮಾರೆ ಈತೆ ಲೇಟ್ ಚಾ ಪರ್ಪರ ಕೊರ್ಡ ಬರ್ಪೆ ಹಾಯ್ ಅಕ್ಕ ಶರತ್ಗೆ ಹಾಯ್ ಲೇಟು ಓಲು ಹೆಣ್ಮ ಇರೇಗೆ ಎಂಕ ಪತ್ತೊಂಜಾಂಡೆ ಸರಿ ಇದೆ ಕೊಡ್ಬೋತೀನಿ ಉಪ್ಪುಲ ಮಜ್ಜಿ ಕನಕದ ಮಜ್ಜ ಉಪ್ಪರ ಸೊಂಟ ದಿಕ್ಕೆಳ್ಳು ಪುಡದೆ ಆಂಡ ದಾದಗ ಉಪ್ಪುಲ ಮಜ್ಜಿಲ ದೀಪೆರದೆ ಎಂಕ ಮಸ್ತ್ ಇಷ್ಟ ಅವೇನು ಅಗ್ಗಿನು ಕೂಲಿಡು ಸರಿ ಅಗ್ಗಿನು ಅವು ಟೇಸ್ಟ್ ಆಪುನತೆ ಆಯ್ತು ಒಂಜಿ ಈತು ಪಾಡ್ದು ಉಪ್ಪುಲ ಪಾಡ್ ಸರಿ ಡೇಡಿ ದೆಕ್ಕುನು ಕೈಟ್ ದೆಕ್ಕುನತೆ ಅಪ್ಪಗ ಮೇಡಮ್ ಡ್ರಾಮಾಗು ತಿಕ್ಕಂಡ ಧರ್ಮಗು ತಿಕ್ಕಂಡ ಒಲ್ಲ ಪರ್ಪೇರತ ಪರ್ಪನೆಕ್ಕ ದಾನಿ ಪರ್ಪುನಿ ಗುಡ್ ನೈಟ್ ಅಕ್ಕ ಶರತ್ಗೆ ಗುಡ್ ನೈಟ್ ಥ್ಯಾಂಕ್ ಯು ಮಜ್ಜಿಲ ಬಿಡ್ಪಜಾರ ಅವು ಅಪ್ಪಗ ಎನ್ನ ಪೊಪ್ಪಂಡತ ಆರು ಉಪ್ಪನಾಗ ಎಲ್ಲಿಯಪ್ಪನಾಗ ಗುದ್ದು ದೀಪೇರು ಅಂಚ ಮಣಿಕಂಠ ಹಾಯ್ ಮೇಡಮ್ ನಮಸ್ತೆ ಕಂಟೆಸ್ಟ್ ನೋಡಿ 10:59 11 ಗಂಟೆಗೆ ನಾನು ಹೋಗೋದು ಮಜ್ಜಿ ಎಡ್ಡೆತೆಯ ಕಣ್ಣುಗುರು ಮಣಿಗಂಟ ಅವರೇ ನನದಿಪ್ಪು ನೀ ನಿದ್ರೆ ಬರ್ಪುಡು ಎಂಕ್ಲ ನಿದ್ರೆ ಬರ್ಪುಡು ಚಾದೀಲೆ ಲೈವ್ ಆನ್ ದಿ ಇಪ್ಪಡು ಈ ಕುಲ್ಲು ಸೋಬ ಪಕ್ಕಡೆ ಜಿರ ಲೈಕ್ ಬರ್ಚಿಟ ಸುರತ್ಕಲ್ದು ಒಲ್ಪ ಸುರತ್ಕಲ್ಡು ಅಂಚ ಅಡ್ರೆಸ್ ಮಾತ ಪಂಡ್ರೈತಿ ಸುರತ್ಕಲ್ಡೆ ಅಂಚಿಂಚಿ ಮಾರ್ಕೆಟ್ ಮಾತ ಪೋದುಪ್ಪೇನು ಆಂಜವೆ ಗುಡ್ ನೈಟ್ ಜಗದೀಶ್ ಜಗು ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಥ್ಯಾಂಕ್ ಯು ಜಗದೀಶ್ ಗುಡ್ ನೈಟ್ ಏನ ಸುರತ್ಕಲ ವರ್ಡ್ ಪಡುಬಿದ್ರಿಯಾ ರಕ್ಷಿತ ನೋಡ್ದಲ್ಪನಾ ವೆಲ್ಕಮ್ ನಮ್ಮ ಮೋಕೆದ ಮೇಡಮ್ಗೂ ಥ್ಯಾಂಕ್ ಯು ಜಗದೀಶ್ ಒಂಜಿ ಬೊಟ್ಟ ಚಾಪರ್ಕ ಆವ ನೀಂಜಿನ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಥ್ಯಾಂಕ್ ಯು ಬೆಲ್ಮನ್ ಶೋಭಾಜಿ ನಂದು ಚಾರ್ಜ್ ಇಲ್ಲವಾ ಚಾರ್ಜ್ ಹೋಗ್ತದೆ ನಾನೀಗ ಚಾರ್ಜರಿಂದ ತೆಗ್ದೆ ಅವರು ಹೇಳಿದರು ಒಬ್ಬ ಚಿಕ್ಕಪ್ಪ ಬಂದರು ಎಬ್ರಿಂದ ಏನು ತಂದ್ರಿ ಚಿಕ್ಕಪ್ಪ ಜಾರಿಕಟ್ಟೆ ಮೂಂಕುದಾರ್ ಬೆಳ್ಮನ ಚಿಕ್ಕಪ್ಪ ಬಂದರು ಕಾರ್ಕಳ ದಯವಿಟ್ಟು ನಿಮ್ಮ ಫೋನ್ ಚಾರ್ಜ್ ಮಾಡಿ ಯಾಕೆ ಚಿಕ್ಕಪ್ಪ ನೀವು 420ನಾ ಚಿಕ್ಕಪ್ಪ ನೀವು 420 ಯಾಕೆ ನನ್ನ ಫೋನ್ ಚಾರ್ಜ್ ಮಾಡಬೇಕು ಚಾರ್ಜಲ್ಲಿ ಉಂಟು ಮತ್ತೆ ಚಾರ್ಜ್ ಆಗ್ತದೆ ಇರಲಿ ಬಿಡಿ ಅಲ್ಲೇ
ಆಂಜವ ಇರ್ನ ಚಿಕ್ಕಪ್ಪ ಚಿಕ್ಕಪ್ಪ ಚಾಕ್ಲೇಟ್ ತಂದ್ರಿ ಅಕ್ಕನಿಗೆ. ಓ ಅಡ್ಜವೆ ಅದೇ ಚಿಕ್ಕಪ್ಪ ಬರ್ತೀನಿ ಒಂಚೂರು ಉಂತಲೆ ಮಾರ್ರೆ ಅರಡ ಚಿಕ್ಕಪ್ಪಡ ಒಂಚೂರು ಪಾತೆರ್ದು ಪೋಲೆ ಒಂಚೂರು ಬೇಜಾರವರೆಗೂ ಇದು ಪಾತೆರ್ದು ಜಿಡ ದೇವರ చాక్లెట్ చిక్కప్ప కనపేదు మళ్ళా కళ్ళ చిక్కప్ప ఏరు మార్ర ಏರು ಕೋಡೆಲ್ಲ ಬತ್ತಿತ್ತೀರಿ ಚಿಕ್ಕಪ್ಪ ಅದು ಫೋಟೋ ಉಂಟು ಚಿಕ್ಕಪ್ಪ ಚಿಕ್ಕಪ್ಪಡ ಕೇಳನೆ ಇದನ್ನ ಚಿಕ್ಕಪ್ಪಡ ಕೇಳನೆ ಚಾಕಿ ಉಂಡೊಂದು ನನಯಾನು ಅಡಿಗೆ ಪಜಪಾಡು ಕಜ್ಪೆಚ್ಚ ಮಂತ್ರಾದ ಬಾ ಬಾಯ್ ಹಂಗದ ಸಾಕಾಪ ಮಲ್ಲ ಕಲ್ಲು ಚಿಕ್ಕಪ್ಪ 420 ದಾದನೇ 420 ಶೋಭನವರೇ ಎಲ್ಲಿದ್ದೀರಿಯಾ ನಗು ನಗುತ್ತಾ ನಲಿ ಹೀಗೆ ಆಗಲಿ ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ನನಗನು ಸೇದರೆ ಹೌದು 11 ಗಂಟೆ ಆಯ್ತು ಶೋಭಾ ಓಕೆ ಗುಡ್ ನೈಟ್ ಎಲ್ಲರಿಗೂ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಮಾತೆಲ್ಲ ಶೋಕುಡು ಜೆಪ್ಪುಲೆವೆ ಕೊರ್ಲುಡು ಜೆಪ್ಪುಲೆ ಎಡ್ಡೆ ನಿದ್ರೆ ಬೂರಡು ಎಡ್ಡೆ ಕನಕಟ್ಟಲೆ ಜೆತ್ತೊಂದು ಎಲ್ಲೆಗೆ ದಾದಾ ಗೊತ್ತಾ ಯಾನ್ ಜೆಪ್ಪು ನೀನು ಯಾಲ್ನ ಜೆಪ್ಪು ಸೊಬ ಅಮ್ಮ ಜೆಪ್ಪು ಯಾಲ್ನ ಜೆಪ್ಪು ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಅಕ್ಕ ಥ್ಯಾಂಕ್ ಯು ಇರೇಗ್ಲ ಗುಡ್ ನೈಟ್ ಸ್ವೀಟ್ ನನ್ನ ಲೈವ್ ಬತ್ತಿನಕ್ಲೆ ಮಾತಾಡೇಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಎಡ್ಡೆ ಕನಕಟ್ಟಲೆ ಅವೇ ಎಡ್ಡೆ ನಿದ್ರೆ ಬರಡು ಶೋಕು ನಿದ್ರೆ ಬರಡು ಕಾಂಡೆಲ್ಲ ಹಾಕಲೆ ಓಕೆ ಗುಡ್ ನೈಟ್ ಆಲ್ ಬಾಯ್ ಟೇಕ್ ಕೇರ್ ಶುಭರಾತ್ರಿ ಎಲ್ಲೆ ತಿಕ್ಕಗ ಲೈವ್ ಡೇ ಓಕೆ ಎಲ್ಲ ಲೈವ್ ಬರ್ಪೇನು ಎಲ್ಲ ತಿಕ್ಕಗ ಎಲ್ಲ ಮಾತೆಲ್ಲ ಲೈವ್ ಬಲೆ ಇಂಚಿನ ಸಪೋರ್ಟ್ ಮಾಡ್ಬಲೆ ಮಾತೆಲ್ಲ ಎಲ್ಲ ಏನು ವೀಡಿಯೋ ಬರ್ಪುಂಡು 10 ಗಂಟೆಗೆ ತೂಲೆ ಸಪೋರ್ಟ್ ಮಾಡ್ಬಲೆ ಏತಾಪುಂಡು ಅದು ಶೇರ್ ಮಾಡ್ಬಲೆ ಕಮೆಂಟ್ ಮಾಡ್ಬಲೆ ಸಬ್ಸ್ಕ್ರೈಬ್ ಮಂತ್ ತೂಜಿಂದ ಸಬ್ಸ್ಕ್ರೈಬ್ ಮಂತ್ ತೂಲೆ ದಾದ ನಂಜಲ್ಲಿ ಮಿಸ್ಟೇಕ್ ಇತ್ತಿಲ್ಲ ಅದೇನು ಸರಿ ಮಾಡ್ಕೊಳ್ಬೋದು ಓಕೆ ಕಮೆಂಟ್ ಮನ್ಪುನ ಪದಪಡ್ಚಿ ಒಲಿಸಿ ಬರ್ತದಿಲ್ಲ ನಪ್ಪ ಕೈಟ್ ಬಾಯ್ ಗುಡ್ ನೈಟ್